ನಮಸ್ಕಾರ. ಮಾಯೋದ ನಿಲೆಟ್ಟು ಮನ್ನುದ ಕಲೆಟ್ಟು ಧರ್ಮದ ಒರುಟ್ಟು ತುಳುವನಾಡದ ಒಲಿಮದತ ಕೊಡಿಯಡಿಟ್ಟು ನಮ್ಮನ್ನು ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆ ಅದು ಮೋವದ ಜಕ್ಕಿಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊರದು ಕಾಪುದೀದು ಕಾತೊಂದು ಬರ್ಪೇರು ತುಳುವ ನೆಲತ ಕಾರ್ಣಿಕದ ಸತ್ಯುಳು ಅಂಚಿತ್ತಿನ ಕಾರ್ಣಿಕದ ಸತ್ಯುಳಿನ ನಮ್ಮ ಬಾರಿ ವಿಶೇಷವಾದ ಚಿತ್ತೊಳೊಂದು ದೈವಳೊಂದು ಮಾಯೊಳೊಂದು ಆತ ಮಾತ್ರ ತಂದೆ ಐ ನೆಲಟಿಪ್ಪುನಂಚಿತ್ತಿನ ಮಾತ ಹೊರುತ ಆರಾಧನೆದ ಪಿರವುಡು ಅವು ನಾಗಾರಾಧನೆ ಆದಿಪ್ಪು ಅತ್ತಂಡ ದೈವಾರಾಧನೆ ಆದಿಪ್ಪು ಈ ನೆಲತ ಆರಾಧನೆ ಮಾತ ದೈವತ್ವದ ನೆಲೆಟ್ಟು ಸತ್ಯಾರಾಧನೆದ ಒರುಟು ನಮ್ಮತ್ತು ಒಂದು ಬತ್ತ ಈ ನೆಲತ ಆರಾಧನೆಗೆ ಮೂಲದ ಈ ಮಣ್ಣದ ಪರಂಪರೆದ ಕುಲು ಐಕ್ ಸತ್ವ ಕೊಡ್ತೇರು ಐಕ್ ಶಕ್ತಿ ಕೊಡ್ತೇರು ಅಂಚಿತ್ತಿನ ಕುಲು ಮಾತ ಒಟ್ಟಾದ ನಮ್ಮ ಮೂಲ ತುಳುವೇರು ಪಂಡ ಮೂಲ ದ್ರಾವಿಡರು ಈ ನೆಲತ ಈ ಆರಾಧನೆಗೆ ವಿಶೇಷವಾದ ಚಿತ್ತಿನ ಚೌಕಟ್ಟು ಕಟ್ಟದು ಕೊಡ್ತೇರು ಆ ಆರಾಧನೆದ ಒಂಜಿ ಕಲಾ ಅಂದ ನಿರ್ಮಾಣ ಮಲ್ತೇರು ಅವಳು ಪತ್ತಿತ್ತಿನಲ್ಪ ಮುತ್ತಾದ ನೆಗತ್ತು ಬರ್ಪನಲ್ಕ ನಮಕ್ ವಿಶೇಷವಾದ ಇಂಬು ಕೊರೊಂದು ಬತ್ತೇರು ಆ ಕಲನೆ ದೈವದ ಕಲಾ ಅದು ಬತ್ತಂಡ ಬಂದುಳೆ ಅಂಚಿತ್ತಿನ ದೈವದ ಕಲಟ್ಟು ಇಪ್ಪುನಂಚಿತ್ತಿನ ಗಣ್ಯರನ್ನು ಕನತದ ಅತ್ತಂಡ ಚಾಕಿರಿ ವರ್ಗವನ್ನು ಕನತದ ಆ ಕುಲಜನ್ಮದ ಕ್ಲಿನ ಕನತದ ಈ ಪೊರ್ಲ ಕಂಠದ ಸಿರಿಜಿಡ್ಡೆಡು ಕುಲ್ಲಾದ ನಮ್ಮ ಬಾರಿ ವಿಶೇಷವಾದ ಈ ವಿಭಾಗಗಳು ಅಕಲ್ನ ಮಹತ್ತಿಕೆನ ಅತ್ತಂಡ ಆ ದೈವ ದೇವರನ ಪುಟ್ಟು ಪುರಾಪುನು ಚರ್ಚೆ ಮಲ್ತೊನ್ನಂಚಿತ್ತಿನ ತೆರಿಯಂದಿನ ತೆರಿಯೊನ್ನಂಚಿತ್ತಿನ ಕಜ್ಜಬೆನಂದುಳ್ಳ ಇಂಥ ದಿನ ನಮ್ಮ ಬಾರಿ ವಿಶೇಷವಾದ ನಡಪನಂಚಿತ್ತನ ದೈವದಗಲ ಕಾರ್ಯಕ್ರಮಕ್ಕೆ ನಿಕ್ಲಿನ ಮಾತಿರಲ್ಲ ಅರ್ತಿ ಪಿರ್ತಿಡು ಮೋಕೆಡು ಎದ್ಕೊನೊಂದಿಲ್ಲ ಬಂದುಳೆ ಬಾರಿ ವಿಶೇಷವಾದ ನಡಪನಂಚಿತ್ತನ ಈ ಕಾರ್ಯಕ್ರಮಕ್ಕೆ ನಿಕ್ಲು ಮಾತಿರಲ್ಲ ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರಂಬ 4010 ಇಂಥ ದಿನ ನಮ್ಮ ಪಾತರಿಪ್ಪನಂಚಿತ್ತನ ವಿಷಯ ಬೈಲ ಬಾಕುಡೇರು ಪಂಡ ಬಾಕುಡೇರ್ನ ದೈವಾರಾಧನೆದ ಪೊರ್ಲು ಆ ಬಾಕುಡ ಸಮುದಾಯದ ಇತಿಹಾಸದಾದ ಅಕಲ್ನ ಆರಾಧನೆದ ಶಕ್ತಿಲೋವು ಆತ ಮಾತ್ರ ತಂದೆ ಅಕಲ್ನ ಪಿರಾಕದ ಪರಂಪರೆದಾದ ಪುಟ್ಟುದಾದ ನೆತ್ತ ಬಗಿಟ್ಟು ನಮ್ಮ ತೆರಿಯೋನಡು ಐಕಬೋಡಾದು ನಮ್ಮ ಏನಿಲ್ಲ ತೊಂದು ಬತ್ತಿನಂಚಿತ್ತನ ಮಾತ ಗಣ್ಯರಿನಿ ಕಾರ್ಯಕ್ರಮಗೂ ಮೋಕೆಡು ಎದುಕೊನೊಂದಿಲ್ಲ ಗೌರವಾನ್ವಿತ ಗಣೇಶನ್ನೇ ಆರ ದೈವ ಪಾತ್ರಿಯಾದಿತ್ತೊಂದು ಕುಡ್ಲದ ಒಂಜಿ ವಿಶೇಷವಾದ ಚಿತ್ತನ ಕಂಪನಿಡು ಆರ ಉದ್ಯೋಗಸ್ಥರಾದಿತ್ತೊಂದು ಈನಿತ ದಿನ ನಮ್ಮ ಈ ಚಾವಡಿದ ಭಿನ್ನ ಅದು ವಾಲಗಾತಿರು ಗಣೇಶನೇರನ ಮೋಕೆಡು ಎತ್ಕೊಂಡಲ್ಲ ಅಂಚನೆ ಒಂಜಿ ಲೇಖಕ ಆದಿತ್ತೊಂದು ಶಿಕ್ಷಕ ಆದಿತ್ತೊಂದು ಈನಿತ ದಿನ ನಮಕ್ ಭಿನ್ನ ಆದ ಬತ್ತನಂಚಿತ್ತಿನ ಗೌರವಾನ್ವಿತ ಸುರೇಶ್ ಮಂಗಲ್ಪಾಡಿ ಆರು ಇಡೀ ಬಾಕುಡ ಸಮುದಾಯದ ಆರಾಧನೆದ ಬಗೆಟ್ಟು ಅಧ್ಯಯನ ಮಲ್ತದ ಬಾರಿ ಪೊರ್ಲ ಕಂಠದ ಕೃತಿಲ್ಲ ಬಿಡುಗಡೆ ಮಲ್ತದೇರು ಅರೆಲ್ಲ ಮೋಕೆಡು ಎದ್ಕೊಳೋದಿಲ್ಲ ಅಂಚನೆ ಒಂಜಿ ಶಿಕ್ಷಕಿ ಆದಿತ್ತೊಂದು ವಿಶೇಷವಾದ ತಾನ್ಲ ಲೇಖಕಿ ಆದಿತ್ತೊಂದು ಬಾಕುಡ ಸಮುದಾಯದ ಒಂಜಿ ವಿಶೇಷವಾದ ಅಧ್ಯಯನ ಮಲ್ಪನಂಚಿತ್ತನ ಒಂಜಿ ಶಕ್ತಿ ಆದಿಪ್ಪನಂಚಿತ್ತನ ಗೌರವಾನ್ವಿತ ಸುಜಾತಕ್ಕ ನಮ್ಮೊಟ್ಟಿಗೊಳ್ಳೆರೆ ಅರೆಲ್ಲ ಮೋಕೆಡಿ ಎತ್ಕೊಳೋದಿಲ್ಲ ವೀಕ್ಷಕ ಬಂದುಳೆ ನೆನೆಪುದಿಲೆ ಇನಿ ಬಾಕುಡ ಸಮುದಾಯದ ಬಗ್ಗೆ ನಮ್ಮ ಪಾತಿರಂದುಲ್ಲ ತುಳುವ ನೆಲತ ಮೂಲ ನಿವಾಸಿಲು ಮೊಕಲು ನಮ್ಮ ಮೂಲ ಬೆರಿಮುಲ್ಲು ತುಳುವ ನೆಲತ ಮಾತ ಆರಾಧನೆದ ಉಳತಿರ್ಲದ ಉಳೈ ಮುಕುಲ್ನ ಒಂಜಿ ವಿಶೇಷವಾಯಿನಂಚಿತ್ತನ ಸಮುದಾಯದ ಶಕ್ತಿ ಉಂಡು ಈ ವಿಚಾರಡು ಅತಿ ಹೆಚ್ಚಿಗೆ ಕರೆ ಮಲ್ತದ ಪಾತಿರ್ಲೆ ಟಿವಿದ ಸ್ಕ್ರೀನ್ಡ್ ಮೊಬೈಲ್ದ ಸಂಖ್ಯೆ ಉಂಡು ನಿಕುಲು ಕರೆ ಮಲ್ಪೊಡು ಗಣೇಶಣ್ಣ ಎಲ್ಯ ಪ್ರಾಯದ ಜವಣೆ ದೈವದ ಚಾಕಿರಿದ ದೈವದ ಪಾತ್ರೆ ಆದುಳ್ಳರೆ ಇರುವ ಆ ದೈವದ ಪಾತ್ರೆ ಈ ಬಾಕುಡ ಸಮುದಾಯದ ಈ ದೈವದ ಪಾತ್ರಿತ್ವಗೂ ಈರಿನ ಒಗ್ಗೊನ್ನಂಚಿತ್ತಿನ ಪರಂಪರೆದ ಮೂಲಕ್ರಮ ಎಂಚಿನ ಸುಲ್ಕಾದ ಮಾತರಿಗೆ ನಮಸ್ಕಾರ. ಯಾನು ಮೊದಲು ಗಣೇಶ್ ಪಂಡದು ಯಾನು ಕೋಮಾರ ಚಾಮುಂಡಿ ದೈವದ ಪಾತ್ರಿ ಯಾನು ಬಾರಿ ಎಲ್ಲಿಯ ಪ್ರಾಯೋಡೆ ಎಂಕ್ ಒಂದು ಅದನ್ನ ಏನ ಹಿರಿಯಾಕಲ್ ಮಂತ್ರ ಇಂತಿನ ಕಟ್ಟು ಅಪ್ಪಗ ಒಂದು ಏನ ಹಿರಿಯಾಕಲ್ ಮಂತ್ರ ಕಟ್ಟನ ಯಾನು ಮನ್ಪೋಡ ಅನಿವಾರ್ಯ ಪರಿಸ್ಥಿತಿಲ ಬತ್ತಂಡು ಬಕ ಇತ್ತೆ ಈ ಇತ್ತದ ಕಾಲದ ನಿಮರ್ತಿಡು ಅವಿನ ಮಾತ ಈ ದೈವದ ಚಾಕ್ರಿ ಮಾತ ಮನ್ಪುನಕ್ಲು ಮಾತ ಬಾರಿ ಬಾರಿ ಪಿರಬುರಿಯರು ಅಪ್ಪಗ ಇಂದು ಭಕ್ತಿಡು ದೈಯೋಡು ಚಾಕ್ರಿ ಮನ್ಪೋಡು ಪನ್ಪನ ವಿಷಯಡು ಇನಿ ಅಪ್ಪೆ ಉಳ್ಳಾಳ್ತಿನ ಅಪ್ಪೆ ಅಂಚನೆ ಕೋಮಾರ ಚಾಮುಂಡಿನ ಚಾಕ್ರಿ ಮನ್ಪುನ ಯೋಗ್ಯ ಭಾಗಲು ಎಂಕ್ ಒದಗದು ಬತ್ತಂಡು ಇನಿ ಬೈಲ ಬಾಕುಡ ಸಮುದಾಯ ಪನ್ನಾಗ ಒಂಜಿ ಭಾರಿ ಒಂಜಿ ವಿಶೇಷವಾಯಿನ ಅಂಜನ ಸಮುದಾಯ ಇನಿ ಆಚಾರ ವಿಚಾರಡು ಭಾರಿ ಶ್ರೀಮಂತವಾದುಂಡು ಇನಿ ಅವು ಐತ ಸಮುದಾಯ ಭಾರಿ ಎಡ್ಡೆ ಪುಗರ್ತಡೆ ಇನಿ ದೈವದ ಆರಾಧನೆ ನಾಗಾರಾಧನೆ ಮಾತ ಮಂತೊಂದುಳ್ಳೇರು
ಇನ್ನು ಉಳ್ಳಾಲ್ತಿ ಬಂದಾಗ ಅವು ನಮಕ್ ಸರ್ಪ ನೇರವಾದ ನಾಗದೇವರಿಗೆ ಸರ್ಪದೇವರಿಗೆ ಕಟ್ಟಿಕೋಲ ಮನ್ಪುನಂಚಿನ ವಿಶೇಷವಾಯಿನಂಚಿನ ಅವು ಬಾಕುಡ ಸಮುದಾಯ ಬಂದಾಗ ಅವು ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಕಾಸರಗೋಡು ಜಿಲ್ಲೆಡೆ ಇದು ವಿಶೇಷವಾದ ಬಾಕುಡ ಸಮುದಾಯಕ್ಕೆ ಮಾತ್ರ ಈ ಹಕ್ಕುಪ್ಪುನು ನಾಗಾರಾಧನೆ ಅಂಚನೆ ವಿಶೇಷವಾದ ಉಳ್ಳಾಲ್ತಿ ಸರ್ಪಾರಾಧನೆ ಪನ್ಪುನಂಚಿನ ವಿಶೇಷ ಆರಾಧನೆ ಬೊಕ್ಕ ದೈವಾರಾಧನೆ ಇನಿ ಆ ಭೂಮಿ ಉದ್ಭವಾಯಿನಂಚಿನ ಹೊರ್ತುಡೆ ಭೂಮಿ ಒಂದು ದತ್ತಿನಂಚಿನ ಕುಟುಂಬ ಪನ್ನಗ ಬಾಕುಡ ಕುಟುಂಬ ಪನ್ಪುನಂಚಿನ ವಿಶೇಷ ಐತಿಹ್ಯ ಉಂಡು ಇನಿ ಈ ಬೈಲ ಬಾಕುಡೆರು ಇನಿ ಸಮುದಾಯಡು ಐಕ್ಯಬೋಡಂಚ ವಿಶೇಷವಾದ ದೈವಸ್ಥಾನ ನಾಗಮನ ನಿರ್ಮಾಣ ಮಾತ ಮಂತೊಂದು ಅಂಚನೆ ಕುಟುಂಬದ ಮುಡಿಪು ಮಾತ ಮಂತೊಂದು ಸಮಾಜದ ವಿಶೇಷವಾದ ಸ್ಥಾನಮಾನನ್ನು ದಕ್ಕದು ಇನಿ ಎಂಚ ಅಕಲು ಬದುಕದು ಇನಿ ಎಂಚ ಅಕಲು ಎತ್ತಿದೇರು ಪಣ್ಣಾಗ ಇನ್ನು ದೈವಗಳು ಮಾತ್ರ ಎಂಕ್ಲೇನು ರಕ್ಷಣೆ ಮಂತ್ರ ಕಾತುದು ಮಿತ್ತು ಕೊಣದು ಎಂಚ ರಕ್ಷಣೆ ಮಂತ್ರ ಮಣ್ಪನಂಜನ ವಿಷಯ ಅಪ್ಪೆ ಉಳ್ಳಾಲ್ತಿಗೆ ಸೇರಿ ನಾವು ಇತ್ತೆ ಈ ಒಂಜಿ ದೈವದ ಪಾತ್ರಿತ್ವ ಅಂದು ಇತ್ತೆ ಈರ್ನ ಏತು ಪ್ರಾಯೋಗ ಬತ್ತಂಡು ಆ ಪಾತ್ರೆ ದೆತೊನ್ನಂಚಿತ್ತಿನ ಕ್ರಮ ಎಂಚ ಯಾನ್ ಎಂಕ್ಲೆ ಕಲಶ ಸ್ಥಾನವನ್ನು ಪುಣಂಜುಂಡು ಕಲಶ ಸ್ಥಾನವನ್ನು ಪುಣಂಜು ದೈವದ ಪಾತ್ರೆ ಕಲಶ ಪುಣಂಜನ ಕ್ರಮ ಉಂಡು ಯಾನ್ ಕಲಶ ತೊಂದಿನಿ ಕಾನಾಗ ಸಾಧಾರಣ ಒಂದು 3 ವರ್ಷ ಆ ಒಂದು ಬತ್ತಂಡು ಎನ್ನ ಕಲಶ ನೀರವಲು ಮೀಪನಿ ಓಲೇರೆ ಕಲಶ ನೀರು ಎಂಕಲ್ ದೈವಸ್ಥಾನೋಡೆ ಮೀಪುನು ಆಕ್ಚುಲಿ ಎಂಕಲ್ ಉಳ್ಳಾಲ್ತಿನ ನೆಟ್ ನೇಮ ಕಳಟ್ ಕಟ್ಟಿ ನೇಮಾಡು ಅಪ್ಪೆ ಉಳ್ಳಾಲ್ತಿ ನಮಕ್ ಕಲಶ ಸ್ಥಾನ ಕೊರ್ಪುನ ಅಂಚವನ್ನಾಗ ಎಂಕಲ್ ತರವಾಡ ಎಂಕಲ ವಿಶೇಷವಾದ ಕಲ್ಲುಟ್ಟಿ ಅಣ್ಣಪ್ಪ ಪಂಜುರ್ಲಿನ ಆರಾಧನೆ ಮನುಪ ಅಪ್ಪ ಧರ್ಮದೈವ ಪಂಜುರ್ಲಿಡ ಎಂಕಲ ಒಪ್ಪಿಗೆ ತೆಪ್ಪರೆ ಉಂಡು ಆ ಕಟ್ಟಿನ ಮಾಡ ದೈವಡ ಒಪ್ಪಿಗೆ ತೊಂದು ಪಂಜುರ್ಲಿಡ ಒಪ್ಪಿಗೆ ತೊಂದ್ರೆ ಅಂದ್ ತರವಾಡ ಧರ್ಮದೈವಡ ಪಂಜುರ್ಲಿ ಅಣ್ಣಪ್ಪ ಪಂಜುರ್ಲಿ ಎಂಕಲ ವಿಶೇಷ ಆರಾಧನೆ ತರವಾಡದ ಇಲ್ಲ ದೈವ ಅದು ಮನ್ಪಣೆ ಅವ್ಲು ಎಂಕಲ್ ಅಣ್ಣಪ್ಪ ಪಂಜುರ್ಲಿಡ ಒಪ್ಪಿಗೆ ತೊಂದು ಅಪ್ಪೆ ಪಾಷಾಣ ಮೂರ್ತಿಯಲ್ಲಿ ಒಪ್ಪಿಗೆ ತೊಂದು ಬಕ್ಕ ತಂತ್ರಧರನ ಒಂಜಿ ಕಲಶ ಮಾತ ಇರೋಣ ಶುದ್ಧ ಕಲಶ ಮಾತ ಅದು ಬಕ್ಕ ಕಟ್ಟಿನ ಮಾಡು ಅಪ್ಪೆ ಉಳ್ಳಾಲ್ತಿದ ಎಂಕಲ್ ಒಪ್ಪಿಗೆ ತೊಂದು ಕಣ್ಣಿ ಉಳ್ಳಾಲ್ತಿ ಕಣ್ಣಿ ಉಳ್ಳಾಲ್ತಿ ಎಂಕಲಿಗೆ ಪ್ರಧಾನ ಒಚ್ಚಿದು ದೆತೊನ್ನು ಕುಟುಂಬದಕ್ಲೆ ಒಚ್ಚಿದು ಕೊರ್ನ ದೆತ್ತು ಕೊರದೇವೆ ಐದು ಒಕ್ಕ ಈರು ಕೋಮಾರ ಚಾಮುಂಡಿನ ದೈವ ಪಾತ್ರಿ ಈ ಪಾತ್ರಿತ್ವ ಅವಳ ಈ ಕಲಶ ಪ್ರಧಾನ ಆಪುನೆ ಅವು ಬಿರ್ಮೇರದ ಸಮಯ ಮಾತ್ರ ಬಿರ್ಮೇರ್ ನಾಗಬೆರ್ಮೇರ ನಾಗಬೆರ್ಮೇರಿಗೆ ಸೇವೆ ಆಪನ ಸರ್ ಬೆರ್ಮೇರ್ನ ಪುಲ್ಯಕಾಲದ ಎಡ್ಡೆಪ್ಪುದ ಬರ್ತೋಡು ಅಪ್ಪೆ ಕಣ್ಣೀರ್ಲಾಲ್ದಿನ ಸಮಕ್ಷ ಮೂಡು ಕಲಶ ಸ್ಥಾನ ಕಾಂಡೆ ಪುಲ್ಯಕಾಲ ಬ್ರಾಹ್ಮಿ ಮುಹೂರ್ತ ಆ ಪೊರ್ತುಡು ಬೆರ್ಮೇರಿಗೆ ಸೇವೆ ಆಪುಂಡು ಅಪ್ಪೆ ಕಣ್ಣಿಲ್ಲಾಲ್ ದಿನ ಸೇವೆ ಹಾಕೊಂಡು ಅಪ್ಪಾಗ 18ಮ ಸ್ಥಾನದ ಹಿರಿಯರ್ನಕಲ್ನ ಸಮಕ್ಷ ಮಾಡಿ ಅದು ಪೊದ್ವೇರ್ನೊಟ್ಟಿಗೆ ಬೊಕ ಏರು ಆ ದೈವದ ಬಸವೆಂದು ಬರ್ಪೇರ ಅಕಲ್ನ ಮಾತ ಕುಟುಂಬಸ್ಥರು ಮಾತ ಸೇರಿದ ಅಕಲ್ನ ಸಮಕ್ಷ ಮಾಡಿ ಅಕಲ್ ಪನಡು ಆತ್ಮಾರ್ಥವಾದ ಆಮೇಲೆ ದೈವದ ಬಸವೇನ ಅಂಕಲ ಬುಟ್ಪ ಭಾರಿ ಪೊರ್ಲುಂಡು ತುಲೆ ಈ ರೀತಿ ಪಂಡರ್ ನಿಖಲ ಏತು ವಿಭಾಗ ನಮ್ಮ ಪದ್ನೆನ್ಮ ನಿಖಲ್ನ ಕುಟುಂಬಲ ಸೇರುಡು ಪದ್ನೆನ್ಮ ಜಾಗ್ಯತೆ ಪದ್ನೆನ್ಮ ಬರಿ ಬಂಡ ಪದ್ನೆನ್ಮ ಜಾಗ್ಯದಕಲ ಸೇರ್ದು ಒಪ್ಪಿತು ಕೊರ್ಪನ ಚಿಂತನ ಕ್ರಮ 18ಮ ಸ್ಥಾನದ ಹಿರಿಯರ್ ನಕಲ್ ಅಲ್ಪ ಪದ್ನೆನ್ಮ ಸ್ಥಾನ ದೈವಸ್ಥಾನದ ಹಿರಿಯರ್ ನಕಲು ಬತ್ತ ಸೇರ್ದು ಈ ವ್ಯಕ್ತಿನ ಕುಟುಂಬದಕಲು ಒಚ್ಚಿದು ಕೊರ್ನ ದೆತ್ತದು ದೈವಗ ಸಮರ್ಪಣೆ ಮಲ್ತದ ಆಯಿ ಒಕ್ಕೋ ಈ ಕ್ರಮ ನೆತ್ತ ಬಗೆಟ್ ಪಾತೆರೆಗೆ ಬಾರಿ ಪೊರ್ಲುಂಡು ನಮಸ್ಕಾರ ಏರು ಪಾತೆರಂದುಲ್ಲ ನಮಸ್ಕಾರ ನಮಸ್ಕಾರ ಒಂಚೂರು ಜೋರು ಪಾತೆರ್ಲೆ ದಾದನ ಸ್ವರಕ್ಕೇನುಂತಿಜ್ಜಿ ಜೋರು ಪಾತೆರಂದಿಲ್ಲ ಹಲೋ ಪಲ್ಲೆ ಏರು ಪಾತೆರಂದುಲ್ಲರೆ ಅಲ್ಲ ಯಾಡ ಮಂಗಳೂರು ತಾಲೂಕದಲ್ಲಿ ಓ ಏನುಂತಿಜ್ಜಿ ತಾಲೂಕದ ಪಾತೆರ್ನು ಹಲೋ ಓ ಪಲ್ಲೆ ಹಲೋ ಪಲ್ಲೆ എന്നൊരു പ്രശ്നേ അപ്പഴ കൊഞ്ച സംസാരം ഉണ്ട് ಪಲ್ಲೆಗೆ ಹಲೋ ಪಲ್ಲೆ ಹಲೋ ಪಲ್ಲೆ ಹಲೋ ಪಲ್ಲೆ ಹಲೋ ಪಲ್ಲೆ ಸರಿ ದಾದನ ಪಣದಿತ್ತೆ ಅದನ್ನ ಕರೆತ ವ್ಯತ್ಯಾಸ ಉಂಟು ಕುಡರ ಪ್ರಯತ್ನ ಮಲ್ಪಲೆ ಅಮ್ಮ ಒಂತ ನೆಟ್ವರ್ಕ್ಗೆ ಬರ್ತದೆ ಕರೆ ಮಲ್ಪಲೆ ಗೊತ್ತಾಪುಂಡು ಇತ್ತೆ ಈರು ಪಂಡರು ಒಚ್ಚಿದು ಕೊರ್ಪನಂಚಿತ್ತನ ಸಂದರ್ಭಡು ನಿಖಲ್ನ 18ಮ ಸ್ಥಾನದ ಕುಲು ಪಂಡ 18ಮ ಬರಿತಕುಲು 18ಮ ಸ್ಥಾನದ ಪ್ರಮುಖರಿಪ್ಪಡು ಐತೊಟ್ಟಿಗೆ
ಬೆರ್ಮೆರುಂಡಾಪಿನ ಪೊರ್ತು ಪಕ್ಕಿ ಚಿಲಿಪಿಲಿಂದ ಗೂಡು ಬಿಡುಪಿನ ಪೊರ್ತು ಬ್ರಾಹ್ಮಿ ಮುಹೂರ್ತಗು ಆ ಪೊರ್ತುಡು ಕಣ್ಣಿ ಉಳ್ಳಾಲ್ತಿಲ ನೇಮಡಿಪ್ಪೇರು ನೇಮಡಿಪ್ಪು ನಂಚಿತ್ತನ ಸಂದರ್ಭಡು ನೆಕ್ಕು ಬೋಡಾಪನ ಸ್ಥಾನಮಾನದ ವ್ಯಕ್ತಿನ ಬುಡುಕೊರಪಿನ ಕ್ರಮ ಅತೆ ಸರಿ ಅತೆ ನಮಸ್ಕಾರ. ಹಲೋ ನಮಸ್ಕಾರ. ನಮಸ್ತೆ ಸುಲಭಲ್ಲಿ ಕತ್ತಲ್ ಚಾಲ್ದಾಗ ನಮಸ್ಕಾರ. ನಮಸ್ಕಾರ ಪಲ್ಲೆ ನಮಸ್ಕಾರ. ಭಿನ್ನದಿಗೆ ಮನೆ ತಗೊಳ್ದಿನ ಮೂರ್ ಜನಕ್ಕಲ ನಮಸ್ಕಾರ. ಹಾ ಸಲ್ ಮೇಲೆ ಎನ್ನ ಕಷ್ಟಗಾಲಜ್ಜಿ ಎನ್ನೊಂದು ಎಲ್ಲಿಯ ಮನವಿ ಇದು ದೈವದ ಕಾಲ ಆರಂಭ ಮಾಡ್ತಿ ಬಕ್ಕ ಪಂಪನ ಚಿತ್ನ ದೈವದ ಇತಿಹಾಸ ದುಂಬು ಆ ದೈವದ ಹುಟ್ಟು ಕಟ್ಟ ನಂಜಿ ಪಂಡ ನೆಂಗ್ಲೆ ಮತ್ತೆ ಉಪಕಾರ ಹಾಕುದು ಪಂಡ ಎಂಕಲ್ ಎಡ್ಡೆ ಸಲಹೆ ಅವೇ ಆ ದೈವದ ಹುಟ್ಟು ಕಟ್ಟಿ ಇತ್ತೆ ದಾದ ಗೊತ್ತುಂಡೆ ಅನ್ನರೆ ನಮ ಇತ್ತೆ ಒಂದ ದಿನ ಕರಿಬೇಕು ಪ್ರತಿ ಒಂಜಿ ದೈವದ ವಿಭಾಗಡ್ ಪಾಲ್ತೊಂದು ಬೋಪನ ಒಂಜಿ ಪ್ರಯತ್ನ ಮಲ್ತಂದ್ರೆ ಅವರ ಸಮುದಾಯದ ಮುಗಿಂಡತ್ತೆ ಸಮುದಾಯದ ಮುಗಿದಾಯ್ಬೊಕ್ಕ ಪ್ರತಿ ಒಂಜಿ ದೈವದ ಐಕೆ ಸಂಬಂಧಪಟ್ಟ ನಂಚಿತ್ತನ ತೆರಿನಕ್ಲೇನು ಕುಲ್ಲಾದು ಹುಟ್ಟು ಕಟ್ಟು ಮಾಡದು ಐತ ಬಗ್ಗೆನೇ ಒಂಜಿ ಪಾತ್ರೆ ಕತೆ ಮಲ್ಪ ನಂಚಿತ್ತನ ಪ್ರಯತ್ನ ಮಲ್ತನಲ್ಲ ಒಂದಿತ್ತೆ ನಮ್ಮ ಸಮುದಾಯ ಐತ ಬಗೆಟ್ ಪೋಂದುಲ್ಲ ಐಟ್ ಏತು ಸಾಧ್ಯ ಬಂಡ ಬೈಲಬಾಕುಡ ಸಮುದಾಯ ಒಂಜಿ 4-5 ದೈವಗ ಆರಾಧನೆ ಹಾಕೊಂಡು ಅತೆ ಜಾಸ್ತಿ ಬರ್ಬನೆ ಪ್ರಮುಖವಾದ ಬೇರೆ ಬೇರೆ ಕಣ್ಣಿ ಉಳ್ಳಾಲ್ತಿ ಅತೆ ಐನು ಶಕ್ತಿನ ಅಂಚ ಮಸ್ತ್ ಉಂಡು ನಮಗೆ ಹುಟ್ಟು ಕಟ್ಟೆ ಬನಂದು ಬನಕ ಮಸ್ತ್ ಉದ್ದ ಬೋಕೊಂಡು ಖಂಡಿತ ಅರ್ನ ಸಲಹೆ ನಮ್ಮ ದೇತನ ಎಡ್ಡೆ ವಿಚಾರ ಅಣ್ಣ ಪಲ್ಲೆಣ್ಣ ಏನ್ ಆಸೆ ಇರ್ತೀನಿ ಅವನಿಗೆ ಪಂಡ ದೈವದ ಹುಟ್ಟು ಕಟ್ಟ ಎಂಕ್ಲೆ ಗೊತ್ತಿದ್ದ ಪಂಡ ಎಂಕುಲು ಊರುದಿದ್ದ ಓಲೋಲು ಬಂದಿದ ಬಡಿಕೆ ಬೆನೊಂದಿತ್ತು ನಕಲು ತೂಲೆಣ್ಣರೆ ನಿಖುಲೊಂಜಿ ದೂರದ ದಂಡಿದ ರಾಜ್ಯಡ ಪಿದಯೂರ್ಡ ಬಂಜಿದ ಬಡಿಕೆ ಬೆನೊಂದಿಪ್ಪರೆ ನಿಖಿಲಗೆ ಈ ಕಾರ್ಯಕ್ರಮ ಮಸ್ತ್ ವಿಷಯ ತಿಕ್ಕೊಂಡು ನಿಖಿಲ್ನ ಸಲಹೆನ ಖಂಡಿತ ದೇತನ್ಬ ಸೊಲ್ಮೇಲು ಭಾರಿ ಅವಶ್ಯಕತೆ ಉಂಡು ಈ ಹುಟ್ಟು ಕಟ್ಟದ ಪಂಪುನ ಬಗೆಟ್ ಖಂಡಿತ ಸರ್ ದೈವಲ್ನ ಪ್ರತಿಯೊಂಜತ್ತ ಬಗ್ಗೆ ಹುಟ್ಟು ಕಟ್ಟದ ಬಗ್ಗೆ ತೆರಿಯೋನ್ನಂಚಿತ್ತಿನ ತೆರಿಪಾವನ್ನಂಚಿತ್ತನ ತೆರಿನಕಲು ಪಟೋನ್ನಂಚಿತ್ತಿನ ಅವು ಖಂಡಿತ ಅಗತ್ಯ ತಂಡು ಇತ್ತೆ ಬೈಲ ಬಾಕುಡೇರು ಪಂಡ ತುಳುನಾಡದ ನಾಗಾರಾಧನೆಗಳ ಬೈಲ ಬಾಕುಡೇರುಗಳ ಅನೋರಣೀಯವಾದ ಸಂಬಂಧ ನಿಖಿಲ್ನ ಬನುಟು ಪಂಡ ನಿಖುಲೇ ತನುಮೈಪುನಂಚಿತ್ತಿನ ಪರಂಪರೆ ಉಂಡು ಅವು ದಾಯಕೆಂಡ ಎಂಕಲ ಕನ್ನಡ ತೂತನೆ ಎಂಕಲು ಉದ್ಯಾವರ ಅಂಬಿತ್ತಡಿತ ಪುಟಿದು ಬೆಳತನೆ ಅವಳು ಎನ್ನ ಪೆರ್ರ ಅಂದಾಂಡ್ಲ ಎನ್ನ ಅಜ್ಜಿಲ್ಲ ಅಂಬಿತ್ತಡಿ ಉದ್ಯಾವರ ಮಾಡಗ ಸಮಯ ಅವಳು ನಿಖಿಲ ನಕಲು ತನುಮೈಪುನ ಅವು ಸತ್ಯೊಳ್ನ ಒಂಜಿ ಕಾವಲದ ಬಂಟಿ ಪಣಪುನಂಚಿತ್ತನ ಪುದಾರಡುಂಡು ಈ ನಮಕ್ ನಾಗಾರಾಧನೆ ವೈಶಿಷ್ಟ್ಯತೆ ಸುರೇಶ್ ಅಣ್ಣ ಸರ್ ಬೈಲಬಾಕು ನಾಗಾರಾಧನೆ ವೈಶಿಷ್ಟ್ಯತೆ ಪಂಡ ನಮ್ಮ ತುಳುನಾಡ್ದ ಅವೇತೋ ಸಾರಮಾನಿ ಸತ್ಯೊಲೆನೆ ಅನಿಕೂಟಡು ಐತ ಮಲ್ತನು ಸಿರಿಕೂಟ ಸಿಂಗಾರ ಮಲ್ತನ್ವ ಆಂಡ ಇಡೀ ಲೋಕೋಡು ಬಾರಿ ವಿಶೇಷವಾಗಿ ನಾವು ಇಡೀ ವಿಶ್ವಡು ನಾಗಗೆ ಕಟ್ಟಿ ಕೋಲ ಕೊರ್ದು ಒಂಜಿ ಮೂರ್ತ ರೂಪನು ಕೊರ್ದು ನಾಗಗೆ ಕಟ್ಟಿ ಕೋಲ ಕೊರ್ದು ದೈವದ ನೆಲೆಟ್ಟು ನೇರವಾದ ನಾಗನೇ ಉದ್ದೇಶಿಸಿದೆ ಕಟ್ಟಿ ಕೋಲ ಕೊರ್ದು ಮಲ್ಪುನಂಚಿನ ಆ ಒಂಜಿ ಸಂಪ್ರದಾಯ ಅವು ಬೈಲಬಾಕುಡ ಮಾತ್ರ ಪನ್ಪುನೈಟ್ ರಡ್ಡು ಪಾತೆರ ಹೆಚ್ಚಿ ಐಟ್ ಐನು ಶಕ್ತಿಲಿನ ಆರಾಧನೆ ಮಲ್ಪ ಬೇರೆ ಪೂರ ಶಕ್ತಿ ಅವು ಉಳ್ಳಾಲ್ದಿ ಪಂಡ ನೇಲೆಕ್ಕೇರಿನ ಪನ್ಪೇರು ಅಂಚೆನೆ ಪನ್ಲ ನೇಲೆಕ್ಕೇರು ಅವು ದುಂಬುದ ಪುದರ ಬಂಡನೆ ಜನಕ್ಲೆಗ್ ಮುಟ್ಟಾವ ನೇಲೆಕ್ಕೇರು ಎಲ್ಲಿ ಅಕ್ಕೇರು ಕಿಂಜಕ್ಕೇರು ಬಂಡ್ಬರ ನೇಲಿ ಅನ್ನೇರು ಎಲ್ಲಿ ಅಕ್ಕೇರು ನೇಲಿ ಅನ್ನೇರು ಎಲ್ಲಿ ಅನ್ನೇರು ಬುಕ್ಕ ಕೃಷ್ಣ ಸರ್ಪ ಕೃಷ್ಣ ಸರ್ಪಗುದಾದ ಸರ್ಪ ಪಂಡ 77,000 ಜಡತೆ ಐಕದಾಲ ಪುದರುಂಡೆ ಐಕ್ ಪುದರಜ್ಜಿ ಸರ ಅವು ಈ ಮರಿಕ ನಾಗಬೆಮ್ಮರ ಸಮಯಡೆ ಕೃಷ್ಣ ಸರ್ಪ ಅಂದೇ ಪನ್ಪನತೆ ಪುಲ್ಯಕಲ ದೆಡ್ಡೆ ಪುದ ಪೊರ್ತುಡು ಮರಿಕಲ ಸೇವೆ ಹಾಕೊಂಡು ಈ ಮರಿಕಲ ಸೇವೆ ಅನಗ 77,000 ಜಡತ ಕರಿಯ ಸಂಕಪಾಲೆ ಕೃಷ್ಣ ಸರ್ಪದ ರೂಪಡು ಬರ್ತದೆ ಅಲ್ಪ ನಾಗನ ವಿಶೇಷವಾದ ಕಲೆ ಕಾರಣಿಕನ ತೋಚ್ಪವನೆ ಈ ನಾಗಾರಾಧನೆ ಬುಕ್ಕೊಂಜಂಚಿನ ವಿಶೇಷತೆ ಪಂಡ ಒಂದು ಅಪ್ಪಟ ದೇಸಿತನದ ಸಂಸ್ಕೃತಿ ಪ್ರಧಾನವಾಯಿನ ವಂಚಿನ ಒಂಜಿ ನಾಗಾರಾಧನೆ ಅವತ್ತಂದೆ ಪ್ರಕೃತಿದ ಆರಾಧನೆ ಪ್ರಕೃತಿದ ಚರಾಚರ ವಸ್ತುನು ಸೇರ್ತದ ಮಲ್ಪನಂಚಿನ ಒಂಜಿ ಆರಾಧನೆ ಅವು ನೂತೊಂಜಿ ಪಾಲೆದ ಸಿರಿಮುಡಿತ ಮುಖಾಂತರ ಈ ನಾಗಾರಾಧನೆ ಆರಾಧನೆ ಮಲ್ಪ ಬೇರೆ ಈ ಸಿರಿಮುಡಿ ಪಂಡ ನೂತ ಒಂಜಿ ಪಾಲೆಡೆ ಬಾರಿ ಪೂರ್ವಕಾಲದ ಕಟ್ಟಿಗೆ ಒವೇ ರೀತಿದ ಬೇನೆ ಆವಂದಿನ ಲೆಕ್ಕನೆ ಎಲ್ಮೆದ 7 ಭಾಗದಾತು ಒಡಕ ಆವಂದ ಲೆಕ್ಕನೆ ಆ ಪೂರ್ವಕಾಲದ ಕಟ್ಟಿದ ಆ ಚೌಕಟ್ಟಿಡೆ
ನಮಗೆ ತಿನಿ ನಾಗಬೆಮ್ಮೇರು ಸೇವೆ ಉಂಡ ನಾಗಬೆಮ್ಮೇರು ಸೇವೆದ ದುಂಬುದ ದಿನ ತಾನಿ 4 ಹಿರಿಯರ್ನಕ್ಕೆಲ್ಲ ಗ್ರಾಮಸ್ಥರ್ಲ ಆ ಕುಟುಂಬ 4 ಹಿರಿಯರ್ ಪಂಡ ಒಂಜಿ ಕ್ಷೇತ್ರ 4 ಹಕ್ಕುಂದುಪ್ಪುಂಡು 4 ಹಕ್ಕದ ಹಿರಿಯರು 4 ಹಕ್ಕದ ಹಿರಿಯರೆಲ್ಲ ಹಿರಿಯರು ಬಂಡ ಗುರ್ಕಾರ್ ಇವ್ರು ಅಂಚ ರಪಕ್ಕ ಬಂಡ ಎಂಗ್ಲಿಗೆ ಅರ್ಥ ದೈವ ಎಂಗುಲು ಈ ಮಾಧ್ಯಮ ಇಪ್ಪನ ಬಕ್ಕರಿಗೆ ಅರ್ಥ ಅಲ್ವೇ 4 ಹಕ್ಕದ ಹಿರಿಯರು ಬಂಡ ಆ ಕ್ಷೇತ್ರದ 4 ಹಕ್ಕದಕಲು ಈರ್ನ ಬಂಡ 18 ಸ್ಥಾನ ಉಂಡು ಇಜ್ಜಿ ಒಂಜಿ ಕ್ಷೇತ್ರದ ಒಂಜೊಂಜಿ ಕ್ಷೇತ್ರಡು 4 ಹಕ್ಕದಾರ ಒಂದು ಬಾರಿ ಪ್ರಾಮುಖ್ಯ 4 ವಿಭಾಗ ಬರ್ಪುಂಡು 4 ವಿಭಾಗ 4 ಕಂಬ ಐತೆ ಕೋಡೆಲೊಂಜಿ ಬಾತೆರವನ್ನಾಗ ಬತ್ತೆ ನೆಂಕ್ಲೇಟ್ 4 ಕಂಬ ಅವಿ ಈ ಬಾಕುಡರ್ನ ದೈವಾರಾಧನ ನಾಗಾರಾಧನ ಜಾಸ್ತಿದ ಪೊಲಬುದಾದ ಪಂಡ 18 ದೈವಸ್ಥಾನ 18 ನಾಗಬ್ಬನ ಈ 18 ದೈವಸ್ಥಾನಗ್ ಪಿರ 4 ತರವಾಡು ಅವಾಗ ಈ ತರವಾಡ್ದ ಸತ್ಯಲಿನ ಅನಿಕೂಟ ಐತ ಮಲ್ತೊಂದಿರು ಸಿರಿಕೂಟ ಸಿಂಗಾರ ಮಲ್ತೊಂದಿರು ದೈವಸ್ಥಾನದ ಸತ್ಯಲಿನ ಅವೇ ಪ್ರಕಾರ ನಂಬುದು ಇತ್ತ ದೈವಗಳ ಬಗ್ಗೆ ನಮ್ಮ ಬಕ್ಕ ಬಾತಾಗ ಇತ್ತ ಕಾಲಿ ನಮ್ಮ ನಾಗಾರಾಧನೆ ನಾಗಗ್ ನೇಲ್ಯಕ್ಕೆರು ಎಲ್ಯಕ್ಕೆರು ನೇಲ್ಯನ್ನೆ ಕೃಷ್ಣ ಸರ್ಪ ಒಂದು ಆ ರೀತಿದ ಅವಿ ತೀರ್ ಪಂಡದ ಈ ನೇಲ್ಯಕ್ಕೆರು ಈರ ಸಿರಿಮುಡಿತ ಬಗ್ಗೆ ಬರ್ತಾರೆ ಸಿರಿಮುಡಿತ ನಾಗಬೆಮ್ಮೆರದ ದುಂಬುದ ದಿನ ತಾನೆ ಅವೇ ಈ 4 ಹಕ್ಕದ ಹಿರಿಯರ್ಲ ದೈವದ ಪಾತ್ರ ಇಲ್ಲ ಬಾರಿ ಶುದ್ಧ ಮುದ್ರಿಕೇಡು ಉಪವಾಸ ಪತ್ತದು ಬಿರ್ಮೇರ್ ಆಪುನಂಚಿನ ಕಂಗದ ತೋಟಗು ಪೋದು ನೂತ ಒಂಜಿ ಪಾಲೇನು ಬಾರಿ ಆಚಾರ ಇತ್ತದೆ ಅಯ್ನು ಆ ನೂತ ಒಂಜಿ ಪಾಲೇನು ಒಟ್ಟು ಮಲ್ಪು ಬೇರೆ ಒಟ್ಟು ಮಲ್ತದು ಐನೊಂಜಿ ಕಟ್ಟ ಮಲ್ತದು ನಮ್ಮ ಬಿರ್ಮೇರ್ ಆಪುನಂಚಿನ ಕಂಡಾಡು ಆ ಬಿರ್ಮೇರ್ದ ಕಲಾ ಅಂದ್ ಪನ್ ಪೈಕಿ ಬಿರ್ಮೇರೆಗ್ ಕೋಲ ಆಪುನ ಕಲಕ್ ಬೆರ್ಮೆರೆ ಕಲಾ ಸರಿ ಆ ಕಲಕ್ ಕಾಣತ ದೀಪರ್ ಬಯ್ಯದ ಹೊರ್ತುಡು ಐಕ್ ಒಂಜಿ ಸಂಗತಿ ಇದೆ ಬೆರ್ಮೆರೆ ಕಲಾ ಅಂದ ನಿಕುಲು ಐಕ್ ದುಂಬೆ ಕಲಾ ನಿರ್ಮಾಣ ಮಲ್ಪೆರೆ ಬೆರ್ಮೇರ್ದ ಶಾಶ್ವತ ಶಾಶ್ವತವಾಯಿ ನಾವು ಆ ಬೆರ್ಮೇರ್ದ ಕಲಟ್ ಆ ಪಾಲೆದ ಕಟ್ಟ ಕೊಂತು ದೀಪ ಬಯ್ಯದ ಹೊರ್ತುಡು ಐಕ್ ಧೂಪ ಪತ್ತದೆ ಸಾಮೂಹಿಕ ಪ್ರಾರ್ಥನೆ ಮಾಡ್ತದೆ ಗ್ರಾಮದ ಸೀಮೆದ ಸರ್ವ ದೈವ ದೇವರನ್ನು ಉಡಲೊರ್ಮೆ ಸುಗಿತೊಂದು ಐಕ್ ಪ್ರಾರ್ಥನೆ ಮಾಡ್ತದೆ ಅಯ್ಯನ ಕೈತಲಿ ಬಿರ್ಮೇರ್ದ ಆ ಕಳತ ಕೈತಲಿ ತನ್ನ ಜನ ಕೆದುಕು ಬದುಲಿಯಡೆ ಪಾಡ್ಬೇಕು ಕೆದುಕು ಬದುಲಿಯಡೆ ಪಾಡ್ಬೇಕು ಅಲ್ತರದ ಒಕ್ಕ ದುಂಬುಕೊನಕ ನಮಸ್ಕಾರ ಏರು ಬಾತರನ್ನುಲ್ಲರು ಅಲ್ತರದು ನಮಸ್ತೆ ದಯಾನಂದಣ್ಣ ನಮಸ್ಕಾರ ಪಲ್ಲೆ ಯಾನ್ ಅಡ್ವೊಕೇಟ್ ಹರೀಶ್ ಮವ್ವಾರ್ ಪಾತ್ರ ಬೆಂಗಳೂರು ನಮಸ್ಕಾರ ಹರೀಶ್ ಅಣ್ಣ ಕೇಳ್ತೇನೆ ನಮಸ್ತೆ ನಮಸ್ತೆ ಸುಮಾರು ದಿನದ ಕೈಗೆ ಫೋನ್ ಮಾಡ್ತೊಂದಿತ್ತೆ ಕಾರ್ಯಕ್ರಮ ಬರೋದುಂಡು ಬೊಕ್ಕ ಗಣೇಶ್ ಅಣ್ಣ ಸುರೇಶ್ ಅಣ್ಣ ಬೊಕ್ಕ ಸುಜಾತ ಕೇಗ್ಲ ನಮಸ್ತೆ ನಮಸ್ಕಾರ ನಮಸ್ತೆ ಎನ್ನ ಪ್ರಶ್ನೆ ದಾಲೇಜಿ ದಯಾನಂದಣ್ಣ ಏನೂನು ನಮ್ಮ ದೈವಲೇನ ಗಗ್ಗರದ್ದು ಪತ್ತದ ಇಂಚಿನ ಹನೆ ಪಟ್ಟಿ ಮುಟ್ಟ ಆಭರಣಗಳು ಉಂಡತೆ ಐತ ಬಗ್ಗೆ ಒಂಜಿ ಮಾತ ಉಬಾನ್ಲ ಒಂಜಿ ದೈವದ ಒಂಜಿ ಎಕ್ಸ್ಪ್ಲೈನ್ ಮಂತಾರನೆ ಎಂಕ್ಲಿಗೆ ಬಾರಿ ಎಡ್ಡೆ ಹಾಕೊಂಡು ಐತ ತುಳುತ ಕುದರ್ಕೆ ಏನೇರ ಒಂಜಿ ಆಸೆ ಗಗ್ಗರದ ಹೊತ್ತಿನ ತಲೆ ಬಟ್ಟವರೇ ಮುಟ್ಟತೆ ತುಲೆ ಯಾನಿರಿಗೆ ಇರು ಕೇನ್ನಕ್ಕೆ ನಿಜವಾದ ಚರ್ಚೆಗೆ ಮಸ್ತ್ ವಿಷಯ ಉಂಡು ಅಂಡ ಪಟ ಅಂದ ಬಣ್ಪೇಕೇನ್ಲೆ ಸುರುಕು ತಲೆಪಟ್ಟದ ತೀರ್ಥ ತಲೆಮಂದ ಪೂ ಐತ ತೀರ್ಥ ತಲೆಮನಿ ಐತ ತೀರ್ಥ ಪಟ್ಟಿ ಬರ್ಪುಂಡು ಐತ ತೀರ್ಥ ಚೌಕುಡಿ ಬರ್ಪುಂಡು ಐತ ತೀರ್ಥದ ಎದಕ್ ಬರ್ಪುನ ಚಿತ್ತನ ಎದೆ ಪಟ್ಟಿ ಬರ್ಪುಂಡು ಅತ್ತಂಡ ಐಕ್ ಕಾರೆ ಕೆಕ್ಕಿದ ಕಾರೆ ಎಂದು ಪೂರ ಪಂಡ್ಪೇರು ಐಟ್ ಬೇತೆ ರೀತಿದ ಬರ್ಪುಂಡು ಗುಂಡು ಸರ ಬರ್ಪುಂಡು ಬಜಿಲು ಸರ ಬರ್ಪುಂಡು ಅವು ಅಕಲು ಕೊರ್ನಂಚಿತ್ತನ ಅಲಂಕಾರ ಐದಕ್ಕ ಭುಜತ್ತ ಕೈ ದಂಡೆ ಬನ್ಪೇರು ದಂಡೆ ಕಾಜಿ ಬನ್ಪೇರು ಮಿತ್ತ ದಂಡೆ ಕಾಜಿ ತೀರ್ಥ ದಂಡೆ ಕಾಜಿ ಬರ್ಪುಂಡು ಐದು ಬೊಕ್ಕೋ ದರ್ಶನ ಇತ್ತಂಡ ಸೊಂಟಗು ಒಡ್ಯಾನ ಬರ್ಪುಂಡು ಪ್ರತಿಮಾ ನೆಚ್ಚಡಿಗೆ ಐದು ಬೊಕ್ಕೋ ತೀರ್ಥಗೆ ನಮ್ಮ ಇಪ್ಪುನ ಕಾರದ ಗಗ್ಗರ ಈ ತೆಟ್ಟು ನಂಗೆ ಕೇಪಲ ಪೂ ಕಟ್ಟು ನಂಚಿತ್ತನ ಒಂಜಿ ತಲೆಮಂದ ಪೂ ಪಂಡತೆ ಐಕ್ ಬೇತೆ ಪೂತ ಅಲಂಕಾರ ಮಲ್ಪೇರು ಬೊಕ್ಕ ಕೈ ದಂಡೆದ 4 ಕಡೆಗೆ ಕೇಪಲ ಪೂತ ದಂಡೆ ಕಟ್ಟುವೆರು ಒಂಜಿ ಐನು ಕೇಪಲ ಪೂತ ದಂಡೆ ಕಟ್ಟು ನಂಚಿತ್ತನ ಕ್ರಮ ಉಂಡು ಈತ್ ಒಟ್ಟು ದೈವದ ಆಲಂಕಾರಿಕ ಸೊತ್ತುಳು ಬೊಕ್ಕ 5 ಮಿತಿ ಹೆಚ್ಚಿಗೆ ಪಾಡುಂದಂಡ ಲೆಕ್ಕ ಬೇತೆ ಕಾರದ ಗಗ್ಗರ ಈತ್ ಬೊಕ್ಕ ಕೆಲವೊಂಜಿ ಪಾತ್ರಿನಕ್ಲೆಗ್ ಮುದ್ರಾಂಕಿತರ ಆಯಿನಕ್ಲೆಗ್ ಮಾತೆರ್ಲ ಪಾಡ್ರಜ್ಜಿತ ಮಾತೆರ್ಲ ತಿಕ್ಕಿನಕುಲು ಕಾರಂಗಿಲ ಪಾಡ್ವೇರು ಅವ್ವಿಜ್ಜಿ ಕಲಶ ಕಟ್ಟದ ಮುದ್ರೆ ದೀಪನಕ್ಲೆಗ್ ಮಾತ್ರ ಕಾರಂಗಿಲ ಕೈಕೆ ಮುದ್ರೆ ಕಡಗ ಈ ಇನಾಮುದ ಬಲೆ ಕುಲು ಬೇತೆ ಈತ ಕ್ರಮ ಕುಲು ಪಾಡಿನ ಕ್ರಮ ಉಂಟು ಒಂದು ಇಂಚ ಕ್ರಮ ಸೊಲ್ಮೇಲು ದಾಯಕಂಡು ಇನಿ ಬೈಲ ಬಾಕುಡ ಸಮುದಾಯದ ಬಗೆಟ್ ನಮ್ಮ ಪಾತೆರನ್ನುಲ್ಲ ಸೊಲ್ಮೇಲು ಅಣ್ಣರು ಈ ರೀತಿ ಪಾಲಿನ ಕಂತರ್ದಿಯಾರು ಐಡ್ದ ಬಕ್ಕ
ಆ ಕಂತರ್ ದೀರ್ದ ಬುಕ್ಕ ಈ 4 ಹಿರಿಯರ್ಲ ದೈವದ ಪಾತ್ರ ಇಲ್ಲ ಅಲ್ಪ ಪಜಿ ಮಾಡಲ್ಡಿ ಜೆತ್ತದ ಕಾಂಡೆ ಮಲ್ಪೋಡು ಉಪವಾಸ 4 ಹಕ್ಕದ ಹಿರಿಯರ್ಲ ಈ ದೈವದ ಪಾಡಿ ಬುಕ್ಕ ಪಾಡಿ ಬುಕ್ಕ ಪಾಡ್ರೆ ಬೊಕ್ಕ ರಾತ್ರಿ ಮೊಕಲ್ ಅಲ್ಪ ಉಪವಾಸ ಇತ್ತದೆ ಏರ್ಪರ 4 ಜನ ಹಿರಿಯರ್ನ ಕೇಳಿ ಬುಕ್ಕ ದೈವದ ಪಾತ್ರ ಇಲ್ಲ ದೈವದ ಪಾತ್ರಿ ಆ ದೈವಗೂ ನೇಮ ಕಟ್ಟು ನಕುಲ ದರ್ಶನ ಪಾತ್ರೆ ನಕುಲ ದರ್ಶನ ಪಾತ್ರೆ ನಕುಲ 4 ಹಕ್ಕದ ಹಿರಿಯರ್ ನಕುಲ ಉಪವಾಸ ಇತ್ತದೆ ಪಜ್ಜಿ ಮಾಡಲ್ಡಿ ಜೆಪ್ಪೋಡು ಕಂಡೋಡು ಪಜಿ ಮಾಡಲ್ಡಿ ಜೆತ್ತದು ಕಾಂಡೆ ಮಲ್ಪೋಡು ಆ ಕಾಂಡೆ ಆಯ್ಬುಕ್ಕ ಕಾಂಡೆದ ಆ ಎಡ್ಡೆ ಪುದ ಪೊರ್ತುಡು ಈ ಕೆದುಡ್ದು ಆ ಪಾಲೆದ ಕಟ್ಟನ್ನು ದೆತ್ತದೆ ಐನು ಪಿರ ಬಿರ್ಮೇರ್ದ ಕಲಟ್ಟಿದ್ದೀದೆ ಐಕ್ ಬೋರ್ಡ್ ತಲೆಕನೆ ಪ್ರಾರ್ಥನೆ ಮಲ್ತದೆ ಗ್ರಾಮ ಸೀಮೆದ ಸರ್ವದೈವ ದೇವಿಯರನ್ನು ಉಡಲೊರ್ಮೆ ಸುಗಿತ್ತೊಂದು ಕಟ್ಟುಮುಡಿಪು ನಾರೆಲ್ಲ ಅಲ್ಪ ದೀವೋಡಪಗ ಆ ಕಟ್ಟು ಮುಡಿಪು ನಕುಲು ಪಂಡ ಮುಡಿ ಕಟ್ಟು ನಕುಲು ಅಕಲ್ನ ಸಮುದಾಯದಕ್ಲು ಬರ್ಪೇರು ಆ ಸಮಯದ ಅದೆತ್ತದ ಪ್ರಾರ್ಥನೆ ಮಲ್ಪನ ಪಂಡ ಐದು ಬಕ್ಕಾಗಲಿ ಹಸ್ತಾಂತರ ಮಲ್ಪೇರುಂಡು ಅಕಲೆ ಕೊರಿಯರುಂಡು ಅಂಚ ಅಕಲೆ ಒಂಜೀರ್ನ ಪಾತ್ರದಂಡ ಈ ರೀತಿಯ ಪಾಲೆ ಕೊರ್ಪುನ ಕ್ರಮ ಇತ್ತೆ ನಲಿಕೆ ಸಮುದಾಯದಕ್ಲು ಬರ್ಪೇರು ಅತೆ ಆ ಪುರ್ತು ನಮ್ಮ ಕೆದುಡ್ದ ಕೆದುರ್ದು ದೆತ್ತದಾಂಡ್ ನಲಿಕೆ ಸಮುದಾಯಕ್ಲು ಕೊರ್ಪುನೆಯಪ್ಪ ಬರ್ಪನ್ಪೆ ಮಧ್ಯಾಹ್ನ ಕೊರ್ತಾದೆ ದೆತ್ತದ ಅಲ್ಪ ಪ್ರಾರ್ಥನೆ ಮಲ್ತದ ಆಯ್ ಬುಕ್ಕ ಪಿರ ಅಕಲೆಗೆ ಹಸ್ತಾಂತರ ಮಲ್ಪಿ ಇತ್ತೆ ಅಕಲೆಗೆ ಹಸ್ತಾಂತರ ಮಲ್ಪನ ಪೊರ್ತು ಮಧ್ಯಾಹ್ನ ಬೊಕ್ಕನ ಮಧ್ಯಾಹ್ನ ಕೊರ್ಪುನಂಚಿತನ ಪಾಲೆ ಕೊರ್ಪುನಂಚಿತನ ಕ್ರಮ ಉಂಡು ಆದಲ ಆರಾಧನೆ ನಿಖಲುಲ ಮುಗಿಡು ನಾಲ್ ಗುರುಕಾರ್ಯ ಪಾತ್ರೆ ನಕಲು ಅವೇನು ಕನತದು ಬೇರೆ ಬೇರೆ ಕಲಟ್ ಬಾರ್ದು ಐದು ಅಕ್ಲಿಗೆ ಹಸ್ತಾಂತರ ಮಲ್ತಿ ಪಾಡ್ನ ಪಾಲೆ ದೆತ್ತದ ಅಲ್ಲಿ ಪ್ರಾರ್ಥನೆ ಮಲ್ತದ ಕೈ ಮುಗಿದು ಬಕ ಅಕ್ಲಿಗೆ ಹಸ್ತಾಂತರ ಮಲ್ತಿ ಅಕ್ಕುಲು ಸಿರಿಮುಡಿ ತಯಾರು ಅಕ್ಲು ಆ 101 ಪಾಲೆನು ಐನ ಆಕಾರ ಪ್ರಕಾರವಾದ ತುಂಡು ಮಲ್ತದೆ ರಡ್ಡು ಉದ್ದವಾಯಿನ ಬೆದುರುಗು ಐನು ಪೋಣಿಸಿ ಬೆರಿಂಚ ಆ ಪಾಲೆನೆ 1001 ಜಡತ ಸರ್ಪದ ನಕ್ಷ ಐಟು ಬಿಡುಪ ಬೇರೆ ಈ ನಕ್ಷೆಗೆ ಮಂಜಲ್ದ ಕೊಂಬುಡ್ಲ ಬುಕ್ಕ ಮಜಿನ್ ಮಾತ್ರ ಉಪಯೋಗ ಮಲ್ಪ ಬೇರೆ ಮಂಜಲ್ದ ಕೊಂಬುಲ ಮಜಿನ್ ಐತ ಬಗ್ಗೆ ದುಂಪಾತಿರಕ ನಮಸ್ಕಾರ ಹಲೋ ದೀಪಕ್ ಪುತ್ತೂರು ದೀಪಕಣ್ಣ ಸೋಲ್ ಮೇಲೆ ಪಾತಿರ್ಲೆ ದೈವದ ಕಲದ ಗುರಿಕಾರಿಗೆ ನಮಸ್ತೆ ದೈವದ ಕಲ ಗುರಿಕಾರ ಅರಿಣಿ ವೈದ್ಯರು ಕತ್ತಲ್ ಸರ್ ನಮಸ್ತೆ ಹಾ ಸೋಲ್ ಮೇಲೆ ದೈವದ ಕಲದ ಗುರಿಕಾರ ಎಂಗ್ಲ ಶಿವಶರಣ್ ಶೆಟ್ರು ಓಕೆ ಓಕೆ ಅಂಚನೆ ಸಮುದಾಯದ ಮಾಂತ ಬತ್ತಿನ ಗೌರವನೆ ತಿರುಗಲ ನಮಸ್ತೆ ಸೋಲ್ ಮೇಲೆ ಬನ್ಲೆ ಎಂತ ಪ್ರಶ್ನೆ ಅದ ಬಂಡ ಬನ್ಲೆ ಬೇತೆ ಸಮುದಾಯಡ್ ನೇಮಡ್ ಅಥವಾ ನೇಮಡತನ ಕೋಲಡ್ ದೈವದ ಗುರಿಕಾರ್ ನಕಲ ಆದಿಪಡು ಮಧ್ಯಸ್ಥರ ಆದಿಪಡು ನನ್ನ ದುಂಬಾಲ್ ನಕಲಿಗೆ ದೈವದ ದರ್ಶನ ಆವೇಶ ಹಾಕೊಂಡು ಅಂಡ ಬಾಕುಡ ಸಮುದಾಯಡ್ ಮೀದು ಉಂತಿನ ಜವನರಿಗೆ ದೈವದ ಆವೇಶ ಹಾಕೊಂಡು ಅವು ದಾದಾಂಡ ಕ್ರಮ ಉಂಡ ಅತನ ಕಟ್ಟುಕಟ್ಟಲೆ ಉಂಡ ಅವು ದಾಯಗಂದಣದ ಹಿಂಗ ಗೊತ್ತಿಚ್ಚಿ ಅವಕ್ಕೋಸ್ಕರ ಎನ್ನ ಒಂದು ಪ್ರಶ್ನೆ ಎಡ್ಡೆ ಪ್ರಶ್ನೆ ಕೇನಕ ಐತ ಬಗ್ಗೆ ಪಾತಿರ್ಗ ನಮಸ್ತೆ ಐಕ್ ವಿಶೇಷವೈನ ಒಂಜಿ ದಾರ ಬಂದಾಗ ಅದು ತುಂಬ ಹಿರಿಯಾಕ್ಲ ಮಂಚಿನ ಕಟ್ಟು ಇತ್ತೆ ನಮ್ಮ ನೇಮದ ಕೊಡಿಯಡಿಟ್ಟು ಇತ್ತೆ ನಮ್ಮ ಎಣ್ಣೆ ಹೊತ್ತಿನ ಕ್ರಮ ಉಂಡು ಮೀದುಂತನ ಕ್ರಮ ಉಂಡು ಮಾತ ಕ್ರಮ ಮಾತ ಉಂಡು ಅಪಗ ಇನ್ನಿ 4 ಹಿರಿಯಾಕಲ್ ಒಂಜಿ ದೈವಸ್ಥಾನದ 4 ಹಿರಿಯಾಕಲ್ ಮುಲ್ಪ ಈ ಬಡಕಾಯ್ಡ್ ನಮ್ಮ ಮಧ್ಯಸ್ಥರಿಗೆ ವಿಶೇಷವೈನ ಸ್ಥಾನಮಾನ ಉಂಡು ಅಲ್ಪ ಅಂಚ ವಿಶೇಷವೈನ ಸ್ಥಾನಮಾನ ಇಜ್ಜಿ ಮಧ್ಯಸ್ಥರ ಎಂದಾಲ ಸ್ಥಾನಮಾನ ಇಜ್ಜಿ ಅಲ್ಪ ಆ ಒಂಜಿ ದೈವಸ್ಥಾನದ 4 ಹಿರಿಯಾಕಲ್ ಅಕುಲೆ ದೈವಗ ಮದಿಪೋಡು ಅಕಲೆ ಮದಿಪು ಅಕಲೆ ದರ್ಶನ ಪಾತ್ರೆಗಳು ಅಕಲೆ ಐಕಲೇಕ ಕಾರಣ ಬೇರೆ ಆ ಐದ ಒಂದು ಮತ ಮೊಗಮೂರ್ತಿ ಕೊಣಪನ ಪತ್ತನ ಈ ಜವಣೇರು ಮೀದುಂತಿನ ಜವಣೇರು ಅಕಲೆಲ್ಲ ಎಣ್ಣೆ ಹೊತ್ತು ಬೇರೆ ಅಕಲೆಲ್ಲ ಆವೇಶ ಆಪುಂಡು ದೈವ ಸಂದಿಡ ಅಕಲೆಗೆ ದರ್ಶನ ಅಕಲೆಗೆ ಸಂದಿಡ ದರ್ಶನ ಬರ್ಪುಂಡು ದರ್ಶನ ಬತ್ತಿನ ಅಕಲು ಬೊಕ್ಕದಾದ ಅಕಲು ಚಾಕಿರಿಗೆ ಅಂಚನಿ ಗಂಟ ಅಂಚತ್ತದ ಅಂಚದಲ್ಲ ಇಜ್ಜಿ ದೈವ ಆವೇಶ ಇಂಗ್ಲೆಟ್ಲ ಕ್ರಮ ಉಂಡು ಅಣ್ಣರೆ ಎಂಚ ಗಂಟೆ ಇಂಗ್ಲ ಪಣಮೂರ ಪಂಜುಲಿ ದೈವ ಆವೇಶ ಆದ ಗಗ್ಗರ್ ತೆಚ್ಚಿ ಬತ್ತದಾನಾಗ ಅವು ಸುರುಕ್ಕೆ ಅಕುಲು ಎಣ್ಣೆ ಬತ್ತುನ ಸಂದರ್ಭ ಎಂಗ್ಲ ಮಾತ ಸಮುದಾಯದ ಬಂಡ ಬಡಗತಿಟ್ಟುಡು ಎಂಗ್ಲ ಬಡಕೈಡು ಮಾತ್ರ ಇಂಚಿ ತೆನ್ಕಾಯ್ಡು ಇಚ್ಚಿ ಬಡಕೈ ಬೊಂಬದ ಎರಡುಂಡು ಎಣ್ಣೆ ಕೊರ್ನಗನೆ ಆ 14 ಜಾಗ ಎಂಟು ಎಂಗ್ಲ 14 ಜಾಗದ ಹಿರಿನ ಅಕ್ಲಿಗೆ ಮಾತಿರಗ್ಲು ಹೆಚ್ಚಿಡು ಬರ್ಪುಂಡು ದೈವ ಹೆಚ್ಚಿಡು ಬರ್ಪುನಕ್ಲೆ ಬರ್ಪುಂಡು ದೈವ ಬತ್ತದು ಅವು ಬಾರಿ ಪೊರ್ಲದ ನಾಟ್ಯುಡೇ ಬೋದಾಕ್ಲಿನ ಆವೇಶ ಬರಬೇರುಂಡು ಆ ಕ್ರಮ ಉಂಡು ಅಂಚೆ ನಿಕ್ಲೆಟ್ಲ ದರ್ಶನ ಸುತ್ತು ಬಲಿ ಮೂಜು ಸುತ್ತು ಬಲಿ ಬರ್ರೆ ಮೂಜು ಸುತ್ತು ಬಲಿ ಬರ್ರೆಂಡು ಎಂಗ್ಲೆಟ್ ಬಂಡ ಕಾಲೋಟ ತಿರ್ಗದ ಬೊಕ ದಕ್ಕುನು ಬೂರುನು ಬಂಡ ಓಡೆ ಬೂರು ಬೇರೆ ಬಂಡ ಕೆಲವು ಈ ಆವೇಶ ಉಪ್ಪನ ದೈವಳ ಮತ್ತೆ ದಕ್ಕುಂಡು ನಿಖುಲಗ ಬಂಡ ದರ್ಶನ ಬರ್ಪೋನು ಚಾಕಿರಿಗೆ ದರ್ಶನ ಬರ್ಪೋನಲ್ ಕತ್ ಅವತ್ತ ಈ ಕ್ರಮತ ದರ್ಶನ ಬರ್ಪೋನು ಎಂಚ ಜವನರಿಗ್ಲ ಬರ್ಪೋನು ಪರಬೇರೆಗ್ಲ ಬರ್ಪೋನು ಸಂಜೆ ಸರಿ ಅರ್ನ ಪ್ರಶ್ನೆಗೆ ಉತ್ತರ ತಿಕ್ಕಂಡಂತ ನಮ್ಮ
ಚಿನ್ನನ್ ಬಾ ಇತ್ತೆ ನಮ್ಮ ಒಂದೇನು ಪಾಲನೆ ದೆತ್ತದು ನಮ್ಮ ಮುಡಿಪುನಂಚಿತ್ತಿನ ನಲಿಕೆ ಸಮುದಾಯದ ಕರ್ತವ್ಯರಿಗೆ ಕೊರ್ಪಾರೆ ಐನ ಸಾವಿರತ್ತೊಂಜಿ ಜಡೆ ಜಡೆನ ಮಂಜೊಲ್ದ ಕೊಂಬು ಮಜ್ಜಿ ಬರವು ರೇಪೇರು ಐಟ್ ಚಿತ್ರ ನಕ್ಷೆ ಮಾಡ್ತದೆ ಐನ ರಡ್ಡ ಉದ್ದವೈನ ಬೆದುರುಗು ಬೋಡಿತ ಲೆಕ್ಕನೆ ಪೋನಿಸುದು ಸಿರಿಮುಡಿ ತಯಾರು ಇದು ಒಂಜಿ ಪ್ರಶ್ನೆ ಐಕ್ ಆನೆ ಮಂಜಲ್ ಅಂದದಾಲ ಪಾಡ್ನ ಕ್ರಮ ಉಂಡ ಅತ್ತ ಪಂಡ ದಾಯಗ ಪಂಡ ಸರ್ ಇತ್ತ ಲೈಟ್ ಒಂದು ಚೇಂಜಸ್ ಅದನ್ನ ಕೆಲವು ಮಂಜಲ್ದ ಪೊಡಿ ಯೂಸ್ ಮಾಡ್ತೀವಿ ಇದು ಎಂಕಲ್ ಪಂಪನ ಯಾನ್ ದಾಯ ಬನ್ನೋದು ಲೆಗೆಂಡ ಎಂಕಲ್ನ ಊರುಡು ಉಳ್ಳಾಯನ ಮುಡಿಮಲ್ಪೊಂಡ ಐಕ್ ಕೊಂಚ ಆನೆ ಮಂಜಲ್ ಕಂತು ಕೊರ್ರೆನೆ ನಿಕಲ್ ನಕಲು ಇತ್ತಾರೆ ಅವು ಕುಡುಪು ಗುಡ್ಡೆರ್ದು ಕನಪನೆ ಗುಡ್ಡೆರ್ದು ಕನತು ಕೊರೊಂದಿತ್ತಾರೆ ಅಕ್ಕುಲು ಅವೇನ ಆನೆ ಮಂಜಲ್ನ ಗುಡ್ಡೆರ್ದು ಗರ್ತ ಉರುಂಟು ತಾರೈದ ಲೆಕ್ಕ ಅವೇನ ಮೂರ್ದು ಅವೇನ ಪೆರೆಸದ್ ತೆಂಕಲೆ ಮಲ್ತಂದ ಅವೇನ ಪುಂಟದ ಐತ ರಸದಿತ್ತ ಅವೇನು ಕೊರ್ಪನೆ ಆನೆ ಮಂಜಲ್ ಕೊರ್ಪನೆ ಮಂಜಲು ಆನೆ ಮಂಜಲ್ ಸರಿಯತೆ ಅವೇನೇ ಕೊರ್ಪನೆ ಅದೇ ಆನೆ ಮಂಜಲ್ಲ ಆನೆ ಮಂಜಲ್ದ ಕೊಂಬುಲ ಇಂಚ ತಯಾರು ಮಲ್ತನ ಸಿರಿಮುಡಿನಿ ರಾತ್ರದ ಪುರ್ತುಡು ನೇಮ ಆನಗ ಅವು ಎಲ್ಲಿಯನ್ನೇರ್ಲ ನೇಲೆನ್ನೇರು ಪನ್ಪುನ ರಡ್ಡು ಸಂಕಪಾಲ ದೈವನಕಲಿ ಇಂದು ಉಪಯೋಗ ಮಲ್ಪಿರ ಆ ದೈವನ ಬಲಿ ಆನಗ ಒಂಜೇ ಸಿರಿಮುಡಿ ರಡ್ಡೆಕ್ಕಲ ಸಿರಿಮುಡಿ ಬಳಕೆ ಮಲ್ಪೆ ಪಂಡ ದೈವ ಕರಿಯ ಸಂಕಪಾಲೆ ಪಂಡ 77,000 ಜಡತ ಕರಿಯ ಸಂಕಪಾಲೆ 77,000 ನೇಲಿಯನ್ನೇರು ಬುಕ್ಕ 77,000 ಜಡತ ಬೊಲಿಯ ಸಂಕಪಾಲೆ ರಡ್ಡು ಜನಕ್ಕೆ ಈ ಸಿರಿಮುಡಿ ಕಟ್ಟದ ಮೂಜಿ ಸುತ್ತು ಬಲಿ ಹಾಕೊಂಡು ಪಂಡ ಕುಟುಂಬದ ಅಕ್ಕಲಿಲ್ಲ ಹಿರಿಯರ ನಕಲಿಲ್ಲ ದೈವ ಎದುರು ಪೋನಾಗ ಐತ ಬೇರೆ ಈ ಐತ ಬಿರೋಡ್ದು ಈ ಸಿರಿಮುಡಿನ ಪತ್ತೊನ್ವೇರಿ ಅವೇ ಪ್ರಕಾರ ಈ ದೈವಲು ಬಲಿ ಬಂದಾಗ ಆ ದೈವ ನಡಪನ ಸಾದಿಗೆ ಬಾರದ ಇಡೀ ಇರೇನು ಐಕ್ ಪಗತ್ತು ಪಾಡ್ವೇರು ಪಂಡ ಒಂದು ಆ ನಾಗರಾಜನಕಲೆ ನಮ್ಮ ರತ್ನ ಕಂಬಲಿ ಪಾಡ್ದು ಆರಾಧನೆ ಮಲ್ತಂದುಲ್ಲ ಅಂತ ಪನ್ಪನ ಆ ರೀತಿ ವೈಭವೀಕರಣ ರತ್ನ ಕಂಬಳಿ ಅಂಡ ದುಂಬುಗು ಪೂಪನ ನಮ್ಮ ಕುಲ ನಮ್ಮ ಆರಾಧನದ ಶಕ್ತಿಲು ಆಗ್ಲೇ ಕಾರ್ದಳಿಗೆ ತೊಂದರೆ ನಮ್ಮ ಅಪ್ಪೇ ಸರಿ ಸತ್ಯಳು ಆಗ್ಲೇ ಪಾಸ್ ಅಡಿಬಾರ್ದು ನಡ್ತಾ ಹೋಗ್ಬಂದು ಅರಸು ಪಟ್ಟದಕ್ಲಿನ್ ರಾಜೀರನಕ್ಲಿನ್ ಕೊನ್ನಾಗ ಪಾಸ್ ಅಡಿಬಾಡ್ಲಕ್ಕ ಇತ್ತೆಂಕಲ್ನ ಕೆಲವೊಂಜಿ ಅರ್ಜನ್ ದೈವಳೇಡು ಅಂಚ ಮಡಿವಾಳ ಸಮುದಾಯದಕ್ಕಲು ಪಾಸ್ ಬಿಡ್ಪೋ ಅಂದ್ ಬಪ್ಪನ ಕ್ರಮ ಉಂಟು ಕೆಲವು ಗಡಿಪತ್ತುನ ಸಂದರ್ಭಡು ಆಕಲ್ನ ಕಾರ್ದಡಿಗೆ ಪಾಸ್ ಅಡಿಬಾಡಬೋಪನ ಮುಗಿ ನಾಗಬೆಮ್ಮೆರ ಸೇವೆ ಪ್ರತಿ ವರ್ಷಲ ಸುಗ್ಗಿ ಸಂಕ್ರಮಣ ಸೇರಿದ ರಡ್ಡು ದಾನಿ ಕೊಡೆಂಚೀರ್ಡು ಆರಂಭ ಆಪುಂಡು ಸುಗ್ಗಿ ಸಂಕ್ರಾಂತಿ ಸುಗ್ಗಿ ಪೋದು ಪಗ್ಗು ಬರ್ಪಿನ ಸಂಕ್ರಾಂತಿ ಸುಗ್ಗಿ ಸಂಕ್ರಾಂತಿ ಮಾಯಿ ಕರಿದು ಸುಗ್ಗಿ ಮಾಯಿ ಕರಿದು ಸುಗ್ಗಿ ಬರ್ಪನ ಸಂಕ್ರಾಂತಿ ಅದು ರಡ್ಡೆಟ್ಟು ಅಂದ್ ರಡ್ಡು ಕೊಡೆಂಚೀರ್ಡು ಉದಿಪು ಅಪ್ಪನೆ ನಾಗೆ ಒಂಜಿ ನಮಸ್ಕಾರ ಹಲೋ ಸರ್ ನಮಸ್ಕಾರ ಹಲೋ ಪಲ್ಲೆ ಹಲೋ ನಮಸ್ಕಾರ ಪಲ್ಲೆ ನಮಸ್ಕಾರ ಸರ್ ದಯಾನಂದ್ ಸರ್ ನಮಸ್ಕಾರ ಸೊಲ್ಮೇಲು ಪಲ್ಲೆ ಸರ್ ದಯಾನಂದ್ ಸರ್ ನಮಸ್ಕಾರ ಸೊಲ್ಮೇಲು ಕೇಳಿದೆ ಸರ್ ಕೇನುಡು ಪಲ್ಲೆ ಸರ್ ದಯಾನಂದ್ ಸರ್ ನಮಸ್ಕಾರ ಬಕ್ಕ ಮೂಜಿ ಬಿಂಗೇರಿಗ್ಲ ನಮಸ್ಕಾರ ದೇವದಾಸ್ ಬಂಡದ ಕೂಡ ಇದ್ದು ಸರ್ ಎಂಕ ದಾಲಜ್ಜೆ ಒಂದು ಎಣ್ಣೆ ಕ್ವಶನ್ ಸರ್ ಎಂಕೊಂದು ಬೊಲ್ಗುಣದ ಬಗ್ಗೆ ನೂರು ತೆರಿಪೌಡು ಆಯ್ತಾ ಮಾಣಿಗ ಎಣ್ಣೆ ಬುಳ್ಳೆ ಕೊರ್ರೆ ಉಂಡ ದಾದ ಎಂಚಿನ ಅಂದೆ ಬೊಲ್ಗುಡದ ಬಗ್ಗೆ ಬೊಲ್ಗುಡದ ಬಗ್ಗೆ ಒಂಜಿ ದಿನ ಜನಲೆ ತಂದು ಹೊತ್ತು ಕುಲ್ಲವೆ ಐತ ಬಗ್ಗೆ ಬಾರಿ ಮಸ್ತ್ ಪಾತ್ರೆ ಉಂಡು ಅಂದೆ ಸರ್ ಅಂದ್ ಆ ವಿಭಾಗದ ಕ್ಲೀನ್ ಕಾಣದ ಕುಲ್ಲವೆ ಬೊಲ್ಗುಡೆ ಪತ್ತುನ ಕ್ಲೀನ್ ಆವಂದೆ ಓಕೆ ಸರ್ ದಾಯಗೆಂಡ ಐತ ಬಗ್ಗೆ ಪಾತೆರೆಗೆ ನಮ್ಮ ಐಟ್ ಯಾನ ಬಂದ್ಬನಕಲ್ಲ ಆ ವಿಭಾಗದ ಹಿರಿಯರು ಬತ್ತಂಡ ಬಾರಿ ಪೊರ್ಲ ಅಂದು ಸರ್ ಓಕೆ ಸೊಲ್ಮೇಲು ಐತ ಬಗ್ಗೆ ಯಾನ ಪಣುವೆ ಅಂಡ್ ಅವು ಅಕ್ಕಲು ಪಂಡನೆ ಬಾರಿ ಪೊರ್ಲ ಅಂದ್ ಇತ್ತೆ ನಮಕ್ ನೇಲ್ಯನ್ನರಿಗೆ ಎಲ್ಯನ್ನರಿಗೆ 77 ಜಡದ ಕರಿಯ ಸಂಕಮಾಲೆ ಬಳೆ ಮೂಜಿ ಸುತ್ತು ಬಲಿತ ಪೊರ್ಲ ಕಂಟದ ನೇಮ ಸುರುಕು ಈ ನೇಲ್ಯನ್ನೆರೆಗೆ ಹಾಕೊಂಡು ಆ ನೇಲ್ಯನ್ನೆರೆಗೆ ಬಲಿ ಸೇವೆ ಹಾಕೊಂಡು ಐಡ್ದು ಬೊಕ್ಕ ಈ ನಾಗಬನಟ್ ಪೂರ್ತಿ ಬೊಳಂತೇರಿ ಪದ್ಧರಿಯರೇ ಉಂಡು ಅರಿಪದ್ದಿರ್ದು ಐಟು ತುಡರ್ ಪೊತ್ತಾವೇರಿ ನೆಲಟ್ಟು ಅರಿಪದ ನಾಗಬನಟ್ ಅವೇ ನಾಗಬನತ ನೆಲತೆ ನೆಲಟ್ಟು ತಿರ್ತದೆ ಕಟ್ಟೆಡು ಅರಿಪದ್ದರು ಬೊಲಂತೇರಿ ಒಲ್ತು ಪಂಡ ಕುಟುಂಬದ ಪೊನ್ನ ಸಂಸಾರ ಕೊಂತಿಂಚಿನ ಬೊಲಂತೇರಿ ಐಟಿ ಕುಟುಂಬದ ಪೊನ್ನ ಸಂಸಾರ ಕೊಂತಿಂಚಿನ ದೀಪದ ಎನ್ನೆಡು ತುಡರ ಪೊತ್ತಾವೇರಿ ಒಂದು ದಾಯೆ ಇಂಚ ಬೊಲಂತೇರಿ ಪದ್ದರು ಪಂಡ ಸಾಕ್ಷಾತ್ ನಾಗನ್ ಆಹ್ವಾನಿಸನೆ ನಾಗೆ ಐಟಿ ಪೋಯಿನಿಂದ ಗೊತ್ತಾವು ಒಂದು ಪನ್ಪನ ಒಂಜಿ ನಂಬಿಕೆ ಅಕ್ಕ ಇತ್ತ ಪುಂಜನಕಲ್ ಪಾಡ್ನೆಟ್ ಹತ್ರ ಸುಜಾತಕ್ಕ ಇತ್ತ ನಿಖಿಲ ಸಮುದಾಯ ಒಂಜಿ ಪೊನ್ನ ಸಮುದಾಯ ಪೊನ್ನ ಮಂದೆ ಕೊರ್ಪುನಂಚಿತ್ತುನ ಬೀಲೆತುಲಿ ಬಾರಿ ಅದ್ಭುತ
ಒಂಜಿ ನಾಗನ ಸತ್ಯ ಸಾಕ್ಷಾತ್ಕಾರ ತೂವೊಡುಂದಂಡ ಬಾಕುಡ ಸಮುದಾಯದ ಅಪ್ಪೆ 6 ಕಂತಿನಂಚಿತ್ತಿನ ಬೊಳಂತರಿನ ನಾಗನ ಕಟ್ಟೆಡು ಪಸರುಡು ಅತೆ ಆ ಅಪ್ಪೆನೇ ಕಂತಿನಂಚಿತ್ತಿನ ಎಣ್ಣೆ ತುಡರು ಬತ್ತಾವುಡು ಒಂದು ನಿಕ್ಲಿಗ ಕನಪುನಂಚಿತ್ತನ ಸಂದರ್ಭಡು ಆ ಕನಪುನಂಚಿತ್ತನ ಅಪ್ಪೆಲ್ಲಿಗೆ ದಲ ಕಟ್ಲಿಲ್ಲುಳ್ಳನ ಆಮೆ ಸುತ್ತ ಕುಪ್ಪೆರೆ ಬರಲಿ ಇಂಚಿತ್ತಿನ ಅತ್ತಂಡ ಬೆತ್ತೆದಾಲ ಕಟ್ಲೆ ಉಂಡ ಅತ್ತುಂಡ ಕೆಲವು ಕಡೆ ಇಂಚೆಪ್ಪುಂಡು ಕೇಂಡ ಅರ್ನ ಸೂತಕ ಉಂತುದಿಪ್ಪೊಡು ಅಂಚದಾಲ ಏರೆಗಲ ಕನ 7 ದಿನ ಕರಿಯಂದೆ ಆ ನಾಗಬಣ್ಣಕ್ಕೆ ಒವೇ ಒಂಜಿ ಪ್ರವೇಶ ಇಜ್ಜಿ ಆಕ್ಲ ಕೊನಾರ್ ಪುನಂಚಿನ ವಸ್ತು ಕೊನಾರ್ನಾಗ ಐತೊಟ್ಟಿಗೆ ಬೊಳಂತಾರಿ ಎಣ್ಣೆ ಬಚ್ಚಿರೆ ಬಜ್ಜಿ ಊದುಬತ್ತಿ ಈ ಇತ್ತು ಸಾಮಾನು ಕೊನಾರಡು ಅವು ಬಣ್ಣಗ ಆಕ್ಲ ಶುಚಿರ್ಭೂತೆ ಅದೇ ಆ ತಾನಾಗ ಬರಡು ಪ್ರತಿ ಒಂಜಿ ಪೊಣ್ಣಲ್ಲ 6 ಪಡು ಬರೋಡು ಅವತ್ತಂದ್ರೆ ನಮ್ಮ ಬಾಕುಡ ಸಮುದಾಯಕ್ಕೆ ಸಂಬಂಧಪಟ್ಟಂಚಿನ ಪನೋಡು ಅಂಡ ಸಮಾನತೆ ಉಪ್ಪುನಂಚಿನ ಒಂಜಿ ಇಂದು ಸ್ತ್ರೀಗಳ ಪುರುಷಗಳ ದುಂಬುಡ್ದೆ ಈ ಬಾಕುಡ ಹುಟ್ಟುಡ್ದು ಬಣ್ಣಗನೆ ಅವು ಅಲ್ಪ ಸಮಾನತೆ ಪಂಡದ ಆಯ್ ಪಂಡ ಆ ಕಾಲಡು ಎಂಕ್ಲನ ವೃತ್ತಿ ವ್ಯವಸಾಯ ಆದಿತ್ತು ಬೆನ್ನಿ ಆ ಬೆನ್ನಿಗೆ ಪೋನಾಗ ನುಡಿಕಟ್ಟೆಡನ್ನು ಭೂಮಿನ ದತ್ತಿನಕಲು ಭೂಮಿ ಪುತ್ರ ಆ ಅಪ್ಪಗ ಆ ಕಂಡನಿಗೆ ಬೇರೆ ಸಹಾಯದು ಪೊನ್ನುಲ ಐತಲ್ಲ ಅಂಚ ಅದು ಪುನಗ ಎಂಕ್ಲ ಸಮುದಾಯದ ಕೆಲವು ಸಮುದಾಯದ ಮಾತ್ರ ಸ್ತ್ರೀಗೆ ಆತ ಪ್ರಾಧಾನ್ಯತೆ ಮಾತ್ರ ಎಂಕ್ಲೆಲ್ಲ ಕಂಡನೆ ಸರಿಯಾದ ಪೊಣ್ಣು ಬೇರೆ ತಮಾಷೆವನ್ನಿ ಮಾಜೆಡ್ಲ ಕಂಡನಿ ದಪ್ಪುನಗ ಬೊಡಿದಿ ಕಾಣಲಕ್ಕದ ಅಟಿಲಾರಗಣೆ ಮಲ್ಪಡು ಆಗ ಕಂಡ ಬಣಿಗೆ ಹೊಡೆದು ಗಂಜಿ ಕೊನೋದು ತಾಯರ ಮಲ್ಪಡು ಅತ್ತೆ ಬೆಚ್ಚ ಕನ ತಾಯಿ ಕಾಂಡಲಕ್ಕದ ದೇವರ ಪೂಜೆ ಇರ್ದಿಲ್ಲ ಕಂಡನು ಪೂಜೆ ಮಲ್ಪನ ಮಾತೆಟ್ಲ ಸಾಗೋಲಿತ್ತಿನಕ್ಲೆ ಬಾತೆ ಮಾಡ್ತು ಬೊಡಿದಿ ಮಾತ ರೀತಿದ ಆರೈಕೆ ಮಲ್ತಂಡ ಮಾತ್ರ ಕಂಡನೆಗ್ ಬೇರೆ ನಂದೆ ಅನ್ಪನ್ನೆ ಈರು ಸರಿ ನಾಗಾರಾಧನೆ ನೆಟ್ಲಂಚಿನಿ ಪೊಣ್ಣುಳು ದೈವಳು ಬೇಗ ಒಲಿಯುನು ಬಂಡ ಪೊಣ್ಣ ನಮ್ಮ ಸಂಸಾರನ ದುಂಬು ಕೊನಪ್ಪುನಂಚಿನ ನಮ್ಮ ಜನಾಂಗ ದುಂಬು ಪೋಡಂಡ ಪೊಣ್ಣ ವಂಶಾಭಿವೃದ್ಧಿ ಆವಡ್ಡಂಜಿ ಪೊಣ್ಣು ಪಂಡ ಆ ಪೊಣ್ಣು ಎಂಕ್ಲ ಸಮಾಜದ ಕಣ್ಣು ಇದು ನಿಖಿಲಿಟ್ ಅವೊಂಜಿ ಭಾರಿ ಅದ್ಭುತ ತುಲೆ ನಾಗಬನಕ್ ಬಾಕಿ ಕಡೆ ಬನತ್ತ ಉಳೈ ಬರೆಯರೆ ಅವಕಾಶ ಅಂಚಿನಡು ನಿಖಲು ಬನತ್ತ ಉಳೈ ಬನತ್ತ ಕಟ್ಟೆಗೆ ಬೋದು ನಿಖಲು ತುಡರು ದೀಪಾರೆ ದೀಪುಜಾರು ಆ ಉಳೈ ವ್ಯಾಪ್ತಿಗೆ ಬರ್ತಾರೆ ಅವು ಕಟ್ಟೆಗೆ ಪಸರು ನೀರು ಸರಿ ಈ ಪುರ ತುಡರದಿ ದಾಂಡ್ మనదాని కాండే ఈ నాగరథన బిరుపున సమయడు ప్రతి పొన్ను సంసారల పోదు ఆ దైవల్డ ఎన్నే ಪ್ರಸಾದ ದೇಪುನಂಚಿನ ಒಂಜಿ ಕ್ರಮಲ್ಲ ಎಣ್ಣೆ ಪ್ರಸಾದ ಎಣ್ಣೆ ಪ್ರಸಾದ ಪಂಡ ಹಿರಿಯರ ನಕಲು ಪದೇ ಪೂಗಿ ಎಣ್ಣೆ ಪಾಡುವೇರು ಪೂಜೆ ಹಿರಿಯರ ನಕಲು ಪ್ರತಿ ಪೊಣ್ಣ ಸಂಸಾರದ ತರಿಕಲ ಎಣ್ಣೆ ಪೂಜೆ ಎಣ್ಣೆ ಪಾಡುವೇರು ಇದೆ ನೆತ್ತಿ ಸಂಪು ಮಲ್ಪುನಂಚಿತ್ತೇನ 4 ದೈವಲೆಡು ಎಲ್ಯಕ್ಕೇರು ನೆಲ್ಯಕ್ಕೇರು ಅಂಚ 4 ದೈವ ಪಂಡಿರದಿತ್ತೆ ನಮ್ಮ ವಿಶೇಷವಾದ ಅಂಚ ಎಲ್ಯಕ್ಕೇರು ನುಣ್ಣು ಕಣ್ಣಿ ಉಳ್ಳಾಲ್ತಿ ಈ ಕಣ್ಣಿ ಉಳ್ಳಾಲ್ತಿ ನೇಮಚ್ಚಿ ಬಂದಾಗ ಅವು ಎಂಚಿನ ನಮ್ಮ ಪಟ್ಟ ಬರಕೆ ಎತ್ತಲ್ಲ ಎಂಚಿನ ಎತ್ತಲ್ಲ ಕಣ್ಣಿ ಉಳ್ಳಾಲ್ತಿ ಗೊಪ್ಪಿಪಾಯರು ಎಂಚಿನ ನ್ಯಾಯ ತೀರ್ಮಾನ ಎತ್ತಲ್ಲ ಎಂಚಿನ ನಮ್ಮ ಎಕಡೆ ನಮ್ಮ ಪಂಡ ನಮ್ಮ ಒಂಜಿ ಪಾತ್ರಿನ ತೆಪ್ಪುನು ಅಥವಾ ಅದನ್ನ ಕುಟುಂಬದ ಬಗ್ಗೆ ನ್ಯಾಯಪಾತಿಯವರು ನೆಂಜ ಎತ್ತಲ್ಲ ಕಣ್ಣಿ ಉಳ್ಳಾಲ್ತಿಡ ಅಪ್ಪಾಗ ಆಳು ನೇಮ ಮುಗಿಪುಣ ದುಂಬು ಮಾತ ಕುಟುಂಬದಕ್ಲೆಲ್ಲ ಹಿರಿಯಕ್ಲಿ ಎಣ್ಣೆ ಪಾಡದು ಕುರಿನೀರು ಪಾರಾದು ಒಂಜಿ ಪೂದಕ್ಕದು ಒಂಜಿ ಎಡ್ಡೆ ಒಂಜಿ ಪಾತ್ರೆ ಕೊರ್ಪುನ ಒಂಜಿ ಕ್ರಮ ಉಂಡು ಕಣ್ಣಿ ಉಳ್ಳಾಲ್ತಿ ನನ್ನ ನಿಕ್ಲಿಗೆ ಯಾನ್ ರಕ್ಷಣೆ ಮಂತು ಹಾತನ್ವೆ ನಿಕ್ಲು ಪೋಡೊಡ್ಸಿ ನಾನು ಯಾನುಲ್ಲ ಏಳ್ಗಡಲ ಬರಿ ಪೋಣ ನಿಕ್ಲು ಪೋಣ ಯಾ ನಿಕ್ಲ ಬಿರಿ ಸಹಾಯ ಬರ್ಪುನ ಒಂಜಿ ಎಡ್ಡೆ ಪಾತ್ರೆ ಕೊರ್ಪುನ ನುಡಿ ಕಟ್ಟು ನೇರಂಜಿ ನಮ್ಮ ಅಪ್ಪೆ ಆರ್ಲಂಚೆನತೆ ನಮ್ಮ ಒಂಜಿ ತುಡರ ಬರ್ಬದ ಪಗ ಇಂಜಿ ಅಪ್ಪೆ ಮಾತ ಜೋಕಲ್ನ ತರಕ್ಕೆ ನೆತ್ತಿಗೆ ಎಣ್ಣೆ ಬಿಟ್ಟು ಅಪ್ಪೆನದೆ ಅಂಚ ಕಣ್ಣಿ ಉಳ್ಳಾಲ್ತಿ ನಕ್ಲ ಇಡೀ ಸಮುದಾಯಗೆ ಅಪ್ಪೆ ಪೊಂಡುಲೆ ಮಾ ಅಂದ್ ಮಾತೆ ಪೊಣ್ಣುಲೆಗ್ ಆಣುಲೆಗಿಜ್ಜೋ ಪಂಡ ಕೋಪಾರಡ ಹೌದೇ ಫಸ್ಟ್ ಬರ್ತೇರತೆ ಆರಂಭ ಆಗ್ಲಿನ ಹಿಡ್ದು ಎಣ್ಣೆ ಪತ್ತುನ ಆರಂಭ ಆಗ್ಲಿರ್ದು ಅಕ್ಲು ಮೀವರ ದೈವಸ್ಥಾನದ ಓವೇ ಒಂಜಿ ಕಾರ್ಯಕ್ರಮ ಆರಂಭ ಅವಡಂಡ ಅಕ್ಲ 4 ಹಿರಿಯ ಅಕ್ಲ ಎಣ್ಣೆ ಪತ್ತದ ಮೀದು ಅಕ್ಲೆಗೆ 4 ಹಿರಿಯ ಅಕ್ಲೆಗೆ ಸಾನ್ನಿಧ್ಯ ಎಣ್ಣೆ ಕೊರ್ಪನೆ ನಿಕ್ಲೆಗೆ ಪರಿಪೂರ್ಣ ದೈವನೇ ಎಣ್ಣೆ ಕೊರ್ಪನೆ ಪಂಡ ಏತ್ ಒಂಜಿ ಮಲ್ಲ ಆನೊಂಜಿ ತಮಾಷೆಗೆ ಬಣ ಯಾಕಂಡ ಈ ಗಂಭೀರೋಡು ಪೋನಗ ಜನಕ್ಲೆಗೆ ಒಂದೊಂದು ಉಲ್ಲಾಸ ಬರೋಣ ಕೈಕ್ಯಾನಿರ್ಡ ತಮಾಷೆ ಕೊಂಡು ನಿಜವಾದ ಒಂದು ಜನಕುಲು ಅರ್ಥ ಮಲ್ತಂಡು ಪ್ರಸ್ತುತ ದಾಯಕೆಂಡ ಇನಿಕೊಡೆ ಸಮಾಜೋಡು ಸ್ತ್ರೀ ಪುರುಷ ಭೇದ ಈರವನಿ ತುಲೆ ದಿಟ್ಟವಾದ ಬಂಡಲ ಎಂಕಲ ಸಮುದಾಯದ ಪೊಣ್ಣುಲೆಗ ಆನಲೆಗ ಸಮಾನವಾಯಿ ನಂಚಿತ್ತಿನ ಹಕ್ಕು ತುಲೆ ಆರಾಧನೆ ಪರಂಪರೆಲಂಚೆನೆ ದೈವದ ಕೊಡಿಯಡು ದೈವನೇ ಒಂಜಿ ನಿಕುಲ ಇಡೀ ಕುಲ ಜನ್ಮದ ಪೊಣ್ಣುಲೆಗೆ ನೆತ್ತಿಗೆ ಎಣ್ಣೆ ದೀಪಿಗೆ ಎಣ್ಣೆ ಉಳ್ಳಾಲ್ತೆ ಹಿರಿಯ ಆಕಲ್ನ ಕೈಟುಕೊಡ್ದು ಅವಳ ದೈವ ಕಟ್ಟದತ್
ಹಿರಿಯಾಕಲ್ನ ಕೈಟಿ ಎಣ್ಣೆ ಕೊಡದ ಅಕ್ಕುಲು ಎಣ್ಣೆ ದೀಪನ ಕ್ರಮ ಅಂದಂಡ ಅದ್ಭುತ ಕ್ರಮ ಯಾನು ಸುರು ಕೇಂಡಿನಿ ತುಳುನಾಡದ ಇಂಚಿದ ಮರ್ಗಿಲ್ದ ವಾ ದೈವದ ಕರಟ್ಲ ಆ ಕ್ರಮ ಹೆಚ್ಚಿ ದೈವಲ ಪೊನ್ನ ಸಂಸಾರಗೆ ಕುರ್ದಿ ಪಾರವನ್ನು ಬೊಕ್ಕ ಅರಿಲ ಪಾರ ಕುರ್ದಿ ಅರಿ ದೈವ ಪಾರನಗ ಮುಕ್ಕುಲ್ ನೆತ್ತಿಗೆ ಎಣ್ಣೆ ಅತೆ ಭಾರಿ ಪೊರ್ಲು ಅಣ್ಣರೇ ಸುರೇಶ್ ಅಣ್ಣ ಒಂಜಿ ಕರೆಗಾತಂದುಂಡು ನಮಸ್ಕಾರ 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 ಪಲ್ಲೆ ನಮಸ್ಕಾರ ದಯಾನಂದ ನಮಸ್ಕಾರ ಏರ್ ಪಾತಿರಂದುಲ್ಲಾರು ಯಾನು ಉಮೇಶ್ ಸಿರಿಯಾ ಬಂಡದು ಪಲ್ಲೆಣ್ಣ ಒಂಜಿ ನಿಜವಾದ ಒಂಜಿ ತುಯ್ಯರ ಬೈಲಬಾಕುಡ ಸಮುದಾಯದ ಒಂಜಿ ಆರಾಧನೆ ದೈವಾರಾಧನೆ ನಾಗಾರಾಧನೆ ಬಾರಿ ಒಂಜಿ ಪೊರ್ಲದ ಒಂಜಿ ಕಟ್ಟು ಇನಿ ಚಾಕಲ್ ಮನ್ಕೊಂಡ್ ಉಳ್ಳೇರು ಖಂಡಿತ ಅಕಲ್ನ ಸಂಘಟನೆನ ಅಕಲ್ನೊಂಜಿ ವ್ಯವಸ್ಥೆನ ಯಾನು ಮಸ್ತ್ ಮೆಚ್ಚಿನ ಇದೆ ಯಾಕೆಂಡ ಯಾನು ಬಾರಿ ಮುಟ್ಟೊಡು ಪೋತುತ್ತೆ ಎಂಕೊಂಜಿ ಯೋಗ ತಿಕ್ಕಿಜಿ ಅಕಲ್ನ ಕಾರ್ಯಕ್ರಮಗು ಆನಿದಿನ ಆಕ್ಸಿಡೆಂಟ್ ಎಂಕ್ ಇಜಿಂಡ ಅಕಲ್ನ ಕಾರ್ಯಕ್ರಮನು ಬಾರಿ ಮುಟ್ಟೊಡು ಪೋದ ಆ ಪುಸ್ತಕ ಕೃತಿ ಬಿಡುಗಡೆಗೆ ಪೊಪ್ಪುನ ಅಯ್ಯಾನ ಅಂದು ಪಲ್ಲೆಣ್ಣರೆ అయితే ఆ ಒಂಜಿ ಕ್ರಮ ಅಕಲ್ನ ಒಂಜಿ ಆರಾಧನೆದ ರೀತಿ ಅವಿನ ಪೂರ ಸುರೇಶ್ ಮಂಗಲ್ಪಾಡಿ ಆರ್ನ ಒಂಜಿ ಸಿರಿಮುಡಿ ಬೂಕುಡು ಬಾರಿ ಪೊರ್ಮುಡೆ ಒಂಜಿ ಪೊರ್ಲ ಕಂಟೆಡ್ ಆಯ್ತ ಒಂಜಿ ಪಿಂದಾಣಿಕಲ ಕೊಡ್ತೇರಾರು ಅಲೆ ಬಾರಿ ಪೊರ್ಲದ ಸಿರಿಮುಡಿ ಪುಸ್ತಕ ಇನ್ನಿತ್ತೆ ನಾಗಾರಾಧನೆ ಪಂಡ ನಿಜವಾದ ನಾಗಗ್ ಪೇರು ಮೈಪುನ ಹಕ್ಕನ ಅಕ್ಕಲು ಸ್ವಂತ ಜೀವೊಂದು ಅಕ್ಕಲ ಆ ಒಂಜಿ ಕಟ್ಟನು ಸ್ವಂತ ಮಲ್ತೊಂದು ಸ್ವಂತ ಇನ್ನು ನಡಪ ಒಂದು ಬರ್ಪುನ ಒಂಜಿ ಪೆರ್ಮೆದ ವಿಚಾರ ಅದ್ಭುತ ಅಂಚನೆ ನಾಗಕೋಲ ಸರ್ಪಕೋಲ ಅಂದು ಪಂಪು ನಾವು ಇನ್ನೀತೆ ಅಕ್ಕಲು ಒಂಜಿ ಬಾರಿ ಪೊರ್ಲದ ಒಂಜಿ ಎಡ್ಡ ರೀತಿ ನಡತೊಂದು ಬರ್ಪುನಂಚಿನ ಒಂಜಿ ಕಟ್ಟವು ಅಂದಣ್ಣರೆ ಐತ ಬಗ್ಗೆ ಪಣೊಂದು ಪೋಂಡ ಏತಲ ಪೊನ್ನೊಳಿ ಅಂದ ಬಾರಿ ಸಂತೋಷ ಅಂಡಿ ಈ ಬಗೆಟ್ ಅಕಲ್ನ ಒಂಜಿ ಸಂಘಟನೆದ ಬಗೆಟ್ ನಾಗ ಕೋಲದ ಬಗೆಟ್ ಐತೊಟ್ಟಿಗೆ ಅಕಲ್ನ ಆರಾಧನೆದ ಬಗೆಟ್ ಬಾರಿ ತೆರೆದಿನಾರೆ ಸೊಲ್ಮೇಲೆ ಅಣ್ಣರಿ ಸೊಲ್ಮೇಲು ಅಣ್ಣ ಈ ರೀತಿ ನಮ್ಮ ಇತ್ತೆ ಸರ್ಪಕೋಲದ ಬಗ್ಗೆ ನಾಗಕೋಲದ ಬಗ್ಗೆ ಎಗ್ಲಿಗೊಂದು ಪೂರ ಗೊತ್ತು ಜಾಡಿ ಒಂಜಿ ಸಂದರ್ಭಡು ನಾಗರಾಜ್ ಭಟ್ ಬಣ್ಪನಾರ್ ಆರು ಒಂದೇನು ಪ್ರಪ್ರಥಮವಾದ ಯೂಟ್ಯೂಬ್ ದಾಖಲೆ ಮಲ್ತ ಪಾಡಿಯಾರು ನಾಗರಾಜ್ ಭಟ್ ಆರು ಪಾಡಿಯಾರು ಅದಕ್ಕೆ ಈ ಸಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ಯುವ ಪ್ರಶಸ್ತಿ ಬಂಡ ತುಳುನಾಡದ ಮಾತ ದೈವಳನ ಬಗೆಟ್ ಹೆಚ್ಚಿಗೆ ಸಂಶೋಧನೆ ಮಲ್ತದೆ ಅವಿನ ಜನಕ್ಲಿಗೆ ಎತ್ತು ಲೆಕ್ಕ ಮಲ್ತದಿತ್ತಾರೆ ಆರವೇನು ದಾಖಲೆ ಮಲ್ತಿದ್ದಾರೆ ನಿಗಳು ಗಮನಿಸದಿತ್ತ ಅಣ್ಣ ರೀತಿ ನಾಗಾರಾಧನೆ ನಮಕ್ ಅವಳು ಆರಿ ಪೂರ ಪಸೇರ್ದು ಪೂರ ಆಂಡು ತುಡರು ಪೊತ್ತಾಂಡು ಐದು ಬೊಕ್ಕದ ಆಚರಣೆ ಐದು ಬೊಕ್ಕ ಪಿರ ಈನೆ ಎಲ್ಲಿ ಅನ್ನೆರೆಗೆ ಹಾಕೊಂಡು ಅಂಚನೆ ಎಲ್ಲಿ ಅನ್ನೆರೆಗೆ ಸೇವೆ ಆದ್ ಪಿರ ಪುಲ್ಯ ಕಾಲ ಅನ್ನಗ ಪಿರ ಕಾಲ ಫುಲ್ ಪೂರ್ತಿ ಶುದ್ಧ ಆದ್ ಪಿರ ಎಣ್ಣೆ ಪತ್ತದ ಮೀದು ಕಣ್ಣೀರ್ಲಾಲ್ದಿಗೆ ಹಾಕೊಂಡು ಪುಲ್ಯ ಕಾಲದ ಪೊರ್ತುಡು ಕಣ್ಣೀರ್ಲಾಲ್ದಿಗೆ ಆಯ್ ಬುಕ್ಕ ಆಪನ ಸೇವೆನೆ ಮರಿಕಳ ಸೇವೆ ಅಂದು ಪಂಡ ಮರಿ 77,000 ಜೇಟದ ಕರಿಯ ಸಂಕಪಾಲೆ ಕೃಷ್ಣ ಸರ್ಪದ ರೂಪಾಡು ಮರಿ ಬಿರ್ಮೇರ್ ಆಪುನಂಚಿನ ಕಲಕ್ ಬರ್ಪುನೆ ಐನೆ ಮರಿಕಲ ಅಂದು ಪಂಪೇರು ಅಲ್ಪ ಮರಿಕಲ ಬತ್ತದು ಅಲ್ಪ ನಾಗನ ಕೆಲವು ವಿಶೇಷವಾಯಿನ ಅವತಾರನೆ ವ್ಯಕ್ತಪಡಿಸಿದ ಅಲ್ಪ ಬೊಕ್ಕ ಆ ಕುಕ್ಕಂಬಿ ನಮ್ಮ ನಾಗ ಬೆಮ್ಮೇರ ಆರಂಭ ಆಪನಕ್ಕೆ ದುಂಬು ಕುಕ್ಕಂಬಿಲ ಅಂತ ಪಾಡಿ ಕುಕ್ಕುದಲ ಪೆಲತ್ತಲ ನೇರವಾದ ಪೋಯಿ ನಂಚಿನ ಗೆಲ್ಲುನೆ ಅವುಲ 4 ಹಕ್ಕದ ಹಿರಿಯರ್ನಕ್ಕೆಲ್ಲ ದೈವದ ಪಾತ್ರಿಲ್ಲ ಕುಟುಂಬಸ್ಥೆಲ್ಲ ಶುಚಿರ್ ಭೂತರಾದ ಬಾರಿ ಪೂರ್ವಕಾಲದ ಕಟ್ಟದ ಪ್ರಕಾರನೇ ಐನೆ ಕಡ್ತದು ಅವುಲ ನೇರವಾದ ಪೋಯಿನಂಚಿನ ಗೆಲ್ಲುನು ಮಾತ್ರ ದಾಯ ಪಂಡ ದೈವಲ ಪಂಪುನಂಚಿನ ಪಂಡ ಆಕಾಶಗ್ ಪೋಯಿಂಚಿ ಮರನು ಭೂಮಿಗೆ ನಾಟಾಯೇ ಅಂಚ ನೇರವಾದ ಪೋಯಿನ ಗೆಲ್ಲುನು ಬಾರಿ ಜಾಗೃತಿಯರ ಕಡ್ತದು ಅಯ್ನು ಬಲ್ಲದ ಸಹಾಯಡ್ ತಿರ್ತುಪಾಡ್ದು ನೆಲಕ್ಕೆ ಬುರಂದ ನಂಚನೆ ಮಲ್ಪು ಬೇರೆ ಆ ರಡ್ಡು ಜಾತಿದ ಮರ ಗೆಲ್ಲಿನ ಕಡ್ತದೆ ಅಯ್ನು ಬಿರ್ಮೇರೆ ಆಪುನೈಕು ದುಂಬು ಈ ನಾಗಾರಾಧನೆ ಆರಂಭ ಆಪುನೈಕು ದುಂಬು ಅಲ್ಪನೆ ಕಲಟ್ಟು ಒಂಜಿ ಗುಂಡಿದೆತ್ತದು ಆ ಈ ರಡ್ಡು ಜಾತಿದ ಮರನ್ ಆ ಗುಂಡಿಡಿ ನಾಟು ಬೇರೆ ಅಯ್ನು ನಾಟಿದೆ ಈ ಚಿರಿಟ್ಟು ಬಲ್ಲದ ಲೆಕ್ಕನೆ ಇಂಚ ಮಲ್ತದೆ ಐಟು ಇಂಚ ಮತನ ಮಲ್ಪನ ರೀತಿಯಲ್ಲಿ ಮಲ್ಪು ಬೇರೆ ಅಂಚ ಮತನ ಮಲ್ಪನಗನೆ ಆದಿಶೇಷ ಪಾತಾಳ ಲೋಕಡ್ದು ಭೂಲೋಕಗೂ ಬರ್ತೀರಿ ಕುಕ್ಕು ಬೊಕ್ಕ ಪೆಲತ ಬೇರಿತ್ತು ನಮ್ಮ ಅಂದು ಕುಕ್ಕು ಪೆಲತ ಕೊಡಿಗೆಲ್ಲನ ಭೂಮಿಗೆ ನಾಟ ಅವೇನು ತುಳುತ್ತಿ ನಡೆಗೆ
ಆದಿಶೇಷ ಪಾತಾಳಲೋಕದ ಮಿತ್ತು ಬರ್ಪೇರಿ ಐಡ್ದು ಬೊಕ್ಕ ನಿರಂತರವಾದ ಮನದನಿ ಪುಲ್ಯಕಾಲ ಮುಟ್ಟ ನಾಗಾರಾಧನೆ ಆವೊಂದಿಕೊಂಡು ಈ ಕಣ್ಣಿಲ್ಲಾದಿ ಆಯ್ ಬುಕ್ಕ ಮರಿಕೆಲ ಸೇವೆಡೆ ಇಂಚ ಕೃಷ್ಣ ಸರ್ಪ ಕುಕ್ಕಂಬಿಲಾಗಿ ಸುತ್ತು ಬರ್ಕೊಂಡು ಅಲ್ಪ ನಾಗನ ಕೆಲ ವಿಶೇಷವಾದ ಅವತಾರನ ತೋರಿಸ್ಕೊಂಡು ಅಪ್ಪಗ ವ್ಯಕ್ತಿಯೊಂಜಿ ಬತ್ತದು ಈ ನಾಗಗೆ ಕುಕ್ಕಂಬಿಲಡ್ದು ತಪ್ಪುದೆತ್ತದು ದಕ್ಕದು ಐತ ಮೋನೆಗೆ ದಕ್ಕದು ಐಕು ಕೋಪ ಬರ್ಪು ಲೆಕ್ಕ ಮಾಡ್ಕೊಂಡು ಅಪ್ಪಗ ಅವು ಸುಯಿಂತೊಂದಿಪ್ಪುಂಡು ಐಕು ಕೋಪ ಬರ್ಕೊಂಡು ಅಪ್ಪಗ ಏರ್ನ ಪಾತೆರಗಲ ಅವು ಶರಣಾಪಿಜಿ ಅಪ್ಪಗ ಆ ವಿಷಯ ಏರ್ದು ಸುಯಿಂತೊಂದಿತ್ತಿನ ಅಂಚಿನ ಕೃಷ್ಣ ಸರ್ಪನ ಸಮಾಧಾನ ಮಲ್ಪೆರೆ ಬರ್ಪುಂಡೆ ಅಂಗರಾಜ್ಯದ ಅರಸು ಅಂಗಾರ ಬಾಕುಡಿ ಅಂಗರಾಜ್ಯದ ಅರಸು ಅಂಗಾರ ಬಾಕುಡೆ ಬತ್ತದು ದೇಯು ದೆಯ್ಯಾರು ವಂಶದ ಕುಡಿ ಅಂಗಾರ ಬಾಕುಡೆ ಬತ್ತದು ಪನ್ಪೇರಿ ಪಾತಾಳ ಲೋಕಡ್ದು ಭೂಲೋಕಗು ಬತ್ತದು ನಂಬಿ ಸಂಸಾರಗ್ ಅಭಯದ ದರ್ಶನ ಕೊರಿಯ ಅಭಯದ ಅಪ್ಪನೆ ಕೊರಿಯ ಪಿರ ಪಾತಾಳ ಲೋಕಗು ಪೋಲ ಮೇಲ್ಕಾಲಗಿ ಉದಿತ್ತು ಬಲ ಅಂದ್ ಪನ್ನಗ ಆ ವಿಷಯ ಏರ್ದು ಸುಯಿಂತೊಂದಿತ್ತಿನ ಆದಿಶೇಷೆ ಪಿರ ಪಾತಾಳ ಲೋಕಾಗಿ ಕಂತು ಬೇರೆ ಸರಿ ಅಪ್ಪಗ ನಮ್ಮ ಮುಲ್ಪ ಒಂಜಿ ಜ್ಞಾನ ಕೋರಡೈನ ವಿಷಯ ಎಂಚಿನ ಪಂಡ ದುಂಬು ನಾನಿ ಕುಕ್ಕಂಬಿಲ ಪಾಡ್ದು ಆದಿಶೇಷನು ಪಾತಾಳ ಲೋಕಾಗಿ ಬರ್ಪಯರ್ಲಾ ಬಾಕುಡೆಯರಿಗೆ ಯೋಗ್ಯ ಭಾಗ್ಯತೆ ಉಂಡು ಪಿರ ವಿಷಯ ಏರ್ದು ಸುಯಿಂತೊಂದಿತ್ತಿನ ಆದಿಶೇಷನು ಪಾತಾಳ ಲೋಕ ಕಂತಯರ್ಲಾ ಭೂಮಿ ಪುತ್ರರೈನ ಬೈಲ ಬಾಕುಡೆಯರಿಗೆ ತೀರುಂಡು ಆ ರಡ್ಡು ಹಕ್ಕದಕ್ಕಲು ಬೈಲ ಬಾಕುಡೆಯರು ಅವೇನು ಮಲ್ತೊಂದಿನ ಎಡ್ಡ ವಿಚಾರ ನಮಸ್ಕಾರ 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 ಏರ್ ಪಾತ್ರ ನಮಸ್ಕಾರ ನಮಸ್ಕಾರ ದಿನೇಶ್ ಬಂದ್ರೆ ಪಾನೇಶ್ವರ ಬಾರಿ ಅನ್ನ ಬಾಕುಳ ಸಮಾಜದ ಫಸ್ಟ್ ಕೊಡಂಜೀರ್ ಬಂದದೆ ಕೊಡಂಜೀರ್ ಬಂದು ಫಸ್ಟ್ ಹೆಂಗೆ ಹಾಪುನು ಫಸ್ಟ್ ಬರ್ಪನೆ ಸಂತೋಷ ಹೆಂಗ್ಲಾಗಿ ಪ್ರಪ್ರಥಮವಾದ ಆತಿನ ಕಾರ್ಯಕ್ರಮ ನಾನು ಜುಮಾ ದಿನ ಸೇವೆ ಮಾಡ್ತೇನೆ ಓಲು ದಿನೇಶ್ ಬಂದು ಕೊಡಂಜೀರ್ ಪಣಪ್ಪಿಲ ಕೊಡಂಚೀರು ಉದಿಪ ಸರಿ ಸರಿ ಪಲ್ಲೆ ದಾಲ ಪಾತೆರುಂಡ ಎಂಗ್ಲಿಗೆ ಪಾಲೆಗೆ ಮರ್ಯಾದೆ ಹೆಚ್ಚ ಪಾಲೆಗೆ ಅಂದೆ ಎಂಕಲನ ಸಮುದಾಯದವರು ಕೊಡಂಚಿರಿದಾರು ದರ್ಶನ ಪಾತ್ರಿ ಅಂಚ ಆರು ನಾಗನ ವಿಶೇಷವಾದ ಉದಿಪು ಆಯ್ನಿತ್ತು ಎಂಗ್ಲ 18 ಸ್ನಾನ ಪನ್ಪನಮ 18 ಬರಿ ಐಟ್ ಕೊಡಂಚೀರ್ ಪನ್ಪನ ಕ್ಷೇತ್ರ ಸುರೂಕು ನೇಮ ಆಪಿನ ಕ್ಷೇತ್ರ ಸುರೂಕು ನಾಗನಲಿಕೆ ಆಪಿನ ಅಲ್ಪ ನಾಗನಲಿಕೆ ಅಲ್ತ ಬಗೆಟ್ ಪಾತೆರಗ ಅಣ್ಣರ ನಮಸ್ಕಾರ ದಾಲ ಪಾತೆರುಂಡ ನಮ್ಮಡ ಓನ್ ದೀನಗ ಬಂಡೇರು ಪಾಲೆಗೆ ವಿಶೇಷವಾದ ಸಾನ್ನಿಧ್ಯ ಸ್ಥಾನಮಾನ ಪಾಲೆಗೆ ಆ ಪಾಲೆ ಉಂಟು ನೂತ ನಮ್ಮ 1000 ಒಂಜಿ ಪಾಲೆ ಎಂದು ಮನ್ಪ 1000 ಒಂಜಿ ಪಾಲೆ ಮನ್ಪೆರೆ ಸಾಧ್ಯ ಇಲ್ಲ ಬಂದಾಗ ಅವನಿತ ವಿಶೇಷವಾದ ಸ್ಥಾನಮಾನ ಉಂಟು ಆರು ಪಂಡಿನಿ ಫೋನ್ ಈ ನೂತ ಒಂಜಿ ಪಾಲೆನ ಎಡ್ಡೆ ಭಯ ಭಕ್ತಿ ಡವನು ಮಂತ್ರ ಸಿರಿ ಮುಡಿಯಾದ ಕಟ್ಟದು ಅತ್ತ ಪೊಣ್ಣು ಅನದಿಯರುಂಡ ಇಜಿ ಪೊಣ್ಣು ಅನಜ್ಜಿ ಅವು ಹೆಚ್ಚಿನ ಬಂದಾಗ ಅವು ಕಮ್ಮಿ ಆಗಿರಬಲ್ಲಿ ಅವು ಜಾಸ್ತಿ ಆಗೋಡು ಹೊರತು ಕಮ್ಮಿ ಆಗಿರಜ್ಜಿ ನಮ್ಮ ಕುಟುಂಬ ಕಮ್ಮಿ ಬಾಲೆ ಬಂಡ ಐಟು ಪೊಣ್ಣು ಆನಂದ ಅವು ಕುಟುಂಬದ ಅಭಿವೃದ್ಧಿದ ಸಂಕೇತ ಎದುರು ಪಿರವು ಪೊಣ್ಣು ಅಂಚದಾಲ ಇಡೀ ಕಣ್ ದೋಟಗು ಬೋಪನೆ ಶುದ್ಧ ಮುದ್ರಿಕೆಡ 4 ಗುರುಕಾರಿ ಬೋಪನೆ ಅವೇನು ಜತ್ತದು ಪತ್ತಂಬರ್ಪನೆ ಅವ ಮಾತ್ರ ಈ ಸಿರಿಮುಡಿ ಕಟ್ಟನ ಸಿರಿಮುಡಿ ಇರ್ದು ಒಂಜಿ ಪಾಲೆ ಬುಡ್ನಲ ನಮ್ಮ ಸಂತಾನ ನಿರ್ವಂಶ ಪುನು ಪನ್ಪಿನ ನಂಬಿಕೆ ಎಲ್ಲ ಉಂಡು ಜತನುಡು ಆತ ಶುದ್ಧ ಮುದ್ರಿಗೆಡ ಕನತ್ತದು ನೆಲಟ್ಟು ದಿ ಬಂದ ಸೀದಾ ಈ ಕಲಕ್ಕೆ ಕನತ್ತದು ಅವೇನು ಪತ್ತದು ಕೊನೆಯಿನಾರು ಅವೇನು ಶೋಕದ ಸಿರಿಮುಡಿ ಆಯಿ ಬೊಕ್ಕ ಸಿರಿಮುಡಿ ಹಿಡ್ದು ಒಂಜಿ ಪಾಲೆ ತಾಂಡಲ ಸಂತಾನ ಮುತ್ತುಂಡು ಕೈಗೆ ಸಿರಿಮುಡಿಗೆ ಪಾಲೆ ದೀಪನ ಒಂಜಿ ಕ್ರಮ ಉಂಡು ಅವು ಇತ್ತೆ ನಮ್ಮ ನಲಿಕೆ ದಕ್ಲೆಗೆ ಅವೇನು ಮನ್ಪರೆ ಕೊಂಡಲ್ಲ ನಲಿಕೆ ಸಮಾಜಕ್ಕೆ ಮನ್ಪರೆ ಕೊಂಡಲ್ಲ ಐಕೆ ಪಾಲ ದೀಪನ ಒಂಜಿ ಕ್ರಮ ಉಂಡು ಅವನ ಅಣಿಕಟ್ಟಿಬೇಕ ಐಕೆ ಒಂಜಿ ಸುರೂತ ಕಾರಣವೇರು ಈ 4 ಹಕ್ಕಡು ಒಂಜಿ ಯಜಮಾನ ಎಂದು ಉಪ್ಪೆ ಐಕೆ ಒಂಜನೇ ಕಾರಣ ಎಂದು ಮನ್ಪ ಒಂಜಿ ಯಜಮಾನ ಸ್ಥಾನ ಅಂದ್ ಫಸ್ಟ್ ಆ ಜನ ಐಕೆ ನಿಖಲ್ನೆಟ್ಲ ಯಜಮಾನರಿಗೆ ಕಾರಣವೇರು ಬಂತ ಕಾರಣವೇರು ಈ ಈರ್ನ ಮುಕುಲ್ನ ನಮ್ಮ ಬಿಲ್ಲವ ಸಮುದಾಯ ಬೆಲ್ಚಪ್ಪಾಡಿರಲ್ಲ ಕಾರಣವೇರು ಅಚ್ಚಮಾರು ಮತ್ತೆ ಅಂಚೆ ಈ 4 ಕಾರಣವೇರು ನೆಟ್ಟು ಸುರುತ್ತ ಕಾರಣವೇ ಸುರುತ್ತ ಒಂಜಿ ಪಾಳೆ ದೀಪನ ಕ್ರಮ ಉಂಡು ಸುರುತ್ತ ಕಾರಣ ಸುರುತ್ತ ಒಂಜಿ ಪಾಳೆ ದೀಪೋಡು ನಮಸ್ಕಾರ ನಮಸ್ಕಾರ ಸತೀಶ್ ಸಾಲ್ಯಾನ್ ನೆಲ್ಲಿಕುಂಜೆ ಕಾಸರಗೋಡು ಲೆಪ್ಪುನು ನಮಸ್ಕಾರ ಪಲ್ಲೆ ಸತೀಶ್ ಸಾಲ್ಯಾನ್ ನೆಲ್ಲಿಕುಂಜೆ ಕಾಸರಗೋಡು ಲೆಪ್ಪುನು ಪಲ್ಲೆ ಸತೀಶಣ್ಣ ಪಲ್ಲೆ ಎಕ್ಕಡ ಪಂಡರು ಮಾಕುಡ ಸಮಾಜಡ್ ಸ್ತ್ರೀ ಸಮಾನತೆ ಉಂಡು
ಸ್ತ್ರೀಗೆ ವಿಶೇಷ ಸ್ಥಾನಮಾನ ಉಂಟು ನಂದು ಸಾಧಾರಣ ದಲಿತ ಸಮಾಜ ಮಾತಲ್ಲ ಬದಿ ಇಜ್ಜಿ ದಲಿತ ಸಮಾಜ ಖಂಡಿತ ಮದಿಮೆದಾನಿ ಆನು ಪೊಣ್ಣ ಕೊರ್ದು ಪೊಣ್ಣಲ್ಲಿ ಅರ್ಥದ ಪಾನವನ್ನು ಅಂತಾರೆ ಬಾಕುಡ ಸಮಾಜ ಎಂಕ ಕೇಂದಿಲ್ಲ ಬದಿ ಉಂಡು ತೆರೆದು ಬತ್ತೀನಿ ಬಾಕುಡ ಸಮಾಜ ಬದಿ ಉಂಡ ಇಜ್ಜ ಅಂದ್ರೆ ಪ್ರಶ್ನೆ అదంది ఆరు అక్కడ బాతరికి ఆరే కొంచెం ప్రశ్న ఉత్తర కొరందిలేరు అవంది ఇది ఎంకలెంట్లో ఉండి బదిదే తొన్న ఎంకల అలా కొంతది తెజ్జి ದುಂಬು ಎಂಗ್ಲೆಂಡ್ ಅಕ್ಕ ದುಂಬು ಇರಿ ಅಂಚಿ ಇಜ್ಜಿ ದುಂಬು ಜಿಂಬೇರ್ ಪಣ್ಣ ಅಂಚಿನೆ ಅರ್ಥದ ಪಾನ ಕೊರ್ಪುನು ಪಂಡ ಆನು ಪೊಣ್ಣಗ್ 101 ರೂಪಾಯಿ ಅಕಲ ಇತ್ತನಾತ ಕೊರ್ಪುನು ಅಂಚಿನೆ ಒಂಜಿ ವ್ಯವಸ್ಥೆ ಇತ್ತಿನ ಇಜ್ಜಿನ ಅರ್ಥದ ಪಾನ ಅಂತ ಬರ್ತಾರೆ ಪೊಣ್ಣಗು ಆನೆ ಬಾಲ್ದಕಲು ಕೊರ್ಪುನು ಇತ್ತೆ ಐದು ಬೊಕ ಇದು ಆಧುನಿಕತೆ ಬತ್ತಲಕನೆ ನಮ್ಮ ಜನ ಬಾಕಿದಕಲಿನ ಅನುಕರಣೆ ಮಾಡ್ತಿರೋರು ನಿಕ್ಕಲ್ನೆಲ್ಲ ಪದ್ಧತಿ ಅಂಚೆನೆ ಇತ್ತೆ ಕುಡುಬಿ ಸಮುದಾಯದಕಲನೆಲ್ಲ ಅಂಚೆನೆ ಅವು ಭಾರಿ ಅದ್ಭುತ ಇತ್ತೆ ತುಳು ಈ ನೆಲತ ಮೂಲ ನಿವಾಸಿಲು ಪುರ ಏರುಳ್ಳಿ ಇರ್ತಲೆ ಆಕಲು ಪುರ ಪೊಣ್ಣಗೆ ಭಾರಿ ಮಹತ್ವ ಕೊಡ್ತಾರೆ ಆಕಲಿಟ್ಲ ಅಂಚೆನೆ ಪೊಣ್ಣಗೆ ಆನ ಪಾಲದಕಲು ಕೊರ್ದು ಮದ್ವೆ ಮಲ್ಪೋಡು ಖರ್ಚಿ ಪುರ ಆನ ಪಾಲದಕಲು ತೋಡು ಅಂದ ಅವ್ರ ಭಾರಿ ತೂನಗ ವಿಶೇಷ ನಮಸ್ಕಾರ ನಮಸ್ಕಾರ ಅಣ್ಣರೇ ಇರು ಅಡೆ ಉಂಟ ಓವು ನಮಕ್ ಹಿರಿಯ ಆಯಿನಾರು ಪಾಲದೀಪನ ಕ್ರಮ ಉಂಡು ಐಕ್ ಶಾಸ್ತ್ರಬದ್ಧವಾದ ಪನ್ಪುನಂದಾಂಡ ಆ ನೇಮ ನಡವಳಿ ನಡಪಡಲ್ಲ ನಾ ಹಿರಿಯಕ್ಕಲ್ ಬೋರ್ಡ್ ಒಂದು ಅರ್ಥ ಬೇಟೆ ಎಲ್ಲ ದಿಯರ ಸಾಧ್ಯ ಅಪ್ಪ ನಾಲ್ ಹಾಕಿದ ಹಿರಿಯಕ್ಕಲ್ ಅಲ್ಪ ಬೋರ್ಡ್ ಆ ಪರಿಸ್ಥಿತಿ ಆ ಒಂದು ಸಂದರ್ಭ ಬೋರ್ಡು ಅಕ್ಕಲ್ ದೀಪನ ಕ್ರಮ ಉಂಡು ಅಕ್ಕಲ್ ನಾಲ್ ದೀದು ಐಕ್ ಒಂಜಿ ಸುತ್ತ ಬತ್ತದು ಐಕ್ ಧೂಪ ಬಕ್ಕ ಬಕ್ಕ ಅಕ್ಕಲಿಗೆ ಬಿಡ್ದು ಗೋರ್ಪಿನ್ ನಮ್ಮ ಬಕ್ಕ ಅಕ್ಕಲ್ ಬಕ್ಕ ಅವಿನ ಜೋಡಣೆ ಮಂತದು ಒಂಜಿ ನೂತ ಒಂಜಿ ಪಾಳೆನ ಮತ ಮಂತದು ಐಕ್ ಪೂ ಮಾತ ಪಾಡ್ದು ಅಲಂಕಾರ ಮಾತ ಮಂತದು ಅಕ್ಕಲ್ ನಮಕ್ ದೈವ ನೆಕ್ ಕಳಕ ಕಂತು ಕೊರ್ತೇವೆ ಭಾರಿ ಆಶ್ಚರ್ಯ ಬಂದ ಆತ ಮಲ್ಲ ಸಿರಿಮುಡು ಒಂಜೇ ದಿನಟ ಮಲ್ಪಿರತೆ ಒಂಜೇ ದಿನಟ ಅದೇ ಅಂದು ಬಕ ಆರ್ಪಣಲ ಕಣಿ ತಿರ್ತುಬುರಿ ಎರೆ ಬಲ್ಲಿ ಎಂಜಿನ ಕಾರಣಕ್ಕೆ ವಾರ ಎರೆ ಬಲ್ಲಿ ಕಟ್ಟಿನೇಟ ತೀರ್ಥವಿ ಊರಲ್ಲಿ ಪೂರ ಕಟ್ಟದ ಸಿರಿಮಿಡಿ ಆಯಿ ಬೊಕ್ಕ ನೆಲಟ ಇದು ಕಟ್ಟಿವೆ ಅಪ್ಪಗ ಪೂರ ಬೂರ್ನ ಬತ್ತನ ಅವು ಮಲ್ಪೆ ನೆಲಟ ಆಯ್ತ ನರ್ಕೆದೆ ಪೊಡಾವು ಐಕ್ ತುರಿದು ಹೊಟ್ಟೆ ಮಲ್ತದ ಕಟ್ಟಡ ಬಲಿ ಸೇವೆ ಅನ್ನಗ ದಾಲ ಐಕ್ ಬಲಿ ಸೇವೆ ಅನ್ನಗ ದೈವಗ ಸಿರಿಮಿಡಿ ಒಪ್ಪಿದು ಕಟ್ಟದ ಆಯಿ ಬೊಕ್ಕ ಆಯ್ತ ಒಂಜೇ ಒಂಜಿ ಪಾಲೆ ಖಂಡಿತ ಖಂಡಿತ ಅಂಚ ಅವು ಒಪ್ಪಿತೆ ತೀರ್ಥಬುರ್ರೆ ಬಲ್ಲಿ ಬಕ್ಕ ಶುದ್ಧ ಮುದ್ರಿಕೆ ಮತ ಮಂತದು ಬಕ್ಕ ಎಂಕ್ಲು ಅಕ್ಲಿಗೆ ಬಿಡ್ದು ಕೊರ್ಪ ಬಕ್ಕ ಅಕ್ಕಲ್ ಅವಿನ ಜೋಡಣೆ ಮಂತದು ನೇಮಗ ಎಂಕ್ಲೆ ಕೊರ್ಪೇರು ನೇಮಗ ಬಕ್ಕ ಬಲಿ ಸೇವೆ ಆಯಿ ಬಕ್ಕ ಅವಿನ ಎಂಕ್ಲು ಬನಟುಕೊಂಡು ಅವಿನ ದೀದು ಉಡುಪಿನಿ ಬಕ್ಕ ಐತಾತಿಗೆ ಅವು ಒಂದು ಅಪಿನೆ ಹೊರತು ಮರಿಕಲ ಪಂಡತ್ ಸರ್ ಮರಿಕಲ ಸೇವೆ ಆಯಿ ಬಕ್ಕ ನಾಗಬೆಮ್ಮೆರ್ನ ಸೇವೆ ಮುಗಿನಾಡೆಗಿ ಬಕ್ಕ ಈ ಸಿರಿ ಮುಡಿ ನಾಗ ಬನಟ್ಟು ದೀಪೇರಿ ಐಕ್ ಮುಡಿ ಸೇರವನೆ ಅಂತ ಪನ್ಪೇರಿ ಇತ್ತೆ ಮುಡಿ ಸೇರೈ ಬುಕ್ಕ ಈ ಪಾಲೆ ತಾಲೆರ ಬಲ್ಲಿ ಬಂದ ಕಟ್ಟಿ ಆಯ್ತಾ ಮುಡಿ ಸೇರೈ ಬುಕ್ಕ ಮುಗಿನಾಡೆ ಮುಡಿ ಸೇರಬೇಕ ಮುಗಿಂಡಿ ಅವು ಬಕ್ಕ ಪ್ರಕೃತಿಯಲ್ಲಿ ಲೀನ ಪ್ರಕೃತಿಗೆ ನಂಚಿತ್ತನ ಸೊತ್ತ ಪ್ರಕೃತಿ ದಕ್ಕರೆ ಬತ್ತನದಾಲ ಅಂಚಿನ ವ್ಯವಸ್ಥೆ ಅದ್ಭುತ ಒಂಜಿ ಯಾನ್ ದಾಯ ಪನ್ಪೆಕೆಂಡ ಇತ್ತೆ ಬಾಕಿ ಕಡೆ ಇಂಚೆಕೆಂಡ ಇತ್ತೆ ಎಂಕಲ ಊರುಡು 14 ಗುತ್ತು ಒಂಜಿ 14 ಉಳ ಗುತ್ತು ನಂದು ಅಕುಲಿ ಈ ಪಾಲೆ ಕಂತು ಕೊರ್ಪನೆ ಆಂಡ ಪಾಲೆ ಕಂತು ಕೊರ್ದ ಇವಕ್ಕ ಸರ್ವ ಜವಾಬ್ದಾರಿ ಎಂಕಲನೆ ಆ ಪಾಲಿನ ಎಂಕುಲೆ ಕಟ್ಟೋಡು ಎಂಕುಲೆ ನೀಡು ಪಾಡು ಎಂಕುಲೆ ನರಕೆ ದಿಪ್ಪುಡು ಎಂಕುಲೆ ಅಂಡ ಒಂಜೊಂಜಕ್ಕೂ ಒಂಜೊಂಜಿ ವಿಭಾಗ ಉಂಡು ಎಂಕುಲೆಗೆ ಬೆದರ್ ಕಂತು ಕೊರ್ರಲಿರ ಆನೆ ಮಂಜಲ್ ಕಂತು ಕೊರ್ರಲಿಲ್ಲ ಪೂರ ಕಂತು ಕೊರ್ಪೇರು ಅಂಡ ಮೂಲ ಅಂಚತ್ತು ನಿಕುಲೇ ಪಾಲೆನು ಕೊನೊಂದು ನಿಕುಲ್ನ 4 ಕರೇರಿ ಕೊನೋಡು ಅವೇನು ಎತ್ತದ ಬಂಡ ಐತ ಒಂಜಿ ಪಾಲೆ ಬೂರಂದಿಲಕ ತೂಪಿನಂಚತ್ತನ ಜವಾಬ್ದಾರಿಲ್ಲ ನಿಕುಲ 4 ಜನ 4 ಕಂಬ ಐತ ಅರ್ಥ ಇಡೀ ನಿಕಲ್ನ ಪೊನ್ನ ಅನ್ನ ಇಡೀ ಸಂತತಿದ ಜವಾಬ್ದಾರಿ ಅಕ್ಕಲ್ಡು ಒಂಜಿ ಪಾಲೆ ತಾಲನ್ಲ ಎಂಕಲ್ನ ಸಮುದಾಯದ ತೊಂದರೆ ಹಾಕೊಂಡು ಏತು ಒಂಜಿ ಒಗ್ಗಟ್ಟದ ಒಂಜಿ ಸಂಕೇತತಲೆ ಒಂಜಿ ಪಂಡ ಪ್ರಕೃತಿದೊಟ್ಟಿಗೆ ಬದುಕನ್ನು ಕಟ್ಟು ನಂಚಿತ್ತನ ವ್ಯವಸ್ಥೆ ಪಾಲೆ ಪಂಡ ಸಾಮಾನ್ಯತೆ ಅತೆ ಆ ನಿಕ್ಲಿಗೆ 6 ಬಂಡಿರು ಪಾಲೆ ಪಂಡ ಎಂಕ್ಲಿಗೆ ಮಹತ್ವ ಇದಾನೆ ಮಾರೆ ಏರೆಗಳ ಪಾಲೆ ಬತ್ತರೆ ಓಪನೆ ಪನ್ಪುನಂಚಿತ್ತನ ಕ್ರಮ ಕೆಲ ಉಂಟು ನಮ್ಮ ಕೇಣದ ನಮಸ್ಕಾರ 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 ಸರ್ ನಮಸ್ಕಾರ ಪಲ್ಲೆ ಎಂ ಭಾಸ್ಕರ್ ಬರ್ತಿರ್ನು ಯಾರು ವಾದ್ಯ ಕಲಾವಿದರು ಪಲ್ಲೆ ವಾದ್ಯ ಸೇರಿಗಾರ್ ಪಲ್ಲೆ ಗೊತ್ತಾಂಡೆ ಪಲ್ಲೆ ಒಂದು ವಿಷಯ ಬೋರ್ಡ್ ಸರ್ ಈ ಕಾರ್ಯಕ್ರಮ ಬಾರಿ ಉತ್ತಮ ಕಾರ್ಯಕ್ರಮ
ಬಾರಿ ಒಂದು ಉತ್ತಮ ಕಾರ್ಯಕ್ರಮ ಆವೊಂದುಂಡು ಅವು ಬಾರಿ ಸಂತೋಷ ಎಂಟು ಒಂಜಿ ಸ್ವಚ್ಛ ಬೈಲ ಬಾಕುಡೇರು ಮತ್ತು ಬಾಕುಡೇರು ಒಂಜೇನ ಅದು ಬೆತೆ ಬೆತೆನ ಅಂದು ಎಡ್ಡೆ ಪ್ರಶ್ನೆ ಬೆತ್ತದಾಲ ಕೇಂದ್ರಂಡ ಬೈಲ ಬಾಕುಡೇರು ಸೊಲ್ ಮೇಲೆ ಬೇತದಾಲ ಕೇಂದ್ರಂಡ ಬೇತದಾಲ ಕೇಂದ್ರಂಡ ಬೈಲ ಒಂದು ಬಾಕುಡೇರ್ನ ಬೈಲ ಬಾಕುಳಿರ್ ಬಾಕುಳಿರ್ ಒಂಜೆನ ಒಂಜೆ ಆಕ್ಲೆಟದಾಲ ರಡ್ಡು ಬಾಲೆಜಿ ಬಾಕುಳಿರ್ ಬಣ್ಣದ ಒಂಜೇ ಐನ ಬೈಲ ಬಾಕುಳಿರ್ ಪಂಡ ಬೈಲ ಬಾಕುಳಿರ್ ಪಂಪನಕ್ಕೆ ಭೂಮಿ ಪುತ್ರೆ ಭೂಮಿ ಮುಟ್ಟಿದ ಪ್ರಮಾಣ ಮನ್ಪುನಂದಿನ ಒಂಜಿ ಏಕೈಕ ಸಮುದಾಯ ಪಂಡ ಬೈಲ ಬಾಕುಳಿ ಮುಡ್ಡೆನ ಜರ್ತದು ಬೈಲು ಮಲ್ತದು ಬೈಲಿಡು ನುಗನಾಯರು ಕೊಲ್ತಿನ ಕುಲು ಬೈಲ ಬಾಕುಳಿರ್ ಭೂಮಿ ಪುತ್ರೆ ನಿಖಿಲ ಭೂಮಿದ ಒಂಜಿ ಪುಂಡಿ ಮಣ್ಣು ಪತ್ತದ ಪ್ರಮಾಣ ಮಲ್ಪುನಂಚಿನ ಅಧಿಕಾರ ಉಪ್ಪುನ ಏಕೈಕ ಸಮುದಾಯ ಪಂಡ ಬೈಲ ಒಂಜಿ ಬಾರಿ ಅಮೂಲ್ಯ ಪಾತೆರಂಡ್ ಎಂಕಿತ್ತೆ ಅರೆಗೆ ಸೊಲ್ಮೇಲೆ ಒಂಜಿ ಪುಂಡಿ ಮಣ್ಣು ಪತ್ತದ ಪ್ರಮಾಣ ಮಲ್ಪುನ ಒಂದು ಒಯ್ಕೋಸ್ಕರ ಪ್ರಮಾಣ ಅದು ಒಯ್ಕಲ್ಲ ಸರ್ ಅಂಚಿತ್ತು ಪೂರ್ವಕಾಲಡ ಅಂಚಿತ್ತು ಪ್ರಮಾಣ ಮಲ್ಪನಂಚಿನ ಸಂದರ್ಭ ಇತ್ತು ನಂಡ ಪಂಡ ಸತ್ಯ ನ್ಯಾಯದ ಬಗ್ಗೆ ನ್ಯಾಯಾನ್ಯಾಯದ ಬಗ್ಗೆ ಪ್ರಮಾಣ ಮಲ್ಪುನಾಗ ಬಾಕುಡೇರನ ಲೆಪ್ಪುಡಾದು ಒಂಜಿ ಪುಂಡಿ ಮಣ್ಣು ಬತ್ತದ ಅಂಚನ ಅಂದ ನ್ಯಾಯ ಬಂದಾಗ ಆಯ್ತು ನಮ್ಮ ಕೆಲವೊಂದು ಆ ದೇವರಿಗೆ ನ್ಯಾಯ ಎಂದು ಬಾಡ್ಲ ಆಜ ಬಾಡ್ಲ ಈಜ ಬಾಡ್ಲ ಅನ್ಪ ನಮ್ಮ ಅಂಚತ್ತು ನಮ್ಮ ಭೂಮಿ ಬಿಟ್ಟದ ಪ್ರಮಾಣ ಮಂತೇಳಿ ಅವು ಸತ್ಯನೇ ಅವು ನಿಖಿಲ್ನ ಸಮುದಾಯದ ಮಾತ್ರ ಅಧಿಕಾರ ಒಪ್ಪುನ ಎಂಕಲೆಗೆ ಮಾತ್ರ ಭೂಮಿದ ಹೆಚ್ಚಿನ ಪಂಡ ಅವು ಮಾತ್ರ ತಂದೆ ಎಂಕಲತೆ ಬಾಕುಡೇರು ಅಕಲ್ನ ದೈವೋತ್ಸವನಾಗಿ ಪೋನಾಗ ನೇಮೋತ್ಸವವಾಗಿ ಪೋನಾಗ ಅಲ್ಪ ದೈವೋಲ್ನ ಆ ಮಂಜಾಲದ ಪೊಡಿ ಆವಡು ಪ್ರಸಾದ ಪಾಡ್ನೈಕು ದುಂಬು ಆ ಕ್ಷೇತ್ರಕ್ಕೆ ಬೋದು ಅಲ್ಪ ಮಣ್ಣನೇ ದೆತ್ತದು ಎಂಕಲ ಮೂಲದ ಮಣ್ಣು ಪ್ರಸಾದ ಒಂದು ಮುಂಡಾಗ ಪಾಡ್ದು ಭೂಮಿ ಎಪ್ಪಿಗೆ ಮಲ್ಲ ಸುಗಿಪುನ ಸಂದಾಯಿತ ಎಂಕೊಂದಿತ್ತೆ ಒಂದು ಬಾರಿ ಪೊರ್ಲುಂಡು ಈ ಪನ್ನ ನಿಖಿಲ್ ನೆಟ್ಟುದಾಲ ನ್ಯಾಯ ಬತ್ತಂಡ ಬಾಕಿ ದಾಖಲು ಬಂಡ ತಡ್ಯ ಮುಟ್ಟುಲೆ ಮನೆ ಮಂಚ ಮುಟ್ಲೆ ಕರ್ಸಲೆ ಮುಟ್ಲೆ ಹೌದಾಲಜ್ಜಿ ನಿಖಿಲಿಗೆ ಮಣ್ಣು ಪತ್ತದ ಪ್ರಮಾಣ ಮಲ್ತಂಡ ಅವೇ ಸರ್ವಸ್ವನ ಅಂಚನ ಐದು ಮಿತ್ತು ಪ್ರಮಾಣ ಅತೆ ಅವೇ ನಿಖಿಲಿಗೆ ಸರ್ವಸ್ವ ಪ್ರಮಾಣ ಎಡ್ಡ ವಿಷಯ ತುಲೆ ಒಂಜಿ ವೇಳೆ ಸುಳ್ಳು ಪ್ರಮಾಣ ಅಂತ ಮಣ್ಣು ತಿಂದಿ ಬೋಡ್ ಅಂಚ ಜಾಗ್ರತೆ ಅತ್ತ ಸತ್ಯ ಅರ್ವನ್ನ ಬೋಡಿರಜ್ಜಿ ನಮ್ಮ ಕ್ರಮನ ಅಂಚೆನೆ ಈ ಎಡ್ಡೆ ಮಲ್ತಂಡ ಎಡ್ಡೆ ತಿನ್ ಬೈಜಿನ ಮಣ್ಣು ತಿನ್ ಬಂದೆ ಬಣ್ಣಪುನೆ ಅಂದ ಕ್ರಮನ ಅಂಚೆನೆ ಮಣ್ಣು ಬತ್ತದ ತಪ್ಪು ಮಲ್ತಂಡ ಅಂಚಿನ ಕ್ರಮ ಆಪುಂಡು ಎಡ್ಡೆ ವಿಷಯ ಇತ್ತೆ ನಮಕ್ ಆದಿಶೋಷನ ಕಟ್ಟಿಕೋಲ ಕೊಡ್ದ ಆಚರಣೆ ಮಲ್ಪನ ಚಿತ್ತನ ಕ್ರಮನ ಭಾರಿ ಪೊರ್ಲುಡು ನಿಖಲು ವಿಶ್ಲೇಷಣೆ ಮಲ್ತಾರ ಕೊಡೆಂಚೀರು ಉದಿಪು ಸರ್ ಕೊಡೆಂಚೀರು ಇತ್ತೆ ನಿಖಲಿಗೆ ಪಂಡ ಇತ್ತೆನ 18 ಜಾಗೆ 18 ಸ್ಥಾನ ಪಂಡರ ಒಲ್ತು ಕೊಡಿ ಒಲ್ತು ಕಡೆ ಆಯ್ತು ಒಂದು ವಿಶ್ಲೇಷಣೆ ಎಂಚ ಕೊಡೆಂಚೀರದು ಶುರುವಾಗಿದೆ ಕೊಡೆಂಚೀರಡು ಉದಿಪು ಕಂತು ಅಡ್ಕ ಬಂಡೋಡು ಅವು ಪನ್ನ ನಮ್ಮ ಸಾಧಾರಣ ಬಂದಿಯೋಡು ನಿಖಲ್ನ ಕಾಸರಗೋಡದ ಆಮೇಕಿ ಈಮೇಕಿ ಮಾಡ ಮಲ್ಲಕನೆ ಮಾಡ ಇಂಜಿನ್ ಗಡಿ ಉದ್ಯಾವರ ಮಾಡ ಅಡ್ಕ ಅವ ಅಕೇರಿ ಅಡ್ಕ ಭಗವತಿ ಬಣ್ಪೆರತ್ತೆ ಅವು ಅಲ್ಪದತ್ತ ಅತ್ ಎಂಕಲ್ನ ಮಾಡಡ ಒಂಜಿ ಮಾಡದಲ್ಪನೆ ಒಂಜಿ ದೈವಸ್ಥಾನ ಉಂಟು ಪದ್ನೆನ್ಮ ದೇವಸ್ಥಾನ ಆ ಮಾಡದ ದೈವಸ್ಥಾನದ ಸ್ಥಾನಕ್ಕೆ ಎಂಚಿನ ಬುದಾರೆ ಕೊಡೆಂಚೀರ ಅವು ಬೇತ ಸರ್ ಶ್ರೀ ಕೋಮಾರ ಚಾಮುಂಡೇಶ್ವರಿ ದೇವಸ್ಥಾನ ಉದ್ದಾರ ಅಂದ್ರೆ ಈರು ಬನ್ನೆಟ್ಟು ಕೊಡೆಂಚೀರು ಕೊಡಿ ಅಡ್ಕ ಕಡೆ ಅಪಂಡ ಅಡ್ಕ ಒಲ್ಪಾಂಡು ಅಡ್ಕ ಬಂದ್ಯೋಡು ಅಡ್ಕರ್ದು ಒಕ್ಕ ಈಮೇಕಲ ದೈವದ ಆರಾಧನೆ ಉಂಡು ಪಂಡ ಅವೆಂಚರ ಪಂಡ ಪೂರ್ವಕಾಲದ ಬತ್ತನಂಚಿನ ಒಂಜಿ ಲೆಪ್ಪು ಕೊಡೆಂಚೀರಿ ಉದಿಪ್ಪು ಅಡ್ಕ ಕಂತು ಬಡಜ ನಲ್ಕುರಿ ಉದ್ಧಾರ ಕಾರಂದು ಅಂಡ ಈ ವ್ಯಾಪ್ತಿಡೆ ಈ 18 ಕ್ಷೇತ್ರ ಬರ್ಪುಣದು ಪಂಡ್ರೆ ಸಾಧ್ಯ ಓ ಅತೆ ಅತ ಐಟೆ ಬತ್ತನ ಅವು ದಾಯಂಚಿನ ಆ ಒಂಜಿ ಲೆಪ್ಪು ಬತ್ತನ ಪಂಡ ಅವು ನಾಗ ಬೆಮ್ಮೆರ್ನ ಸಂದಿಡು ಬರ್ಪನಂಚಿನ ಒಂದು ಆ ಪ್ರಕಾರ ಬತ್ತನೆ ಪಂಡ ಕೊಡೆಂಚೀರಿಡಿ 77,000 ಜಡತ್ತ ಕರಿಯ ಸಂಕಪಾಲೆ ಸತ್ಯದ ಅಪ್ಪೆ ಪಳ್ಳಿ ತೋಕುರು ಬಾಕುಡಿದಿಗೆ ಪ್ರತ್ಯಕ್ಷ ಆಪೆರಿಗೆ ಪ್ರತ್ಯಕ್ಷ ಆದ ಪನ್ಪೇರು ಜನನ ನಾನ ಕಟ್ಟಿಕೋಲ ಕೊರ್ದು ಆರಾಧನೆ ಮಲ್ಪುಲ ಯಾನು ಮುಲ್ಪ ಸ್ಥಾಪನೆ ಆಪೆ ಅಂತ ಪನ್ಪೇರು ಐಡ್ದು ಬೊಕ್ಕ ಆದಿಪುಂಡು ಕೊಡೆಂಚೀರಿಡಿ ಪಳ್ಳಿ ತೋಕುರು ಬಾಕುಡಿದಿ ಪನ್ಪನ ಸತ್ಯದ ಅಪ್ಪೆ ಆರು ಕೊಡೆಂಚೀರಿಡಿ ನಾಗಾರಾಧನೆ ಆರಂಭ ಮಾಡ್ತೇವೆ ನಮಸ್ಕಾರ ಪಲ್ಲೆ ನಮಸ್ಕಾರ ಇತ್ತೆ ಈರು ಪಣ್ಣ ನುಡಿಕಟ್ಟು ಕೆಲವೊಂಜಿ ಸುರೇಶಣ್ಣ
ಆ ನುಡಿಕಟ್ಟುಂಡತ್ತೆ ಅಂದು ಸರ್ ಐಟಿಡೀ ದೈವದ ಮೂಲ ಹಿನ್ನೆಲೆ ಪುಂಡು ಅಂದು ಸರ್ ಈ ಕಡೆ ಆದಿಪ್ಪು ಕೊಡಿ ಆದಿಪ್ಪು ಕಾರ ಆದಿಪ್ಪು ಅತೆ ಅವು ನಿಜವಾದ ಆ ಕಾರಣಗಳ ದೈವದ ನುಡಿಕಟ್ಟಡ ಅವು ಸವಕಳಿ ಆಯಿರಬಲ್ಲಿ ಅವು ಸವಕಳಿ ಆಯಿಬಿಟ್ಟಿಗೆ ದೈವದ ಆಚರಣೆದ ಆರಾಧನೆದ ಅಸ್ತಿತ್ವನೇ ತಪ್ಪು ಒಂದೇ ನೀರವಿನ ಭಾರಿ ಪೂರ್ಲು ದಾಖಲೀಕರಣ ಮಲ್ತಿದ್ದಾರೆ ಒಂಜಿ ಐಗಿರಿಗೆ ನೂದು ನಮಸ್ಕಾರ ನಿಕ್ಲೆಗೆ ಸಮುದಾಯಕ್ಕೆ ನೂದು ನಮಸ್ಕಾರ ನಮಸ್ತೆ ಹಲೋ ನಮಸ್ಕಾರ ಪಲ್ಲೆಣ್ಣರೆ ಯಾರು ಹೊನ್ನಾಯ ಬಂದು ಆಪುಗುಡ್ಡೆ ಎದ್ದು ಬರ್ತೇನೆ ಪಲ್ಲೆ ಹೊಣ್ಣಯ್ಯರೇ ನಮಸ್ಕಾರ ಬಾರಿ ಪೊರ್ಲು ರೀತಿಯ ಕಾರ್ಯಕ್ರಮವನ್ನು ಸೊಲ್ಮೇಲು ನಿಕ್ಲೆಗೆ ಸುದ್ದಿ ನಕ್ಲ ಪಕ್ಕ ನಿರೂಪಕ ಇರೇಗ್ಲ ಸೊಲ್ಮೇಲು ಸೊಲ್ಮೇಲು ಬರ್ತೇಂಡು ಬಾಕುಡ ಸಮಾಜಡು ಏತ್ತು ಬರಿ ಬಂದು ಆರು 17 ಬರಿ ಬಂಡೇರು ಅವು ಬರಿ ನಿಜವಾದ ಏತ್ತು ಬರಿ ಬಂದು ಅವು ಇರುವ ಬರಿ ಉಂಡು ಇರುವ ಹಲೋ ಐತ ಬಗ್ಗೆ ಪಾತೆರ್ಗ ಇರುವ ಬರಿ ಉಂಡು ಬಂದ್ಪೇರು ಪಾತೆರ್ಗ ಐತ ಬಗ್ಗೆ ಬರಿ ಇರುವ ಉಂಡು ಪಲ್ಲೆ ಪಲ್ಲೆ ಅಣ್ಣರೇ ರಡ್ಡನ ಪ್ರಶ್ನೆ ಮೈಸಂದಾಯ ಮಕ್ಕಳ ಕುಲದೇವರ ನಮ್ಮ ಬಾಕುಡ ಸಮುದಾಯದ ಕುಲದೇವರ ಬಂದು ಎಡ್ಡೆ ಪ್ರಶ್ನೆ ನೇಮ ತೂತಾನೆ ನಮ್ಮ ಮಂಜೇಶ್ವರುಡು ಕುಲದೇವರ ಮಕ್ಕಳ ನೇಮ ತೂತಾನೆ అయితే ఎక్కడ పార్టీలకనే జోకుల అమ్మేరగ్ల గిరియట్లేదు దసరా వరకు నల్ప సంధి బన్నాక ಮೂಜು ಸಂಘದ ದಸರಾ ಬರ್ತದೆ అయితే ವಿಶೇಷತ ದಾತ ಮಂತಿನ ಬಗ್ಗೆ ಇಂకొಂಚೂರು ಮಾಹಿತಿ ಸೊಲ್ಮೇಲೆ ಪಾತೆರೆಗ ನಮಸ್ಕಾರ ಇರಿಗೆ ನಮಸ್ಕಾರ ಅಣ್ಣರೆ ಒಂಚೂರು ನಮ್ಮ ಸಾಮಾಜಿಕ ಜಾಲತಾಣದ ತುಕ ಕೋಡೆಲೆ ಇಂಕ ಒಂದು ತುಯರಾತಜಿ ಮುರಲ್ನಾಥಜಿ ಮಸ್ತ್ ಜನ ತಗೊಂಡುಳ್ಳೇರು ಶಶಿಕಾಂತ್ ಬೊಕ್ಕೋ ಸಂತೋಷ್ ಕುಮಾರ್ ಅಕುಲ್ ತಗೊಂಡುಳ್ಳೇರು ಶಿವ ಎಸ್ ಸರ್ ಇರ್ನ ಪ್ರೋಗ್ರಾಮ್ ಮಸ್ತ್ ಪೊರ್ಲಾ ಒಂದುಂಡು ಇರ್ನ ಒಂಜಿ ಕಾಂಟ್ಯಾಕ್ಟ್ ನಂಬರ್ ಕೊರ್ಲೆ ಸರ್ ಅಂತ ಫಣದಲ್ಲಿ ಖಂಡಿತ ಕೊರ್ಕ ವಿಶಾಂತ್ ಪೂಜಾರಿ ಕೋಡೆದ ದಿನಟ್ಟು ಬಬ್ಬರಿಯ ದೈವದ ಬಗ್ಗೆ ಮಸ್ತ್ ತೆರಿಯರೆ ಆಯ್ಜಿ ಐಕಾದೆ ನಾನೊಂಜಿ ದಿನ ಕಾರ್ಯಕ್ರಮ ಅಲ್ಪೆ ಖಂಡಿತ ಬಬ್ಬರಿಯ ದೈವಗೊಂಜಿ ನೇಮಕಟ್ನರೆನ್ಲ ಕುಲ್ಲವ ಅಂಜನೆ ಬಬ್ಬರಿಯ ಸಮುದಾಯದ ಒಂಜಿ ದರ್ಶನ ಪಾತ್ರೆನ್ಲ ಕುಲ್ಲವ ಆ ಬಗೆಟ್ ಪಾತ್ರೆಗ ಖಂಡಿತ ಮಹೇಶ್ ಅಮೀನ್ ಸೊಲ್ಮೆ ಸಂದೈತ ಮಾಡ್ತಂದುಳ್ಳೇನೆ ಉಮೇಶ್ ಶೆಟ್ಟಿ ನಮಸ್ಕಾರ ಕೊರದಲ್ಲಿ KDP ದೇವದಾಸ್ ನಮ್ಮ ಈ ಕಾರ್ಯಕ್ರಮ ತಗೊಂಡುಳ್ಳೆ ಬಣ್ಣದಲ್ಲೇ ಅರ್ಪಿತ್ ಅಡ್ಯಾರ್ ತಗೊಂಡುಳ್ಳೇರೆ ಅಂಜನೆ ರವಿರಾಜ್ ನೆಟ್ಟಿಂಗೆ ತಗೊಂಡುಳ್ಳೇರೆ ಉಮೇಶ್ ಶೆಟ್ಟಿ ತಗೊಂಡುಳ್ಳೇರೆ ಗಣೇಶ್ ಬಜ್ಪೆ ತಗೊಂಡುಳ್ಳೇರೆ ರೋಹಿತ್ ಕುಮಾರ್ ತಗೊಂಡುಳ್ಳೇರೆ ಮಹಾಬಲ ಅಮೀನ್ ತಗೊಂಡುಳ್ಳೇರೆ ಅಂಜನೆ ಸಚಿನ್ ಮಡಿವಾಳ ತಗೊಂಡುಳ್ಳೇರೆ ಅಂಜನೆ ಅರ್ಪಿತ್ ಅಡ್ಯಾರ್ ತಗೊಂಡುಳ್ಳೇರೆ ಪ್ರಸಾದ್ ಬಿ ಶೆಟ್ಟಿ ತಗೊಂಡುಳ್ಳೇರೆ ದೇವದಾಸ್ ಕಾಮತ್ ಕಟ್ಪಾಡಿ ತಗೊಂಡುಳ್ಳೇರೆ ಬೆಂಗಳೂರು ದಾರು ತಗೊಂಡುಳ್ಳೇರೆ ಬೀನಾ ಶೋಭಾ ತಗೊಂಡುಳ್ಳೇರೆ ಅಂಜನೆ ಗೀತಾ ಮಡಿವಾಳ ತಗೊಂಡುಳ್ಳೇರೆ ತಿಮ್ಮಪ್ಪಟಿ ತಗೊಂಡುಳ್ಳೇರೆ ಜಯಪ್ರಕಾಶ್ ತಗೊಂಡುಳ್ಳೇರೆ ಸಂತೋಷ್ ಕುಮಾರ್ ತುಳುನಾಡ ಧರ್ಮದ ಇವಳಿನ ಪುಣ್ಯಭೂಮಿ ಎರ್ಮಾಳ ಜಪ್ಪವು ಕಂಡೆವು ಅಡೆಪು ಕಡೆಕೊಂಡಾನ ಬಂಡಿ ಈ ಕಾಲ ಮುಗಿತಲಗು ಬತ್ತಂಡ ಬಂಡೇರು ಸತ್ಯವು ಜೀವನ್ ನಾಯರ್ ರಾಜ್ ಶೆಟ್ಟಿ ಧರ್ಮ ಬಲ್ಲಾಲ್ ದಿನ ದಾರಂ ಬಲ್ಲಾಲ್ ದಿನ ಬಗ್ಗೆ ತೆರಿಪದು ಕೊರಲೆ ಅಂತ ಪಣದಲ್ಲ ಖಂಡಿತ ಆಯ್ತಾ ದುಂಬ ದಿನ ಕಾರ್ಯಕ್ರಮ ಅಲ್ಪಗ ಕೆ ಮಮತಾ ಅಜಿತ್ ಶೆಟ್ಟಿ ಚರಣ್ರಾಜ್ ಪೂಜಾರಿ ಮೊಕಲಪುರ ತಗೊಂಡುಳ್ಳೇರೆ ಅಂಜನೆ ನಿರಂಜನ್ ಕರ್ಕೇರ ತಗೊಂಡುಳ್ಳೇರೆ ತುಳುವ ಬಂಡಾರಿ ಒಡಿಪು ತುಳುವ ದೈವ ಕಲಾ ಲೇಸ್ಗೆ ಎಡ್ಡೆಪ್ಪನ ಬಯಕೊಂಡುಳ್ಳೇರೆ ಸಂತೋಷ್ ಕುಮಾರ್ ಬಣದುಳ್ಳೇರೆ ಪೊದುವಾಳರನ್ನು ಒರಿಯನೇ ಚಾವಡಿಡೋರ ಕುಲ್ಲಾಲೆ ಬಂದರೆ ಖಂಡಿತ ಕುಲ್ಲಾಗ ಮಧು ಕಡ್ಪಾಡಿ ತಗೊಂಡುಳ್ಳೇರೆ ಅಂಜನೆ ಪ್ರವೀಣ್ ಕೆ ಆಚಾರ್ಯ ತಗೊಂಡುಳ್ಳೇರೆ ಮಸ್ತ್ ಜನ ಬಂದಲು ಇನ್ನಿತ ದಿನ ಗಿರೀಶ್ ಪೊದುವಾಳರನ್ನು ಕೊಡೋರ ಲೆಪ್ಪಲೆ ಬಂದರೆ ಖಂಡಿತ ಲೆಪ್ಪರೆ ಪ್ರಯತ್ನ ಅಲ್ಪಗ ಮಮತಾ ಶೆಟ್ಟಿ ಅರೆಗ್ ವೇದಿಕೆಡು ಪಾತ್ರೆ ಗೊತ್ತುಜ್ಜಿ ಪ್ರೆಸೆಂಟ್ ದೈವಾರಾಧನದ ಬಗ್ಗೆ ಮಸ್ತ್ ವಿಷಯನ ಓಪನ್ ಆದ ಪಣ್ಪಿನಾರು ಪಂಡದು ಗಿರೀಶ್ ಪೊದ್ವಾಳ್ರ ಬಗ್ಗೆ ಪರಂದುಳ್ಳೇರು ಸಂತೋಷ್ ಕುಮಾರ್ ಮೂಲೊಂದು ಎಡ್ಡೆ ಪ್ರಶ್ನೆ ಪಾಡ್ದಿರು ಕೋಮರಾಯ ಚಾಮುಂಡಿ ಮಹಾನ್ ಶಕ್ತಿ ಮಲಯಾಳ ಸ್ವರೂಪನೆ ಎಂದು ಪನಂದುಳ್ಳೇರು ಗುಣಸಾಲ್ಯಾನ್ ಬಾಕುಡೇರು ಪಂಡ ಸಾಲ್ಯಾನ ಬರಿತ ಕುಲು ಪಂದು ಅಜ್ಜಿ ಪನೊಂತಿರು ಅಂದಕ್ಕೇನಂತುಳ್ಳೇರು ತಗೊಂಡುಳ್ಳೇರು ಸರಿ ಅಕೇರಿದೊಂಜಿ ತೋದು ಪ್ರಖ್ಯಾತ್ ದೇವರ ಗುಂಡ ನಮಸ್ಕಾರ ಮಸ್ತ್ ಖುಷಿಯಾವನುಂಡು ಭಾರಿ ಪೊರ್ಲುದ ಎಡ್ಡೆ ವಿಷಯ ಕಾರ್ಯಕ್ರಮ ಎಡ್ಡೆ ಜನನ ಲೆಪ್ಪುತ್ತಾರೆ ಸೊಲ್ಮೇಲು ಮತ್ತೆ
ಒಂಜಿ ಕರೆ ಕಾತೊಂದು ನಾನು ಅಟೆಂಡ್ ಮಾಡಿ ಪಾತ್ರೆಗ ನಮಸ್ಕಾರ ಏರು ಪಾತ್ರೆ ಅಂತೆಲ್ಲ ರೋಲ್ತಿರೋದು ಸರ್ ನಮಸ್ತೆ. ನಮಸ್ಕಾರ ಸರ್ ತುಳಸಿದಾಸ್ ಮಂಜೇಶ್ವರ ಸರ್. ಯಾರು? ತುಳಸಿದಾಸ್ ಮಂಜೇಶ್ವರ. ತುಳಸಿದಾಸರೇ ಸೊಲ್ಮೇಲಿರೇಗೆ ಸೋಲ್ಮೇಲ್ ಸರ್ ಪನ್ಲೆ ಪ್ರಥಮವಾದ ನಮ್ಮ ಟಿವಿ ಚಾನಲ್ಗೆ ಎನ್ನ ಕೃತಜ್ಞಪೂರ್ವಕమైన ಧನ್ಯವಾದ. ಎಂಕ್ಲ ಸಮುದಾಯದಕ್ಲೇನೆ ನೆಕ್ಕ ಆಯ್ಕೆ ಮಂತ್ರಿಗೆ ಬತ್ತಣ್ಣ ಎಂಕ್ಲೆಗೆ ಎನ್ನ ಒಂಜಿ ಪ್ರಶ್ನೆ ಸರ್. ಪನ್ಲೆ ತುಳಸಿ ಅಣ್ಣ ದಾದಾಂದಕ್ಕೆಂಡ 18ಮ ದೇವಸ್ಥಾನ ಉಂಟು ಬಾಕುಡ ಸಮಾಜದಲ್ಲಿ ನೆತ್ತ ಆಚರಣೆ ನೆಟ್ಟೆ ಕಾರಣವ ಬುಕ್ಕ ಒಂಜಿ ಹಿರಿಯ ದೈವದ ಪಾತ್ರೆ ಪಂಡದ ರಟ್ಟು ಉಂಟು ನೆಕ್ಕಲ ಇಕ್ಲೈತನ ವ್ಯತ್ಯಾಸದಾದ ಒಂಜಿ ಕಾರಣವ ಬುಕ್ಕ ದೈವದ ಪಾತ್ರೆ ನೆಕ್ಕಿತ್ತಿನ ವ್ಯತ್ಯಾಸದಾದ ಬುಕ್ಕ ಈ ಮಾತಾ ಒಂಜಿ ಜಾತಿ ಸಮುದಾಯದ ನ್ಯಾಮಾಣಗಳ ಯಾಣ ತುಯಿನ ಉಂಡು ದಯಪಂಡ ಉದಾಹರಣೆಗೆ ಮಾತಾ ದೇವಸ್ಥಾನ ಇರ್ಬೋದು ಬೇತೆ ಬೇತೆ ದೈವದ ಪಾತ್ರೆ ಆಗ್ಲಿ ಬೇತೆ ದೇವಸ್ಥಾನ ಆಗ್ಬೋದಲ್ಲ ಚಾಕರಿ ಮಾಡ್ಬೇಕು. ಅಂದ್ರೆ ಈ ಸಮುದಾಯ ಅಂಚಿನ ಚಾಕರಿ ಮಾಡಿನ ವ್ಯವಸ್ಥೆ ಉಂಟಾ ದಯಪಂಡ ಎಲ್ಲ ಅಂಚಿನ ದಯಪಂಡ ಬಾಕಿನ ಸಮುದಾಯದಾಗ್ಲಿ ಬೇತೆ ಇರ್ಬೋದು ಚಾಕರಿ ಮಾಡ್ಬೇಕು ಅಂಚಿನ ಕಟ್ಟದಲ ಉಂಟಾ ಸರಿ ಸರಿ ಎಡ್ಡೆ ಪ್ರಶ್ನೆ ನಮ್ಮ ತುಳಸಿಯನ್ನೇ ನಮ್ಮ ಒಂಜಿ ಉತ್ಕೃಷ್ಟವಾದ ಚಿತ್ತಿನ ಒಂಜಿ ಕಲಾವಿದೆ ಅತೆ ಆರಂಜಿ ಪ್ರತಿ ಸಾರಿ ಯಾಪಲ್ಲರ ಕರೆ ಮಲ್ತೊಂದು ಇಪ್ಪೇರು ನಂಗೆ ಇತ್ತೆ ಆರ್ಕೆಯನ್ನ ಪ್ರಶ್ನೆ ಅವು ಎಕರ್ದಾರ್ನ ಪ್ರಶ್ನೆ ಸೇರ್ಸದ್ದೆ ತೊನಗ ಇತ್ತೆ 18ಮ ಸ್ಥಾನ 18ಮ ಬರಿ ಏನ ಹಾಕೇಂಡಿರು ಬರಿ ಒಟ್ಟು ನಮ್ಮ ಇರುವ ಬರಿ ಆನ ನಮ್ಮ ಲೆಪ್ಪುನು ಪನ್ಪುನು 18ಮ ಸ್ಥಾನ 18ಮ ಸ್ಥಾನದ ಹಿರಿಯಕಲೆ 18ಮ ಸ್ಥಾನದ ಮೂಲ್ಯರೇ ಎಂದೆ ದೈವ ಅಲ್ಪ ಕಟ್ಟಿನೇ ಮಾಡಲ ಪನ್ಪುಣ ಅಂಚನೆ 4 ಸ್ಥಾನದ ಮೂಲ್ಯರೇ 18ಮ ಸ್ಥಾನದ ಮೂಲ್ಯರೇ ಎಂದೇ ಪನ್ಪುಣು ಇತ್ತೆ ಒಂದಿನ ಪಾತ್ರೆದಡ್ಡ ಅಂದ 18ಮ ಸ್ಥಾನದ ಮೂಲ್ಯರೇ ಬೊಕ 4 ಸ್ಥಾನದ ಮೂಲ್ಯರೇ 4 ಕಾರಣವೇ 4 ಕಾರಣ 18ಮ ಸ್ಥಾನದ ಮೂಲ್ಯರೇ ಅಂದ್ರೆ ಲೆಪ್ಪುರೆ ದೈವ ಲೆಪ್ಪುಣ ಆಂಡ ಸ್ಥಾನ 18 ಜಾಸ್ತಿ ಉಂಡತೆ ಸ್ಥಾನ ಇರುವುಂಡು ಇರುವ ಬರಿ ಉಂಡು ಪಂಡ ಎಂಚ ನಮ್ಮ 15ಕ್ಕ ಆದ್ಯ ಆಹಾರ ಮಲ್ತಲೆಪ್ಪು ನೀ 15 ಉಳೆ ಆತ್ಲ ಬತ್ತನ ಮಾತ 18ದ ಕೂಟವು 18ದ ಕೂಟ 18ದ ಕೂಟದೊಳೆ ಇರುವಲ ಬತ್ತನ ಅಂಚಂದು ಖಾಲಿ 18 ಮಾತ್ರ ಬಿಲತ್ತು ಇರುವಾಗಲೇ ಬೆಲೆ ಸಮಾನ ಬೆಲೆ ಈತೆ ಎಂಚಗೆಂಡ ಉದಾಹರಣೆ ಪನ್ಪನೆ ಕೆಲವೊಂಜಿ ನಮ್ಮ ದೈವಡಿ ಹಿರಿಯ ಹಾಕ್ಲೇನೆ 14ಕ್ಕೆ ಸೇರ್ಸವನೊಂದು ಕ್ರಮ ಅಸಂಖ್ಯ ಜನಕ್ಕಳು ಕರಿದು ಬೋಯ್ನ ಅಂಡ 14ಕ್ಕೆ ಕನತು ಒಂಜಿ ಶವ್ ಕಟ್ಟಿಟ್ಟು ಕುಲ್ಲವನು ಅತೆ ಅಂಚೆನಿತ್ತೆ ಇತ್ತೆ ಇರುವಲಾಯಿರವು ನನ್ನ ದುಂಬುದ ದಿನ ನಿಖಲ ಸಂತಾನ ವೃದ್ಧಿ ಆದ ನೂದಾಯಿರ್ಲೇ ಅವು ಅಂಡ ಲೆಪ್ಪುಗು 18 18 ಉಳೈಗೆ ಬತ್ತು ಕುಲ್ಲೋಡು ಪನ್ಪನ ವಿತ್ತೆ ನಿಖಲ ಇರುವ ಕಲ ಉಂಟು ಇರುವ ಬರಿ ಉಂಡು ಇರುವ ಬರಿಕಲ ಪ್ರತ್ಯೇಕ ಪುದರ್ ಉಂಡ ಪ್ರತ್ಯೇಕ ಪುದರ್ ಉಂಟು ಅವು ಬೇತೆ ಬೇತೆ ಜಾಗಡು ಉಂಡು ಜಾಗದ ಪುದರ್ ಮನ್ಪೆ ಒಂಜಿ ಕೊಡಂಚಿರಡು ಒಂಜಿ ಅಡ್ಕಡು ಒಂಜಿ ಉದ್ದಾರಡು ಉಂಡು ಉದ್ಯಾವರ ಬೊಕ ಒಂಜಿ ಬಡಾಜೆಡು ಉಂಡು ಬೊಕ ಒಂಜಿ ಮರೋಳೆಡು ಉಂಡು ಬಲ್ಲಾರ್ಡು ಉಂಡು ಬಲ್ಲಾರು ಒಂದು ಚಾವಡಿ ಧರ್ಮ ಚಾವಡಿ ಇಂದು ಬೊಕ ಬಜ್ಲೇರೆಡು ಉಂಡು ಕೊಡ್ಡೆಡು ಉಂಡು ಕೌಡೂರುಡು ಉಂಡು ಕರೆಂಡಡು ಉಂಡು ಬೇಳಡು ಉಂಡು ಕುಳೂರುಡು ಚಿಂಬರ ಕುಬಣೂರು ಇಚ್ಚಿಲೋಡು ಕೋಮಾರ ಚಾಮುಂಡಿನ ಸಾನ್ನಿಧ್ಯ ಬತ್ತಿನ ಸಾನ್ನಿಧ್ಯ ಬೊಕ ಇಚ್ಚಿಲಾಡಿ ಮೂಲ ಕಾಳಿ ಚಾಮುಂಡಿ ಬೊಕ ಕುಂಬಳೆ ಕುಡಾಲು ಪುತ್ತಿಗೆ ಪೇರೂರು ಇರುವ ಕರೆಕ್ಟ್ ದೇವಸ್ಥಾನಗಳು ಉಂಟು ಪ್ರತ್ಯೇಕ ದೇವಸ್ಥಾನ ಇರುವ ಬರಿ ಉಂಡು ಇರುವ ಬರಿಕಲ ನಮಕ್ ಈ ವ್ಯವಸ್ಥೆ ಉಂಡು ಇತ್ತೆ ಕಾರ್ನವೇರು ಪಂಡ ಬೇತೆನ ಪಾತ್ರಿ ಪಂಡ ಬೇತೆ ಬೇತೆ ಸರ್ ಕಾರ್ನವೇರು ಪಂಡ 4 ಹಕ್ಕಡು ಒಂಜಿ ಯಜಮಾನರ್ನಕ್ಲೆನ್ ಕಾರ್ನವೇರು ಆ ಕಾರ್ನವೇರಿಗೆ ಪಾತ್ರಿಗೆ ಕೊರ್ನಂಚಿತ್ತನ ಕ್ರಮಟ ಎನ್ನ ಬತ್ತನ ಕ್ರಮಂಡ ಅತ್ತೆ ಈ 4 ಕಾರ್ನವೇರು 4 ಹಕ್ಕಿಡ್ದವು ಅಕ್ಲೆ ಯಜಮಾನ ಸ್ಥಾನ ಗುರುಸ್ಥಾನ ದರ್ಶನ ವರುಡು ದರ್ಶನ ಎಂಕಲ ಊರುಡಿತ್ತೆ ಪನ್ಪನೆ ಒಂಜಿ ಗಡಿ ಪತ್ತುನಾಗ ದರ್ಶನ ಬರ್ರೆಚ್ಚು ಯಜಮಾನೆ ಗಡಿ ಪತ್ತೊಡ್ಡ ಮಸ್ತ್ ಪರಂಪರೆ ಅಂಚ ನಿಖಿಲ್ ನೆಟ್ ಈ ಕಾರ್ನವೇರ್ ಆವೋಡುಂದಂಡ ಐಕದಾಲ ಎಣ್ಣೆ ಕೊರ್ಪುನ ಕ್ರಮ ಅಂಚದಾಲ ಪದ್ಧತಿ ಕಾರ್ನವೇರಿಗೆ ಅಕ್ಲೆ ಮೊಗ ಬತ್ತರೆ ಆಯ್ದ ಮೊಗ ಬತ್ತರೆ ಪಂಡ ವ್ಯವಸ್ಥೆ ಉಳ್ಳೇರು ಕಾರ್ನವೇರ್ ಯಜಮಾನಿರಂದ್ ಇತ್ತೆ ನಿಖಿಲ್ ಸಮುದಾಯದ ಮಸ್ತ್ ಜನಪ್ಪೇರು ಐಟು ಇತ್ತಿನಟ್ಟು ಹಿರಿಯರು ಯಜಮಾನಿರಾಪಿನ ಅತ್ತು ದೈವ ಪತ್ತು ಕುರಿತು ಇಂಚಿತ್ತಿನ ಯಜಮಾನೆ ಕಾರಣವಿಂದ ಆಯ್ಕೆ ಮಲ್ತಾಪಿನ
ಅವಾಕಲ್ನ ವಂಶ ಪರಂಪರೆ ಅಲ್ಲಿಯ ಕಟ್ಟದ ಪ್ರಕಾರ ಮರ್ಮಾಯಾಗಿ ಅಂಚ ಯಾವ ರೀತಿ ವಂಶ ಪರಂಪರೆ ಅಂಚ ಬರ್ಪುನೆ ಬತ್ತಿನ ನಕ್ಲೆಗದಲ್ಲಿ ಎಣ್ಣೆ ಕೊರ್ಪನ ಅಂಚಿತ್ತನ ಪರಂಪರೆ ಪಂಡ ಮುಲ್ಪ ಕಾರಣ ಇರ್ಪಂಡ ಹಿರಿಯರ್ ನಕ್ಲೆಗೆ ಒಂಜಿ ದೆತ್ತ ಪತ್ತಾಗ ಮಾತ ಬೋಡತ್ತ ಐಕ್ ಬೋಡತ್ತ ಕಾರಣ ಇರ್ ನಕ್ಲೆ ಹಿರಿಯಕ್ಲೆಗೆ ವಸ್ತುನ ಎತ್ತವನಂಚಿನ ಒಂಜಿ ಸಹಾಯಕ ಅಸಿಸ್ಟೆಂಟ್ ಯಜಮಾನ ಸ್ಥಾನ ಅಕ್ಕಲ್ ಪೂರ ಇದೀ ನೇಮ ನಡಾವಳಿ ಮಾತ ನಿರ್ವಹಣೆ ಮನ್ಪುನು ಐತ ಮಾತ ಒಂಜಿ ಮಧ್ಯಸ್ಥಿಕೆ ಪೂರ ಅಕ್ಕಲೆ ಸರಿ ಇತ್ತ ಒಂಜಿ ಊರುಡು ಮಧ್ಯಸ್ಥೆ ಆವಡಂದಂಡ ಇತ್ತ ಎಂಕಲ ಊರುಡು ಮುಂಡೊಟ್ಟು ಪೆರ್ಗಡೆ ಬೆರ್ನೊಟ್ಟು ಮಧ್ಯಸ್ಥೆ ಅಂತ ಕ್ರಮ ಅಂದು ಅಕುಲ ಅಂಚ ಆವಡಂದು ಲೈಕ್ ಗಡಿ ಬತ್ತೇನೆ ಅಂದು ಗಡಿ ಬತ್ತೇನೆ ಅಂಚೆ ನಿಕ್ಲೆಂಟ ಆ ಕ್ರಮ ಇಚ್ಚಿ ನಿಕಲ್ನ ಕೌಟುಂಬಿಕವಾದ ಮಲ್ತೇನೆ ಅಂಚೆತ್ತನ ವ್ಯವಸ್ಥೆನೆ ಸ್ಥಾನನೇ ಅಂಡ ತವೆ ಬೋಡಿತ್ತ ಇತ್ತೆ ಇಂಕಲ್ನ ಅಜ್ಜರ್ನಟ ಕಾರಣವಿರುತ್ತಂದ್ರೆ ಆ ಇತ್ತೆ ಪಳಿ ಭಾಗ ಮೆಗ್ದಿ ಭಾಗ ಮತ್ತು ವಿಭಾಗ ಪಳಿ ಭಾಗ ಅವೇ ಭಾಗದ ಕಾರಣವಿರು ಬರೋದು ಸರಿ ನಮಸ್ಕಾರ ನಮಸ್ತೆ ಸರ್ ಪಲ್ಲೆ ನಮಸ್ತೆ ಸರ್ ಎನ್ನ ಪುತ್ರ ನಾಗೇಶ್ ಪಂಡ್ರೆ ಪಲ್ಲೆ ಸರ್ ಎನ್ನ ಸಮುದಾಯದ ಗಣ್ಯಾತಿ ಗಣ್ಯರು ಬಿನ್ನೇರು ಮಾತ ಉಳ್ಳೇರು ಸ್ಟುಡಿಯೋಡು ಅಟ್ಲಿಗೆ ನಾನು ಸುರುಕಾದ ಸೊಂದಲ ಸಂದಾವನಲ್ಲೇ ಸರ್ ಈ ಬಾಕೂಟ ಸಮುದಾಯಡ್ 18 ಕುಟುಂಬ ಉಂಡು ಈ 18 ಕುಟುಂಬಗೂ 18 ಕುಟುಂಬಡ್ 4 ಪಾಲು ಉಂಡು ಒಂಜೊಂಜಿ ಪಾಲು ಪಂಡದು 4 ಹಿರಿಯರಿಗೆ 4 ಪಾಲು ಉಂಡು ಅಪ್ಪ ಒಂಜೊಂಜಿ ಪಾಲಿಗೆ ಒಂಜೊಂಜಿ ತರವಾಡು ಪಂಡದುಂಡು ಈ 18 ಮಸಾನಗ್ 18 ಮಂಡ ಒಂಜೇಟ್ 4 ಬರ್ಪುಂಡು 18 ಮಸಾನಾಗ 72 ತರವಾಡ ಆಪುಂಡು ಸಾರ್ ಈ 72 ತರವಾಡು ಈ ಬಾಕುಡೇರು ಕರಿಪುನಕ್ಲು ಒಂಜಿ ಪಾತೆರನಿ ಸಂದರ್ಭ ನೆನಪುಟ್ಟ ಒಂದು 13 4 ಬಂಡರೆ ಬೇರೆ ಇರುವ ಬಂಡೇರು 18 ಸಾನಡ್ 4 ಹಿರಿಯಾಕ್ಲು ಬಂಡ 18 ಸ್ಥಾನಡು 4 ಹಿರಿಯರು ಕೂಡ ರಡ್ಡಿ ಎಕ್ಸ್ಟ್ರಾ ಉಂಡತ್ತೆ ಉಂಡು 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 ಅವು ಇರುವಡು 4 ದಕ್ಕಲು ಇಜ್ಜೆ 4 ಅಪಂಡ 72 ಪ್ಲಸ್ ಎನ್ಪ ಐಜ ಅಂದ್ ಎನ್ಪಾಂಡು ಎನ್ಪ ಜನ ತರವಾಡ ಎನ್ಪ ತರವಾಡ ಅಂಡ ಅತ್ತ ಒಂದು ನಮಕ್ ಒಂದು ಬರಲ್ಲ ಎನ್ಪ ತರವಾಡ ಎನ್ಪ ಜನ 4 ಹಿರಿಯರು ಇರುವನು ಸೇರಾಣ ಎನ್ಪಾಪನ್ ಸರ್ ಅಂದ್ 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 ಅಂಚ ತರವಾಡನ ಪತ್ತದ ಕರಿಪುನಕ್ಲು ಮೈಲ ಬಾಕುಡೇರು ಅಂಚ ನಾನು ನೆನಪು ಮಂತೀನಿ ಸರ್ ಸರಿ ಸರಿ ಸೋಲ್ಮೇಲೆ ಓಕೆ ಧನ್ಯವಾದ ಸರ್ ಸೋಲ್ಮೇಲೆ ಇತ್ತೆ ಮೂಲ ಒಂಜಿ ಪ್ರಶ್ನೆ ದಾದಕ್ಕೆಂಡ ಎಕಡದ ಒಂಜಿ ಪ್ರಶ್ನೆ ಒಂಜಿ ಬಾಕಿ ಅವೇನೆ ಓ ಬಲ್ಲೆ ಎಕಡದ ಒಂಜಿ ಪ್ರಶ್ನೆ ಮಂಡಿದಾರು ಈ ಬೇತೆ ದೈವಸ್ಥಾನಡ್ ಐತೆ ನಮ್ಮ ಮೂಲ ಮಾತ ಬಡಕಾಯ್ಡು ಬರ ಎಂಚ ಬನ್ನಾಗ ಒಂಜಿ ಕಡೆಕ್ ದರ್ಶನ ಉಂತಿನಕಲು ಬಾಕಿ ಕಡೆ ದರ್ಶನ ಉಂತಲಿ ಒಂಜಿ ಕಡೆ ಚಾಕರಿ ಅನ್ನಕಲು ಕುಡೊಂಜಿ ಕಡೆ ಚಾಕರಿ ಉಂತಲಿ ನಿಕ್ಲೆಟ್ ಅಂಚಕ್ರಮ ಉಂಡ ಬಾಕುಡರೆಡ್ ಬಾರಿ ವಿಶೇಷವಾದ ಒಂಜಿ ವ್ಯವಸ್ಥೆ ಸರ್ ಒಂಜಿ ದೈವಸ್ಥಾನದ ಪಾತಿರ್ನಕಲು ಬುಕ್ಕೊಂಜಿ ದೈವಸ್ಥಾನಕ್ಕೆ ಹೋದು ನಿಕಲ ಬಾಕುಡ ಸಮುದಾಯದ ಉಲೈಡಿ ಈ 18 ಇರುವ ದೈವಸ್ಥಾನವುಳ್ಳ ಇರುವ ತರವಾಡು ಉಳ್ಳ ಸ್ಥಾನವುಳ್ಳ ಒಂಜಿ ಸ್ಥಾನದ ಒಂಜಿ ಆ 4 ರಾದಿಪ್ಪು ಪಾತ್ರೆ ಆದಿಪ್ಪು ಮಕ್ಕಳು ಕುಡೊಂಜಿ ಸ್ಥಾನಡು ಕರಿಪೆರಜ್ಜಿ ಮಕ್ಕಳು ಅತಿಥಿ ಆದ ಬದುಕುಲ್ಲೇರೆ ಮಾತ್ರ ಅಕ್ಲೆ ಗುರುಸ್ಥಾನಡು ಬದುಕುಲ್ಲೇರೆ ಮಾತ್ರ ಮರ್ಯಾದೆ ಮಾತ್ರ ಪೊದ್ದೆರೆ ಮರ್ಯಾದೆ ಸರಿ ಅದೇ ಪೊದ್ದೆರೆ ಮರ್ಯಾದೆ ಮಾತ್ರ ಆಂಡವರು ಚಾಕಿರಿ ಮಾಡ್ಬೋದು ಆಕಲ್ನ ಅಪ್ಪನ ಚಾಕಿರಿ ಅಕ್ಲೆ ಅದೇ ಅವು ಕುಡೊಂಜಿ ಕಡೆ ವಾಕ್ರ ಇತ್ತೊಂಜಿ ಕಡೆ ಎಂಕಲ್ನ ಕಡೆ ನಿಕಲ್ನ ಜನ ಕಮ್ಮಿ ಆಂಡ್ ಒಂಜಿ ಕಡೆ ಅನಾರೋಗ್ಯ ಅಂಡ್ ಆ ಸಂದರ್ಭ ಮೇಲೆ ಮಲ್ಪ ಒಲಿ ಬಂಡ ಮಲ್ಪೇರೆ ಸಾಧಿಸಿ ಐಟೇರನ್ನ ಜನ ಒಂಜಿ ಅಂಚ ಇತ್ತೆ ಉದಾಹರಣೆಗೆ ಇತ್ತೆ ಮೇರೆ ಕೋಮರಾಯ ಚಾಮುಂಡಿನ ಪಾತ್ರೆ ದರ್ಶನ ಪಾತ್ರೆ ಅರೇನೆ ಪಿಲ್ಚಂಡಿ ಅರೆ ಅತೆ ಎಲ್ಲ ಕುಡೊಂಜಿ ಕಡೆ ದರ್ಶನ ಉಂತಾರೆ ಅಪ್ಪನ ಅತ್ತ ನಿಕ್ಲೆಟ್ ಅತ್ತು ಪಿದೇಡೊಂಜಿ ಪಿಲ್ಚಂಡಿಗರು ಲಿಪ್ಪೇರಿ ಎಲ್ಲ ಅವು ಪಂಡ ಈ ಕೆಲವು ಗಡುವಾಡು ಜಾಗೆ ಪನ್ಪಿರತ್ತೆ ಅಲ್ಪ ಈ ರಾಜೇಂದ್ರ ದೈವಲೆಗೆ ಮಾತು ಅವು ಕೋಮಾರ್ ಚಾಮುಂಡಿ ಆದಿಪ್ಪು ಜುಮಾರಿ ಆದಿಪ್ಪು ಅಲ್ಪ ಈ ಬಾಕುಡ ಸಮುದಾಯದ ಹಿರಿಯರ್ ನಕ್ಲೆ ಅಲ್ಪ ಪಾತ್ರಿಲ್ಲ ಅಪ್ಪನೆ ಪಿರಾಕಡ್ ಹಾಕಲು ದುಮ್ಮದ ಎಂಕಲ್ನ ಹಿರಿಯಾಕಲು ಮಂತೊಂದಿತ್ತೇರಡ ಚಾಕರಿ ಇತ್ತೆ ಕೆಲವು ಅಲ್ಪ ಅಲ್ಪ ಗಡುವಾಡ ಜಾಗೆ ಉಂಡು ಕಟ್ಟೆ ಉಂಡು ಕೋಮಾರಡಿ ಕಟ್ಟೆ ಅಂತ ಬಂದ್ಪೇರು ಅಲ್ಪ ಮತ್ತೆ ಕೆಲವು ದುಮ್ಮದ ಹಿರಿಯಾಕಲು ಮಂತೊಂದಿತ್ತೆ ಜಾನನೇನು ತೂತೆ ಅವಳು ಎಂಕಲ್ನ ಕಾರ್ಯಕ್ರಮ ಇತ್ತಂಡು ಆ ಕಾರ್ಯಕ್ರಮದಲ್ಲಿ ಗಡುಬಾಡಿ ಜಾಗೆಡ ಆಪನಂಚಿತ್ನೆಟ್ಟು ನಿಖಲ್ನ ಸಮುದಾಯದ ದರ್ಶನ ಅಂತದ ನಾವೇನ ಒಂಜಿ ಅಂತ ತೂತೆ ಅತಿ ಯಾನ ಉಪನ್ ಬನೆ ಅವು ನಿಖಲ್ನ ಈ ನೆಕ್ ಸೇರ್ದುಂಡ ಅಂದ್ ಗೊತ್ತು ಈಗ ಅವು ಸಾನತ್ ಗಡುವಾಡಿ ಜಾಗೆಲ ಈ ಸ್ಥಾನಗೂ ಸಂಬಂಧಪಟ್ಟಿನ ಒತ್ತು ಸಂಬಂಧಪಟ್ಟಿನ ಅತ್
ಅವಾಗ ಅಂಚ ಪೋಪುನ ಅವಕಾಶ ದುಂಬುರ್ದು ಬತ್ತದಿತ್ತಂಡ ಪೋಯಾರಂಡು ದುಮ್ಮುರ್ದು ಬತ್ತನ ಪೋಯಾರಂಡು ಕೆಲ ಕಡೆ ಅಂಚ ಬಂದಾಗ ಈ 18వ ದೈವಸ್ಥಾನದ ಬಂಡಾರ ಪೋಪಿನ ಕೆಲ ವಿಶೇಷ ಸಾನ್ನಿಧ್ಯ ಉಂಡು ಇತ್ತೆ ಮಕ್ಕಳ ಇಚ್ಚಿಲಂಗೋಡು ಕೋಮಾರ ಚಾಮುಂಡೇಶ ದೈವಸ್ಥಾನ ಮೂಲ ಸ್ಥಾನ ಕೋಮಾರ ಚಾಮುಂಡಿ ಬತ್ತಿನ ಐತಿಹ್ಯ ಉಂಡು ಈಗ ಅಲ್ಪಾರ್ದು 10 ಕಡೆಗೆ ಬಂಡಾರ ಮತ್ತು ಪೋಪಿನ ಮತ್ತೆ ಕ್ರಮ ಇತ್ತಂದು ಒಂಜಿ ವಿಷ್ಣುಮೂರ್ತಿ ದೇವಸ್ಥಾನಗ ಅಂಬಿಕಂಡ ದೇವಸ್ಥಾನಗ ಬಕ್ಕ ಒಂಜಿ ಅಲ್ಪ ಚೆರುಗೋಳಿಡು ಅವಳು ನಂದ್ರಾಡಿದ ಜಿಮಾದಿ ಇವಾಗ ಇಚ್ಚಲಂಗೋಡದ ಕೋಮಾರ ಚಾಮುಂಡಿ ಭೇಟಿ ಅದು ಒಟ್ಟಿಗೆ ಬರ್ತದ್ದು ತಗತಂಗಡಿ ಒಟ್ಟಿಗೆ ನೇಮಾಪನ ಮತ್ತು ಕೆಲವು ವಿಶೇಷವಾದ ಜಾಗೆ ಮಾತ ಉಂಡು ಅವಳು ಮಾತಾಡ ಅವು ದುಮ್ಮುರ್ದೆ ಬತ್ತಿನ ಕಟ್ಟು ಅವು ಮತ ಮನ್ಪೊಲಿ ಅವು ಅತ್ತಂದೆ ಬೇಟಬಹುದು ಪ್ರತ್ಯೇಕ ಸ್ಥಾನಮಾನಡು ಸ್ಥಾನಡುಪುಣ ದೈವ ಗುಂಡಳುಪುಣ ದೈವಗಳನ್ನು ಇಂಕ್ಲಿ ಮತ್ತೆ ಓದು ಚಾಕರಿ ಮನ್ಪುಣ ಚಾಕರಿ ಮಲ್ಪರಿಜ್ಜಿ ಭಾರಿ ಬೊರ್ಲದಿತ್ತೆ ಈ ಮುಂಡಾಲ ಸಮುದಾಯದಂಡ ಒಂಜಿ ಕಡೆತ ಚಾಕರಿದಕ್ಕೂ ಕೊಡೊಂಜಿ ಕಡೆ ಪೋದು ಮಲ್ಪನ ಚಿತ್ತನ ವ್ಯವಸ್ಥೆ ಪಂಡ ಆಂಡ ಅಕ್ಕಲನ ಕೊಡಿಟ್ಟು ಅಕ್ಕಲೇ ಮಲ್ಪನು ಅದು ಭಾರಿ ಅದ್ಭುತ ಅವೊಂಜಿ ಪ್ರಕ್ರಿಯೆ ಅಲ್ಲ ಪ್ರತಿಯೊಂಜಿ ಚಾಕಿಲ್ಲ ಅಕ್ಕಲೇ ಮಲ್ಪನು ಅಂಚ ನಾನು ನಿಕ್ಲೆಟ್ ಅಂಚೆಚ್ಚು ಒಂಜಿ ತರವಾಡದಕ್ಕೂ ಅವೇ ತರವಾಡ ಕುಡೊಂಜಕ್ಕೆ ಪೋಯರೆಚ್ಚಿ ಎಡ್ಡ ವಿಷಯ ಇತ್ತೆ ಮೇರಡಕ್ಕೇನುವೆ ಪಕ್ಕ ಉತ್ತರ ನಿಖಲ ಪಟ್ಟನ್ಲೆ ಇತ್ತೆ ಪಲ್ಲಿ ತೋಕೂರು ಬಾಕುಡೆದಿ ಪಂಡ ಆರ್ನ ಕಾರ್ಮಿಕದ ಮೂಲದ ಬಾಕುಡೇರ್ನ ಮೂಲ ಸುರಾಪುನ ಪಲ್ಲಿ ತೋಕೂರು ಬಾಕುಡ್ದಿ ಅಪ್ಪೆ ಅಂತ ಪನ್ಪುನು ಆ ಪಲ್ಲಿ ತೋಕೂರು ಬಾಕುಡ್ದಿ ದೆಯ್ಯಾರು ವಂಶದ ಪಲ್ಲಿ ತೋಕೂರು ಬಾಕುಡಿ ಸರ್ ಇತ್ತೆ ದೆಯ್ಯಾರು ಬಂಡ ವಂಶ ಆರ್ನ ವಂಶ ದೇಯಿ ಬೊಕ್ಕ ದೆಯ್ಯಾರು ಬಂಡ ರಡ್ಡು ಜನೋಡ್ದು ಪಲ್ಲಿ ತೋಕೂರು ಬಾಕುಡೆದಿ ಆತಿನ ಅವು ದೆಯ್ಯಾರು ಅಂತ ಬಂದ್ಪೇರು ಸರ್ ದೆಯ್ಯಾರು ಅವು ಅಕುಲಿ ಎಂಚಿನ ಅಂದನಿಕ್ಲೆ ಗೊತ್ತುಚ್ಚು ಅವು ಐತ ಬಗ್ಗೆ ಉಲ್ಲೇಖ ಇತ್ತು ಸರ್ ದೆಯ್ಯಾರು ವಂಶದ ಸತ್ಯದ ಅಪ್ಪೆ ಪಲ್ಲಿ ತೋಕೂರು ಬಾಕುಡ್ದಿತ್ತೇರೆ ಆರು ಕೊಡೆಂಚಿ ಇರುಡು ನಾಗಾರಾಧನೆ ಆರಂಭ ಮಲ್ತೇರಿ ಆರು ಪಜೆ ಮುಡೆ ಪುನಃ ಕಾಯಕೊನು ಮಲ್ತು ಒಂದಿತ್ತೇರಿ ಅಂಚೆ ಕೊಡೆಂಚಿ ಇರುಡು ಪಜೆ ಮುಡೆದು ಅಯ್ಯನು ಊರುಡು ದೂರುಗು ಮಾರಿಯಾರೆ ಪಿದಾಡ್ವೇರಿ ಕೊಡೆಂಚಿ ಇರುಡು ಪಜೆ ಮುಡೆ ಪುನಃ ವೃತ್ತಿ ಅತೆ ಪಜೆ ಮುಡೆ ಪುನಃ ಕಾಯಕೊನು ಮಲ್ತೊಂದಿತ್ತನ ಸತ್ಯದ ಅಪ್ಪೆ ಪಲ್ಲಿ ತೋಕರು ಬಾಕುಡ್ದಿ ಆ ಮುಡೆಯನಂಚಿನ ಪಜೆನು ಊರುಡು ದೂರುಗು ಮಾರಿಯರೆ ಪೋಪೇರು ಆರು ಓಲು ಮಾರಿಯರೆ ಪೋಯರು ಒಲ್ಪ ದೃಷ್ಟಿ ಪಾಡಿರು ಆ ಜಾಗೆಡಿ ಈ 14 ನಾಗಬನಕುಲು ಆಯಿರಿ ಅಪಗ ಈ ನಾಗಬನನು ಈ ಸಮುದಾಯದಕ್ಲೇ ಆಯಾಯ ಕುಟುಂಬಸ್ಥರೇ ಸ್ಥಾಪನೆ ಮಲ್ತೇರಿ ಅವು ನಾಗಬೆಮ್ಮೇರ್ನ ಸಂದಿಡ್ಲ ಎಂಚ ಬರ್ಪನ್ ಪಂಡ ಒಂಜಕ್ಕು ಡೊಂಜಾರೋ ಏರುಕೊಂಡೋ ಸಾಂಕೇರ ಅಡುಕದ ಮಣ್ಣುಡು ಕುಂಜಂದು ನಕಲು ಸಾಂಕೇರೋ ಒಂಜಕ್ಕು ಡೊಂಜಾರೋ ಏರುಕೊಂಡೋ ಸಾಂಕೇರ ಉದರದ ಮಣ್ಣುಡು ಆ ಪೆಂದಿ ನಕಲು ಸಾಂಕೇರ ಅಂಚ ಪಂಡ ಬರಿತ ಬುದರ್ ಭಾರಿ ಅದ್ಭುತ ಏನು ಪೂರ ಕೆಂಡ ಒಕ್ಕಲ ಖುಷಿ ನಮಸ್ಕಾರ. ಹಲೋ ಸರ್ ನಮಸ್ತೆ. ನಮಸ್ಕಾರ ಪಲ್ಲೆ ಮೂವರೆಗ್ಲ ನಮಸ್ಕಾರ. ನಮಸ್ಕಾರ. ನಾನು ಸುರೇಶ್ ಅವರ ಒಂದು ಕ್ವಶನ್ ಗೆನ್ನು ದಯಪಂಡ ಬಾಕುಡ ಸಮಾಜದ ಇಲ್ಲಿ 18వ ಸ್ಥಾನ ಕುದಿಪಾಡಿ ಪಕ್ಕ ಹಲೋ 18వ ಸ್ಥಾನದ ದೇವಸ್ಥಾನದ ಒಂದು ದಿನ ದೀಪಣತೆ ದಿನ ದೀಪಕ್ಕ ಬೇತೆ ನೇಮ ಮಲ್ಪೋಲಿಯ ಬೇತೆ ಸಾನಾಡು ಬೇತೆ ನಂಬುದಿನ ಸಾಣಪ್ಪು ಇಲ್ಲದಾಕ್ಲಿ ಪುರ ನೆರಕರ ತಕ್ಲಿ ಅವಳು ಅಲ್ಪ ನೇಮ ಮಲ್ಪೋಲಿಯಾ ಪಂಡ ಬಾಕುಡ ಸಮುದಾಯದ ಕುಲು ಮಲ್ಪೋಲಿಯಾ ಅತ್ತೆ ಬಾಕಿ ಸಮುದಾಯದ ಕುಲು ಮಲ್ಪೋಲಿಯಾ ಬಾಕುಡ ಸಮಾಜದ ಬಾಕುಡ ಸಮುದಾಯದ ಮಾತ್ರ ಪಣದಲ್ಲ ಎಡ್ಡೆ ಪ್ರಶ್ನೆ ಅದು ಬೇತೆದಾಲ ಕೇಳಿ ಮಲ್ಪಲ್ಯ ಪಂಪಿರಂಜಿಂದು ಯಾನು ಕೊರಂಜಿ ಸಾನದ ಪಾತಿರುನಿ ಸರಿ ಅಣ್ಣ ಎಡ್ಡೆ ಪ್ರಶ್ನೆ ಇರ್ನ ಬೇತೆದಾಲ ಕೇಂದ್ರಿಗೆ ಬೇತೆ ನಮ್ಮಕ್ಕೆ ದಿನ ಮತ್ತೆ ನೇಮಕ್ಕೆ ದಿನ ದೀಪಕ್ಕ ಅವು ಬೇತೆ ಸಾನಾಡು ನೇಮ ಮಲ್ಪಲ್ಯ ಪಂಪಿನಿ ಕುರ್ದಿ ಕೂಟಲಿಯ ನೇಮ ಮಲ್ಪಲ್ಯ ಪಂಪಿರಂಜಿ ಎಡ್ಡೆ ಪ್ರಶ್ನೆ ಸೊಲ್ಮೇಲೆ ಸೊಲ್ಮೇಲೆ ಅಣ್ಣರೇ ದಾದ ಬರ್ನಿಕ್ಕೆ ಸುಗ್ಗಿಡು ನಮ್ಮ ಪಂಡತೆ ಸುಗ್ಗಿ ಸಂಕ್ರಮಣ ಸೇರಿದೆ ರಡ್ಡೈಟ್ ನಾಗಾರಾಧನೆ ಆರಂಭ ಆಂಡ ಸುಗ್ಗಿಡಿ ನಮ್ಮ ನಾಗಾರಾಧನೆ ದೈವಾರಾಧನೆ ಆರಂಭ ಮಲ್ಪೋಡ ಆಯ್ಕೆ ದುಂಬು ಮಾಯಿದ ಸಂಕ್ರಮಣ ದಾನಿ ನಮ್ಮ ಈ ಕುದಿಪಾಡು ಬೈಕಿ ಪಂಡ್ ನಿಕ್ಷಯ ಮೂರ್ತ ಮಲ್ಪ ಕುದಿಪಾಡ್ನೆ ಅಂತ ಪನ್ಪೆರೈಕಿ ಆ ಏಪ ನಮ್ಮ ಕುದಿಪಾಡ್ಯನ ಐಡ್ದು ಬೊಕ್ಕ ಈ ಸುಗ್ಗಿ ತಿಂಗೊಳ್ಡು ನಾಗಬೆಮ್ಮೇರ್ನ ಸೇವೆ ಮುಗಿನಾಟ ದೈವಾರಾಧನೆ ಸೇವೆ ಮುಗಿನಾಟ ಒವ್ವೇ ಒಂಜಿ ಕಾರ್ಯಕ್ರಮ ಅವಡು ದೈವಾರಾಧನೆ ಕಟ್ಟಿಕೋಲಾವಡು ನಡಪೆರೆ ಖಾಲಿ ದೈವಾರಾಧನೆ ಮಾತ್ರನ ಮದಿಮೆ ಮರಣಾಂಡ ಮರಣಾಂಡ ಸೂತಕೆಜ್ಜಿ ಆಂಡ ಸಾವುಗ ಕುದಿಬಾಡಜ್ಜಿ ಸಾವು ಕೊಂಚ ದಿನ ಗಜಿ ದಿನ ಉಂಡತ್ತೆ ಕುದಿಬಾಡು ಮನ್ಪೆ ಸಾವು ಅವಳ ಮನ್ಪೆರಜ್ಜಿ ಅಶುಭಲಜ್ಜಿ ಶುಭಲಜ್ಜಿ
ಆಯ್ತು ಬೊಕ್ಕೊಂಜಿ ಪ್ರತ್ಯೇಕದಾದ ಪಂಡ ಈ ಕುದಿ ಪಾಡಿ ಬುಕ್ಕ ಮಾಯಿ ತಿಂಗಳು ನಮ್ಮ ಕುದಿ ಸಂಕ್ರಮಣದಾನಿ ಕುದಿ ಪಾಡ್ಬ ಆದಿ ಬುಕ್ಕ ಸುಗ್ಗಿದ ತಿಂಗಳು ನೇಮ ಸ್ಟಾರ್ಟ್ ಆಯ್ತ ಆವತ್ತೆ ಒಂಜಿ ಕ್ಷೇತ್ರ ನೇಮದಾನಿ ಕಾಂಡೆ ಆ ಕುಟುಂಬದ ಒಂಜಿ ವ್ಯಕ್ತಿ ತೀರ್ಪೊಂಡಲ್ಲ ಬೈಯಡೆ ನೇಮ ಹಾಕೊಂಡು ಪಂಡ ಆ ಕುದಿ ಪಾಡಿ ಬುಕ್ಕ ಸೂತಕ ಇಜ್ಜಿ ಈ ಕುದಿ ಪಾಡಿ ಬುಕ್ಕ ಸೂತಕ ಇಜ್ಜಿ ಪೂರ್ವ ಕಾಲದ ಒಂಜಿ ತಮಾಷೆ ತಮಾಷೆ ವಾಸ್ತವ ಕುದಿ ಏಪನಿಗಳು ಕುದಿ ಪಾಡ್ಯಾರ ಕುದಿ ಪಾಡಿ ಬೊಕ್ಕ ಕುದಿಕ್ ನಿಕಲ್ನ ಇಡೀ ಸಮುದಾಯ ಅನ್ವಯ ಬೊಕ್ಕ ನಿಕಲ್ನ ಸಮುದಾಯ ಎಲ್ಲ ನೇಮಾಂಡ ಇನಿ ಸೈತಲ್ಲ ಆಮೆ ಸೂತಕ ಬಾದಿ ಪೂಜೆ ಆಂಡ ಆ ಮರಣ ಆಯಿನ ಮರಣ ಒಂದಾದ ಅಂತಾರೆ ಅದು ಮರಣ ದೆಪ್ಪು ಮರಣ ದೆಪ್ಪುನ ಇಲ್ಲದ ಕುಲು ನೆಕ್ ಬರ್ರೆಂಡ ಅಕ್ಕಲ್ನ ಅಂಗಣಗ 14 ಜಮೆ ಕರಿ ಅಂದೆ 13 ಜಮೆ ಕರಿ ಅಂದೆ ಬರ್ರಜ್ಜಿ ಸರಿಯತೆ ಅಂದ ಅಂಚಂದು ಇವಂದು ಬಾಕಿ ಆರೆಜ್ ಅಂಡ ಅಲ್ಪ ಅರಿತಲಿ ಪೂದೆತ್ತದು ಕುಟುಂಬಕ್ಕೆ ಬಾಧಕ ಕುಟುಂಬದ ವ್ಯಕ್ತಿಯೇ ಸೈತನ್ಲ ಆ ವ್ಯಕ್ತಿನ ಬಡಿದಿ ಜೋಕ್ಲೆಗೆ ಮಾತ್ರ ತಂದ ನೆಕ್ಕು ಕುಟುಂಬಗೂ ಬಾದಿ ಇನ್ನೊಂದು ನಿಖಲ್ನ ಕಟ್ಟುಬಾಡು ಬಾಕುಡ ಸಮುದಾಯದ ಉಳೈದ ಕಟ್ಟುಬಾಡು ಎಡ್ಡೆ ಕಟ್ಟುಬಾಡು ಇತ್ತೊಂಜಿ ಕುದಿ ಲೆತ್ತದಾಯಿ ಬೊಕ್ಕ ಒಂದೊಂಜಿ ರೀತಿದ ಈ ಒಂಜಿ ಎಂಜವನ್ ಬೇರೆ ಇತ್ತೆ ಪುರ ಕೆಲವು ಕೈಕ್ ಮಂಜೊಲ್ದ ಕೊಂಬು ಕಟ್ಟುನ ಕ್ರಮ ಉಂಡು ಯಾಕೆ ದಾದ ಅನ್ಪನೆ ಒಂಜಿ ಕಂಕಣ ಕಟ್ಟುನು ಅನ್ಪೇರೆ ಅಂಚದಾಲ ಕಟ್ಟುನ ಕ್ರಮ ಹೌದಾಲ ಇಜ್ಜಿನ ಅವು ಮಾತದೆಲ್ಲ ತೆರೆದು ಬರ್ತೀವಿ ಮಾಯಿ ಸಂಕ್ರಮಣವನ್ನ ಅವು ಕುದಿಬಾರ್ದು ದೇವಸ್ಥಾನ ಈ ಒಂಜಿ ದಿನ ಸುರಾಂಡ ಆ ತಿಂಗಳದಲ್ಲ ಮುಗಿ ಉಂಡು ಕಾರ್ಯಕ್ರಮ ಇತ್ತೆ ಕುಡೊಂಜಿ ಸಂಗತಿದಾದ ಗೆಂಡ ಆ ಒಂಜಿ ತಿಂಗಳದುಳೈಲ ಉಳಯೇ 18 ಪ್ಲಸ್ 1 ರಡ್ಡು ಇರುವ ಕ್ಷೇತ್ರ ಮಾತ ಕೆಲಸ ಅದಾವ ಸುಗ್ಗಿ 25 ಮುಗಿಪುಂಡು ಸಾರಿ ಸುಗ್ಗಿ 25 ನಾಗಾರಾಧನೆ ದೈವಾರಾಧನೆ ನಡ್ಪುಂಡು ಪಂಡ ಒಂಜಿ ವರ್ಷ ವರ್ಮ ಕ್ಷೇತ್ರ ನಾಗಾರಾಧನೆ ಪಂಡ ನಾಗ ನಲಿಕೆ ಸರ್ಪಕೋಲ ಮುಖ ವರ್ಮ ಕ್ಷೇತ್ರ ದೈವಾರಾಧನೆ ಅಂಚಾಪುಂಡು ಅವಾಗ ನಾಗಾರಾಧನೆಲ್ಲ ದೈವಾರಾಧನೆಲ್ಲ ಒಟ್ಟೊಟ್ಟಿಗೆ ಆರಾಧನೆ ಮಾಡ್ತೊಂದು ಬರ್ಪು ನಾವು ಬಾಕುಡೇರ್ನ ಒಂಜಿ ವಿಶೇಷತೆ ನಾಗಾರಾಧನೆ ಅಂತ ಮಗ ತೋರ್ಸ ದೈವಾರಾಧನೆ ಈ ಇರುವ ಸಾನಡ್ಲ ಪ್ರತಿ ವರ್ಷಂ ಪ್ರತಿ ದೈವಾರಾಧನೆ ಪೂಜೆ ಇದು ನಮಕ್ ಸಾನ ಬೇತೆ ನಾಗನ ಬನ ಬೇತೆ ನಾಗನ ಕಂಡ ಇದು ನಾಗ ಬಿರ್ಮಿರ ನಾಗನಲಿಕೆ ನಲಿಪವನ ಕಂಡ ಬೇತೆ ದೈವ ತರವಾಡದ ದೈವಗಳು ಬೇತೆ ಕಲ್ಲುಟ್ಟಿ ಅಣ್ಣಪ ಮಂಜುಲಿ ಮುಡಿಪ ಅವು ಬೇತೆ ಈ ದೈವಸಾನಡ ಆಪನ ನೇಮ ಪ್ರತಿ ಈ ವರ್ಷ ನೇಮ ಬರ್ಪಿ ವರ್ಷ ಹಾಕಲಿ ನಾಗನಲಿಕೆ ನಾಗ ಬಿರ್ಮಿರ ಸೇವೆ ಕೆಲವೊಂಜಿ ಈ ಸುಗ್ಗಿ ಸಂಕ್ರಮಣ ನಡೆದು 9 ದಿನ ತಗೊಳ್ಳಾಯ್ಡು ಮುಗಿತದೆ ಆವಡು ಅಂಚ 9 ದಿನ ತೊಳೆ ನಾಗೆ ಭೂಮಿಗೆ ಪಿರ ಕಂತದ ಆವಡು ಬಂದ್ಪಣಂಜಿನ ಈ ಗುರಿ ಹಿರಿಯಾಕಲ್ನ ಪಾತ್ಯಾರ ಕ್ರಮ 9 ದಿನ ತೊಳೆ ಒಂದು ಭೂಮಿಗೆ ಎಂಚ ಪಾತಾಳೋಡ್ದು ನಿಕಲ್ ಲೆಪುಡಾಯರ ಆದೇಶ 9 ದಿನ ಸಂಪೂರ್ಣ ನಾಗನಲಿಕೆ ಆದು 10ನೇ ದಿನಟ್ಟು 10 ಸುಗ್ಗಿ 10 ದಾನಿ ನಾಗೆ ಕಂತುನೆ ನಾಗೆ ಪಾತಾಳ ಅವಾಗ ಇತ ದೈವಾರಾಧನೆ ಪಂಡ ನಮ್ಮ ಆದಿಶೇಷ ಅವು ಒಂಜಿ ಕ್ಷೇತ್ರ ಒಂಜಿ ದಿನ ಒಂಜೇ ಕ್ಷೇತ್ರ ಆಪುನೆ ಇತ ದೈವಾರಾಧನೆ ಒಂಜಿ ರಡ್ಡು ಕ್ಷೇತ್ರ ಒಂಜಿ ದಿನಲ ಆಪುಂಡು ಆಂಡ ನಾಗಬೆಮ್ಮೆರ ಸೇವೆ ಒಂಜಿ ಕ್ಷೇತ್ರ ಒಂಜೇ ದಿನ ಒಂಜಿ ಈ 18 ದೈವ ಸಮಡ ಒಂಜೇ ಜಗಡ ಆಪಿನಿ ಇನಿ ಒಂಜಿ ಗಡ್ಡೆಟ್ ಎಲ್ಲ ಒಂಜಿ ಗಡ್ಡೆಟ್ ಈ ದೈವ ನೇಮೋತ್ಸವ ಅಂಡ ಇನಿ ಎಂಕಲ್ನ ಒಂಜಿ ಗಡ್ಡೆಟ್ ಇತ್ತು ಇನಿ ಒಂಜಿ ಬಡಾಜಿ ಒಂಜಿ ಗಡ್ಡೆಟ್ ಕುಲ್ಲುರ್ದ ಆನೆ ಬೇತ ಗಡ್ಡೆ ನೇಮೋತ್ಸವ ಒಂಜೇ ದಿನ ಆಪುಂಡು 18 ಜಾಗೆಲ್ಲ ಒಂಜೇ ದಿನ ಮಲ್ಪೆರ ಪಂಡ ವರ್ಮ ಕಡೆ ಅತ ಅಂಚ ಪನ್ನತ್ತೆ ಇತ ನಾಗನಲಿಕೆ ಸೇವೆ ಅಂಡ ಒಂಜಿ ದಿನಟ್ಟು ಒಂಜೇ ಕ್ಷೇತ್ರ ಆಪುನೆ ಆಂಡ ದೈವಾರಾಧನೆ ಒಂಜಿ ದಿನಟ್ಟು ರಡ್ಡು ಕ್ಷೇತ್ರ ರಡ್ಡು ಕ್ಷೇತ್ರ ರಡ್ಡೆಡ್ದು ಮಿತ್ತಾಯಿರೆ ಆಪುಂಡು ನಿಕುಲು ಎನ್ಮ ಕ್ಷೇತ್ರದ ಉಲೈಡು ಏತ್ಲಾವಲ್ ಆಪುಂಡು ದಾಯ ಪಂಡ ಈ ಪಾಡ್ನ ಕುದಿರ್ದು ಈ ದಿವಸ ಸ್ಟಾರ್ಟ್ ಆಯ್ನಟ ಇಂಚಿನ ದಿನಟ ಮುಗಿಯೋಡು ಬಂದ್ಮೇಲೆ ಕಟ್ಟಿತ್ತಿನಿಟ್ಟ ಹತ್ರ ನಿಕುಲು ಮಲ್ಪೋಡೆ ಸರಿ ನಾಗನ ಮಾತ್ರ ಒಂಜೇ ದಿನ ಒಂಜಿ ಕಡೆ ಮಾತ್ರ ಒಂಜೇ ಮಾತ್ರ ಆಪುಂಡು ಇತ್ತೆ ಪಲ್ಲಿ ತೋಕುರು ಬಾಕುಡು ದಿನ ಇತ್ತೆ ಪಲ್ಲಿ ತೋಕುರು ಬಾಕುಡೆದಿ ಪಜೆ ಮೊಡೆದು ಇಲ್ಲಿಲ್ಲಡೆ ಕೊನಪುನಂಚಿತ್ತನ ಕಾಯಕ ಮಲ್ಪೇರು 6 ಓಲು ಕೊನೆ ಊರುವೆರ ಅಲ್ಪ ನಾಗಬನ ಅಲ್ಪ 6ನ ವಂಶ 6 ಮುಡೈನಂಚಿನ ಪಜೆನೆ ಏರ್ಲ ಗೆತ್ತುಂಜೇರು ದಾಯಿಗು ದೆತ್ತುಂಜೇರು ಪಂಡ 6 ಮುಡೈನಂಚಿನ ಪಜೆ ಅವು ಸರ್ಪದ ಲೆಕ್ಕ ಇತ್ತನಿಗೆ ಐತ 4 ಮೂಲೆಲ ಸರ್ಪದ ಜಡತ ಲೆಕ್ಕ ಇತ್ತನೆಡ್ದಾತರ ಆ ಪಜೆನ ಏರ್ಲ ದೆತ್ತುಂಜೇರು ಕಡೇಕ್ ಅಡ್ಕದ ಮಣ್ಣಿಗೆ ಬರ್ತದೆ ಅಲ್ಪ ಅಡ್ಕದ ಇಲ್ಲದ ಯಜಮಾಂದಿರ ಕೇನ್ವೇರು
ಪಜೆ ಬೋಡ ಸಂಧಿ ಅಪ್ಪಾಗ ಒಂಜಿ ಸಂಧಿ ಎಂಚ ಬರ್ಪುಂಡು ಬಂಡ ಪಜೆ ಬೋಡ ಆಗ ಅಡುಕದ ಉಳ್ಳಾಲ್ದಿಲೆ ಏ ಪಜೆ ಕೇತು ಕಿರಾಯಾಗ ಪಳ್ಳಿ ತುಳುಬ ಕುಡುದಿ ಪಜೆ ಬೋಡ ಆಗ ಅಡುಕದ ಉಳ್ಳಾಲ್ದಿಲೆ ಏ ಪಜೆ ಕೇತು ಕಿರಾಯಾಗ ಪಳ್ಳಿ ತೋಕ್ರುಬ ಕುಡುದಿ ಒಂಜಿ ಮುಡಿ ಬಾರಲಾಗ ಒಂಜಿ ವರನಲಾ ತೆರ ನಿಲ್ಕೆ ಎನ್ನೆಲಾಂಗ ಬಂಜಿ ನಿಲ್ಕೆ ತೆಲಿ ಗಂಜಿ ಇಂದು ಅಡ್ಕದ ಉಳ್ಳಾಲ್ದಿ ಪಂಡ ಇಲ್ಲದ ಯಜಮಾನಿ ಅಪ್ಪಗ ಆರು ಪನ್ಪೇರಿಗೆ ತೂಕ ಪಜೆ ಬುಡ್ಪಾಲ ಅಂದ ಪನ್ಪೇರಿ ಅಪ್ಪಗ ಆರು ಪಜೆ ಬುಡ್ಪಾನಾಗ ಆ ಪಜೆತ 4 ಮೂಲೆಲ ಸರ್ಪದ ಜಡತೆ ಲೆಕ್ಕ ಇತ್ತಂದಿಗೆ ಅವೇನಾರು ದೆತೋನು ಬೇರೆ ಹಿಡಿದಕ್ಕ ಆ ಸರ್ಪದ ಜಡತೆ ಲೆಕ್ಕ ಇತ್ತನ ಪಜೆನು ಆರು ಗೆತೋನು ಜೇರಿ ದಾಯಕ ಪಂಡ ಐತ 4 ಮೂಲೆಲ ಅವು ಸರ್ಪದ ಜಡತೆ ಲೆಕ್ಕ ಇತ್ತನು ಮಾತ್ರತ್ತು ಈ 18 ಕ್ಷೇತ್ರ ಇರುವ ಕ್ಷೇತ್ರ 4 ಕ್ಷೇತ್ರ ಒಲ್ಪ ಉಂಡ ಆ 4 ಕ್ಷೇತ್ರದ ಮೋನಿಗೆ ಈ ಸರ್ಪದ ಜಡೆ ತಗೊಂದಿತ್ತಂದ್ರಿ ಈ ಪಜೆತ 4 ಮೂಲೆಲ ಆ 4 ಕ್ಷೇತ್ರ ತೋರಿಸ್ಬೋದಿತ್ತು ಅವೆಂಚ ಪಂಡ ಒಂಜಿ ಬರಿ ಪೋತುಂಡು ಕೊಡೆಂಚಿರ ಮಣ್ಣಗೆ ಒಂಜಿ ಬರಿ ಪೋತುಂಡು ಅಡುಕದ ಮಣ್ಣಗೆ ಒಂಜಿ ಬರಿ ಪೋತುಂಡು ಉದ್ದರದ ಮಣ್ಣಗೆ ಒಂಜಿ ಬರಿ ಪೋತುಂಡು ಅಡುಕದ ಮಣ್ಣಗೆ ಅಂಚ ಇತ್ತಡೆ ಆ ಪಜೆನ ಅರ್ಲದಿತ್ತು ಕಡೆಕ್ ಊರ್ಮಿ ಕಟ್ಟೆದಾಡೆ ಬತ್ತದೆ ಅಲ್ಪ ಊರ್ಮಿ ಕಟ್ಟೆಡಿ ಜಲಸ್ಥಾನಕ್ಕೆ ಜತ್ತದೆ ಅಲ್ಪ ಕೊಡೆಂಚಿರು ಬ್ರಹ್ಮಲ್ಲ ಎರ್ಮೆಲ ನಾಗಲ್ಲ ಉಡಲೋರ್ಮೆ ಸುಗಿತೊಂದು ಅಲ್ಪ ಕಾಯನ್ನು ಬುಡ್ದು ಮಾಯಿಗೆ ಸೇರಿಯರಿಗೆ ಒಂಜಿ ಕರೆಗಾತ ನಮಸ್ಕಾರ ಹಲೋ ನಮಸ್ತೆ ಇಂದು ಪ್ರಶಾಂತ್ ರಾಮ್ ಕೊಟ್ಟಾರೆ ಹತ್ತವರ ಕುಡ್ಲದ್ದು ಬರ್ತಿರ್ನು ನಾನಿಕಲ್ 4 ಜನಕ್ಲ ನಮಸ್ಕಾರ ಇಂಕೊಂಜಿ ಸರ್ಪಕೋಲದ ಇಂದದ ಬಗ್ಗೆ ಒಂಜಿ ಕ್ವಶನ್ ಒಂಜಿ ಕೇಂದ್ರ ಇತ್ತು ನಮ್ಮ ಮಂಗಲ್ಪಾಟದ ಸುರೇಶ್ ಎರಡ ಇರೆ ಕಡ ಕುಕ್ಕಂಬಿಲ ಬೊಕ್ಕ ಮರಿಕಳದ ಐತನೇತ ಪೂರ ಬಾರಿ ಒಂಜಿ ಶೋಕುಡು ಕೊಲ್ಲುಡು ವರ್ಣನೆ ಮಂತಾರೆ ಅವೇ ನಮ್ಮ ಕುಕ್ಕಂಬಿಲದ ನೇತಲ್ಪ ಒಂದು ಸರ್ಪಂದು ಅವೊಂಜಿ ಕೊರಲೊಂದು ಬನ್ನಗ ಅವಳೊಂಜಿ ಮಂತ್ರವಾದಿ ಒಂಜಿ ಪಾತ್ರಿನ ರೂಪಡುತ್ತೆ ಆಯೆ ಬ್ರಾಣೆ ಪಾತ್ರೆಯ ಮಂತ್ರವಾದಿ ಅವು ಗೊತ್ತಿದ್ದಿ ಅವು ದಾದೆ ಐತಾರ ಪಂಡ ಆಯೆ ಆ ಪಾತ್ರಿ ಐತ ಮಿತ್ತ ಒಂಜಿ ಕುಕ್ಕು ತೊಪ್ಪುದ ಮಿತ್ ಒಂಜಿ ದತ್ತದ ಆಯ್ತ ತರತ ಮಿತ್ತ ಒಂಜಿ ಇಂದು ಮನ್ಪುನಾಗ ಬೊಕ್ಕ ಕೂಡ ಸರ್ಪ ಪರತೊಂದು ದಾದೆ ಬೊಕ್ಕ ಕುಡುಂಜಿದಾದ ಬಂಡ ಈ ಕೋಲದ ನಡುಟು ಈ ನಮ್ಮ ಕೊಡಂಗೇರದ ಟೈಪ್ ಕೆಲವದ ಒಂಜಿ ನಮ್ಮ ಐತ ಯಕ್ಷಗಾನ ಆಟಾಡ ಪೂರ ಈ ಕೋಡಂಗಿ ದಂಚಿನ ಒಂಜಿ ಹಾಸ್ಯ ಪಾತ್ರಲು ಬರ್ಕೊಳತಿ ಅವುಲ ಬರ್ಕೊಂಡು ಆಯ್ತಾ ಆ ಕೊಡಂಗೇರದ ದಾದ ಮಹತ್ವ ಒಂದೊಂಜಿ ತೆರಿಪಾಲೆ ಎಡ್ಡೆ ಪ್ರಶ್ನೆ ನಮಸ್ಕಾರ ಇತ್ತೆ ಮುಂದೇನು ಮೇರ್ನ ಪ್ರಶ್ನೆಗೆ ಉತ್ತರ ಕೊಡ್ದ ಆರು ಜಲ ಕೋಪನ ಬನಕ ಇತ್ತೆ ಯಾನವಿನ ಎಕಡೆ ಕೇನೋಡ ನಿತ್ಯ ಕೇರಿ ಕೇನಗನ್ ಇತ್ತೆ ಅವಿನ ನಾಗನ ಅರೆನ ಮಹಾಶೇಷನ ಅರೆಗೆ ಕೊಕ್ಕಂಬಿಲ್ಲದ ತೊಪ್ಪುನು ದೆತ್ತದ ಅರೆಗೆ ದಕ್ಕದ ಗರ್ವ ಬರ್ಪ ಅವು ಬ್ರಾಹ್ಮಣ ಮಂತ್ರವಾದಿ ವ್ಯಕ್ತಿ ಆ ರೂಪಡು ಬರ್ಪನೆ ಅಂದ್ರೆ ನಂಬಿಕೆ ಸರ್ ಪಂಡ ಜನಿವಾರ ಪಾಡ್ದಿಪ್ಪಾರ ಅಂದ್ ಇತ್ತೆ ಬೊಕ್ಕೋ ಎಂಚಿನ ಕೆಂಡ ಕೊಡಂಗೀರ್ ಅವು ಸರ್ ದೈವಲ್ನ ಗಣಕುಲು ಕುಂಡಂಗರ ಅಂತ ಕುಂಡಂಗರ ಕೆಲವು ಕಡೆ ಕುಂಡಂಗರ ಭಗವತಿ ಕುಂಡಂಗರ ಅಂತ ಅವು ದೈವಲ್ನ ಗಣಕುಲು ಅಂತ ಪನ್ಪೇರು ಸರ್ ಅವು ಈ ನಮ್ಮ ರಡ್ಡು ಸಂಕಪಾಲ ದೈವನ ಅಕ್ಕಲಿ ಸಿರಿ ಮೂಡಿಟ್ಟು ಬಲಿ ಆನಾಗ ಈ ಪಾಸಡಿ ಪಾಡ್ನು ಅಕ್ಕಲೆ ಈ ಕುಂಡಂಗರ ದೈವನ ಅಕ್ಕಲು ಪಾಸಡಿ ಪಾಡ ಒಂದು ಬಾರದೇರನೆ ಪಗತ್ ಪಾಡ ಒಂದು ಅಂದ ಭವನ ಬತ್ತಿನ ಲಕ್ಕೆ ಸಿರಿ ದೈವಡು ಭವನ ಬತ್ತಿನ ನೆಟ್ ಕುಂಡಂಗರ ಕನ್ನಿ ಉಳ್ಳಾಲ್ ತೆಗಿಜ್ಜಿ ನೇಲಿಯನ್ನರ್ ಸಂಕಪಾಲ ದೈವನ ನಾಗರಾಜನ ಅಕ್ಲೆ ಮಾತ್ರ ಅಕ್ಕುಲು ಈ ರೀತಿ ಪಾಸ್ ಪಾಡೊಂದು ಪಾಸಡಿ ಪಾಡೊಂದು ಅಕ್ಕುಲು ಇಂಚಿನ ಕುಶಲ ಗೊಬ್ಬೆರುಂಡನೆ ದೃಷ್ಟಿ ಮಲ್ತದೆ ಅಕ್ಕುಲು ಅಂದ್ ಅವು ಮಲ್ತೊಂದು ಪೋಪೆ ಗಣಕುಲ ಅವು ನೆತ್ತನೆ ಗಣಕುಲು ಒಂದು ಅಕ್ಕಲ ಒಂಜಿ ಉಪದ್ರ ಕೊರ್ಪಲಕನೆ ಒಂಜಿ ಅವಳು ಅಕುಲ್ ಮಲ್ಪನ ಪ್ರಕ್ರಿಯೆ ಇತ್ತ ಮಂತ್ರವಾದಿ ಪಣಪನಾರ ಸರ್ಪೋಗು ಅವು ಉಪದ್ರ ಕೊರ್ಪನ ಅವು ದಾದಕ್ಕೋಸ್ಕರ ಅಂಚ ಮಲ್ಪನ ಐತದಾಲ ಸಂದಿಡ್ದಾಲ ಉಂಡ ಅವು ಸಂದಿಡ್ದಾಲ ಬರ್ಪು ಸರ್ ಉಲ್ಲೇಖದಾಲ ಅಜ್ಜಿ ಸರ್ ಸಂದಿಡ್ ತಿಕ್ಕನ ಪ್ರಕಾರ ಐತ ಬಗ್ಗೆ ಉಲ್ಲೇಖ ಅಜ್ಜಿ ವಾಡಿಕೆದ ಪಾತೆರ ನೋಡಿ ಕಟ್ಟ ವಾಡಿಕೆದ ಬಂದಾಗ ಅವಿನ ಮಣಿಸವನ ಸರ್ಪ ಕೃಷ್ಣ ಸರ್ಪನ್ ತರ್ಪ ಭೂಮಿಗೆ ತಾರ್ಪಾರ ದೂಪಿನಿ ಅಪ್ಪ ಅರೆಗ್ಲಾಪುಜಿ ಮಂತ್ರವಾದಿಗ್ಲಾಪುಜಿ ಬ್ರಾಹ್ಮಣ ತಂತ್ರಿಕೋನು ಬಂದುಕಟ್ಟು ಮಲ್ಪೆರ ಬಂದುಕಟ್ಟು ಮಲ್ಪೆರ ತುಪ್ಪನೆ ಅಪಗ ಅರೆಡ್ದಲ ಆಪುಜಿ ಅಪಗ ಮೇರು ಬರ್ಪನೆ ಅಂಗಾರ ಬಾಕುಡೆಲ ಬೊಳ್ದು ಕುಂಟು ಶ್ವೇತ ವರ್ಣಧಾರಿಯಾದ ಜನಿವಾರಧಾರಿಯಾದೇ ಬರ್ಪುನಿ
ಆರು ಬತ್ತದ ಸಮಾಧಾನ ಮಲ್ಪುನಾಗ ಅಂಗಾರ ಬಾಕುಡೆ ಬಂಡ ಬಾಕುಡ ಸಮುದಾಯದ ಮೂಲ ದೇವೆ ಅರಸುಲು ಅಂಗರಾಜ್ಯದ ಅರಸು ಅತೆ ನಮ್ಮ ಕರ್ಣೆ ಎತ್ತತೆ ಅಂಗರಾಜ್ಯ ನೆಟ್ ನಮ್ಮ ಮಹಾಭಾರತದ ಅಂಗರಾಜ್ಯನು ಕರ್ಣಗೆ ಕೊರಬರಂಚಿತ್ತನ ಅಂಗರಾಜ್ಯ ಪಂಡ ಬಹುಶಃ ಸರಿ 18 ಕ್ಷೇತ್ರಗಳು ಓ ಪ್ರದೇಶ ಬರ್ಪುಂಡ ಆ ಪ್ರದೇಶ ಅಂಗರಾಜ್ಯ ಅಂದ್ ಅತೆ ಸರ್ ಅಲ್ತ ಅರಸು ಅಂಗಾರ ಬಾಕುಡೆ ಆರು ಬತ್ತದು ಜನಿವಾರದಾರಿಯಾದ ಬಳ್ದು ಕುಂಟು ಬತ್ತದ ದೈವನು ಶಾಂತಿ ಆದಿಶೇಷನ ಜನಿವಾರಧಾರಣೆ ಅವು ಪೂರ್ವಕಾಲಡು ಬಾಕುಡರಿಗೆ ಜನಿವಾರ ಇತ್ತಿಗೆ ಓ ಅಲ್ಲಿ ಅವೇ ಬೋಡ ಪೂರ್ವಕಾಲಡು ಬಾಕುಡರಿಗೆ ಜನಿವಾರದಾರಿಗಳು ಆದಿತ್ತಾರೆ ನಿಕ್ಕುಲು ಆ ವಿಷಯ ಬಂದಾಗ ಕೊಂಚ ಕುಡೊಂಜಿ ಒತ್ತು ಪ್ರಶ್ನೆ ಬರ್ತಾನೆ ನಮಸ್ಕಾರ ನಮಸ್ಕಾರ ಜಿ ನಮಸ್ಕಾರ ಪಲ್ಲೆ ಹಲೋ ಪಲ್ಲೆಣ್ಣ ಈರ್ನ ಟಿವಿದ ವಾಲ್ಯೂಮ್ ಒಂಚೂರು ಎಲ್ಲಿ ಅನ್ಬೋದು ಹಲೋ ಈರ್ನ ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ತಿಜಿಂದ ಯಾನ್ ಬಣ್ಣನೆ ಎಂಗೆ ಎಂಡು ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ತಾರಾ ವೀಕ್ಷಕ ಬಂಧುಳೆ ನಿಕ್ಕಲು ಕರೆ ಕೊರಪು ನಕಲು ನೆನಪುದಿಲೆ ನಿಕ್ಕಲು ಟಿವಿದ ವಾಲ್ಯೂಮ್ ಎಲ್ಲಿಯ ಮಲ್ತು ಜರನಂಡ ಎಂಕಲ್ ಪಾತ್ರನ ಎಂಕ್ಲೆ ಕೇಂದ್ರದ ಅವು ನಮಕ್ ಸಂವಹನ ಕಷ್ಟ ಆಪುಂಡು ಕೂಡ ಪ್ರಯತ್ನ ಬಲೆ ಕರೆ ಮಲ್ಪರೆ ಇತ್ತೆ ಅಂಗಾರ ಬಾಕುಡರಿಗೆ ಜನಿವಾರ ಇತ್ತಂಡು ನಿಕ್ಕಲು ಮೂಲತವಾದ ಜನಿವಾರದಾರಿಲಾದ ನಿಕ್ಕಲ ಆಹಾರ ಪದ್ಧತಿ ಎಂಚ ಸಾತ್ವಿಕ ಆಹಾರ ಇತ್ತೆ ತಾಮಸನ ಅಂದ್ರೆ ಸಾತ್ವಿಕ ರಡ್ಲಂದತ್ತೆ ನಿಖಲ ತಾಮಸ ಆಹಾರ ಬಂಡ ಮಧುಮಾಂಸದ ಆಹಾರನೆ ಅತೆ ಅಪಗ ಮೂಲತವಾದ ಅಂಚದಾಲ ಜನಿವಾರ ಪಾಡ್ನಕ್ಲೆಗ್ ಇತ ಯಜ್ಞೋಪವಿತ ಪಾಡಂದಂಡ ಅಕ್ಲೆಗ್ ಮಧುಮಾಂಸ ಇಜ್ಜಿಂದ ಲೆಕ್ಕಾಚಾರ ಉಂಡತೆ ಅಂಚದಾಲ ಉಂಡ ಇತ್ತಂಡ ಆರಾಧನೆ ಮನ್ಪನ ಸಮಯ ಇತ ಮುಂದೆ ನಾನು ದಾಯಕ್ಕೆ ಏನು ಅಂತುಳ್ಳೆಕೆ ನಾಗಾರಾಧನದ ವಿಷಯ ಬತ್ತಿ ಪೆಟ್ಟಿಗೆ 4 ಉರುಡುಲ ನಮ ಪಣ್ಪನೆ ಪ್ರಸ್ತುತ ಭಾರಿ ತೆಂಕುಲ ಮಾತ ಭಾರಿ ಗೌರವ ನಮ್ಮ ಮೂಜಿ ಶಕ್ತಿಲಿಟ್ಟು ನಾಗನ ಶಕ್ತಿ ಭಾರಿ ಮಲ್ಲ ನಾಗೆ ಮುಡಿಪು ದೈವ ಅರ್ಥ ಅಂಡೆ ಅಪಗ ಅವಳು ಸಾತ್ವಿಕತೆಗೆ ಭಾರಿ ಮಹತ್ವ ಕೊರ್ಪ ಆ ಸಂದರ್ಭ ನಮ ಮಧುಮಾಂಸ ಬುಡ್ದು ನಮ ವ್ರತಾಚರಣೆ ಮಲ್ತದನ ಮಲ್ಪನ ಚಿತ್ತನ ಕ್ರಮ ಉಂಡು ಅಪಗ ಅಂಗಾರ ಬಾಕುಡೆರು ಆ ಸಂದರ್ಭಡು ನಾಗನ ಮನಿಸೇರ ಜನಿವಾರದಾರಿಯಾದ ಬೈದಿನಂಚೆತ್ತಿನ ಪ್ರಕ್ರಿಯೆ ಸಂಧಿಪಾರ್ಧನ ನೇಮ ಕಟ್ಟಲೆಡ್ ನಿಕ್ಲು ತೊಚ್ಪಾಂದುಳ್ಳರು ಮೂಲತವಾದ ಬಾಕುಡ ಸಮುದಾಯದಕ್ಕೂ ಜನಿವಾರದಾರಿಲು ಆದಿತ್ಯರು ಅಂಚಾದಿಪ್ಪುನಗೋ ಪ್ರಸ್ತುತ ನಿಖಲ್ನ 18+2 ಈ ಜಾಗೆಲೆಡು ನಾಗನ ಪ್ಲಸ್ ದೈವದ ಆರಾಧನೆ ಮಲ್ಪನಂಚಿತ್ತನ ಸಂದರ್ಭಡು ನಾಗಾರಾಧನದ ಸಂದರ್ಭ ಸಾತ್ವಿಕರಾದಿಪ್ಪರೆ ಒಂಜಿ ತಿಂಗಳು ನಿಖಲ ಮಧುಮಾಂಸ ಇಜ್ಜಿ ದುಂಬುದ ಆ ಹಿರಿಯಾಕಲ್ ಚಾಕರಿ ಮಂಪನ ಹಿರಿಯಾಕಲ್ ಪಜ್ಜಿ ಮಾಡಿ ಈಲಕ್ಕುಡು ಸುರೇಶ್ ಅಣ್ಣ ಒಂಜಿ ಪಜ್ಜಿ ಮಾಡಿ ಬೇಲೆ ಕೊರ್ಪೆ ಈ ಬಗೆಟ್ ಕೂಡ ಸಂಶೋಧನೆ ಮಲ್ಪ ಒಂದು ಅಗತ್ಯ ಉಂಡು ದಾಯಕೆಂಡ ಒಂದು ಆ ಒಂಜಿ ತಿಂಗಳಿಗೂ ನನ್ನ ಇಂಕ್ಲಗೆ ಈ ಆಹಾರ ಪದ್ಧತಿ ಸಾಧ್ಯ ಜೀ ಪಂಡದು ತಾಮಸಗು ಬತ್ತಿಪ್ಪರ ಅತ್ತ ಪ್ರಶ್ನೆ ಬತ್ತಿಪ್ಪರ ಈ ಒಂಜಿ ತಿಂಗಳದ ಅವಧಿಗೆ ಆರಾಧನೆ ಅಡೆಗೆ ಒಂಜಿ ತಿಂಗಳಿಗೆ ಉಂಟದು ನಾಗನಲ ದೈವದಲ ಆರಾಧನೆಗೆ ಒಂಜಿ ತಿಂಗಳದ ಚೌಕಟ್ಟದ ಉಂಟದು ಬಾಕಿ ದಿನ ಸಾಮಾಜಿಕ ಬದುಕಿಗೆ ನಿಖಲು ಬಂಡ ಬಾಕಿ ಉದ್ಯೋಗಗೂ ಪೋಪರೆ ನಿಖಲು ಅರ್ಥ ಅಂಡೆ ಐಕ್ ಮಲ್ತಿಪ್ಪೇರೆ ಈ ಬಗೆಟೀರು ನಿಖಲ ಹಿರಿಯಾಕಲ್ಡ ವಿದ್ವಾಂಸರಡ ಈ 18+2 ಜಾಗೆಗೆ ಪೋದು ಈ ಬಗ್ಗೆ ಕೂಡ ತೆರಿಯೋ ನೋಡು ಯಾಕಂದ್ರೆ ಶಿಕ್ಷಕೆ ನಲ್ಲಾತ ತೆರಿಪೋಡು ಬಂಡದಾನೆ ಜಿರಡ ವಿನಂತಿ ಮಲ್ತನ್ವೆ ಇತ್ತ ಅಕೇರಿದ ಒರಿದಂಡು ಅಪ್ಪೆ ಜಲಾದಿವಾಸ ಆಪಿನ ಜಲೈಕ್ಯಾಪನ ಅಂಚುತ್ತೇನ ಇತ್ತ ಮಲ್ಲ ಭಾಷೆದ ಪನ್ಪನೆ ಅಂಚ ಅವು ಎಂಚ ಕ್ರಮ ಮುಂದೇನು ಪಂಡದ ಕಾರ್ಯಕ್ರಮ ಮುಕ್ತಾಯ ಸಮಯ ಮುಗಿದ ನಮಗೆ ಕೊಡೆಂಚೀರು ಬ್ರಹ್ಮಲ್ಲ ಎರ್ಮೇಲ ನಾಗಲ್ಲ ಉಡಲೋರ್ಮೆ ಸುಗಿತ್ತೊಂದು ಕಾಯನು ಬುಡ್ದು ಮಾಯಿಗೆ ಕೊಲೆಂಚೀರ ಬ್ರಹ್ಮೆ ಎರ್ಮೇಲ ನಾಗ ಅವು ಪಂಡ ಕೊಡೆಂಚೀರು ದೈವಸ್ಥಾನದ ಈ ಕಾರಣೆ ಒಟ್ಟಿಗೆ ಉಳ್ಳೈನೆ ಅಂಚ ಅಲ್ಪ ಆ ರಡ್ಡು ಕೊಡೆಂಚೀರು ಬ್ರಹ್ಮಲ್ಲ ಎರ್ಮೇಲ ನಾಗಲ್ಲ ಉಡಲೊರ್ಮೆ ಸುಗಿತ್ತೊಂದು ಕಾಯನು ಬುಡ್ದು ಮಾಯಿಗೆ ಸೇರಿರಿ ಪಜ ತೊಟ್ಟಿಗೆನ 4 ಕೋಂಟುದ ನಾಗ ಜಡ ಇತ್ತಿನಂಚಿತ್ತನ ಪಜೆನು ಆ ಪಜೆನು ಒಂಜಿ ಏರ್ಲಾದಿತೊನುಜೆರು ಕಡೆ
ಅಪಗ ಆರು ಜಲೈಕ್ಯ ಆಪನಂಚ ಆ ಕಡೆಗೆ ಆ ಪಜೆನೆ ಉರ್ಮಿ ಕಟ್ಟೆದಾಡೆ ಬತ್ತದ ಅಲ್ಪ ಒಂಜಿ ಗೋಳಿದ ಮರತ ಬೀನೇನೆ ರಡ್ಡು ಬೀನೇನೆ ಇಂಚ ಒಂಜಿ ಅಜಕೊಳುದ ಲೆಕ್ಕ ಮಲ್ತದೆ ಐಟ್ ಈ ಪಜೆನು ಪಾಡ್ದು ಉರ್ಮಿ ಸುದೆಟ್ಟು ಜಲಸ್ಥಾನಾಗಿ ಜತ್ತದೆ ಜಲಾದಿವಾಸ ಪೇರಿ ಅಂಚ ಕಾಯನು ಬುಡ್ದು ಮಾಯಗೆ ಸೇರ್ನ ಸತ್ಯದ ಅಪ್ಪೆ ಪಳ್ಳಿ ತೋಕ್ರು ಬಾಕುಡಿದಿನೇ ಬಾಕುಡೇರು ಬಿರ್ಮೇದ ಸಮಯ ಎಲ್ಲಿ ಎಕ್ಕೆರು ಎಂದು ನಂಬು ಬೇರೆ ಕಣ್ಣಿ ಉಳ್ಳಾಲ್ದಿ ಪಂಡ ಆರೆ ಒಂದು ಕಣ್ಣಿ ಉಳ್ಳಾದಿನ ಪಿರವು ಪುನಃ ಶಕ್ತಿ ಅರೆಗಲ ಸರ್ಪದ ವೃತ್ತನೇ ಆರಾಧನೆ ಅತ ಸರ್ಪಕೋಲ ಕೊಡೆಂಚೀರ್ಡ್ ಆರಂಭ ಮಲ್ತಿನ್ನೆ ಆರು ಅಂದೆ ಅತ್ತೆ ಸರ್ಪಕೋಲ ಆರಂಭ ಸುರುಕ ಆರಂಭ ಮಲ್ತೆ ಕೊಡೆಂಚೀರ್ಡ್ ಆರಂಭ ಮಲ್ತಿನ್ನೆ ಮಲ್ತದ 14 ಜಾಗೆಗಾದ ಕಟ್ಟ ಕಡೆಕ್ಕೆ ಮೂಲು ಜಲೈಕ್ಯ ಉರ್ಮಿ ಕಟ್ಟೆಡೆ ಊರ್ಮಿ ಕಟ್ಟೆಡೆ ಊರ್ಮಿ ಕಟ್ಟೆ ಬೊಕ ಊರ್ಮಿ ಸುದೆ ಅವು ಕುಂಬಳೆ ಬಂಬ್ರಾಣ ಪ್ರದೇಶ ಬರ್ಕೊಂಡು ಅತೆ ಬುಕ್ಕುಡುಂಡ ಐತ ಬಗ್ಗೆ ಇದ್ದಲ್ಲ ಕಟ್ಟಿನೇ ಮಾಡು ಕಣ್ಣಿ ಉಳ್ಳಾಲ್ದಿ ನೇಮ ಮೂಜಿ ಸುತ್ತು ಬಲಿಯಾದು ಕುರ್ದಿ ಎರಡು ನಿಜ ಮೀಪುಣ ಒಂಜಿ ಇದುಂಟು ಸನ್ನಿವೇಶ ಉಂಟು ಯಾನು నేను దాయి ఒత్తుదಕ್ಕೆ ಏನಂದಲ್ಲೇ ಬಂಡ ಆರ್ಲ ಸರ್ಪ ಆಪುನ ನೀರಿಗೆ ಅಂಚದಾಲ ಸರ್ಪ ಆಪುಜರ್ ಆರ್ ಕಣ್ಣಿ ಉಳ್ಳಾಲ್ದಿ ಅಂದ ಕಣ್ಣಿ ಉಳ್ಳಾಲ್ದಿ ಯಕ್ಷಿ ಅರಂತರಿಗೆ ನಾಗ ಯಕ್ಷಿ ಅಭಿ ಅಂದಾಯ ಬಂಡ ನಿಗುಲು ಯಕ್ಷಿ ಆಗಿ ನಾವೇನು ಪಾತೆರ ಕೇನೆಟ್ಟೆ ಐಕ ನಾಗನ ಸ್ವರೂಪ ಉಂಟು ಅರ್ಥ ಅಂಚ ಓಲ್ಲ ಈ ಸಂದಿಡು ಆರು ನೆಕ್ ಉರ್ಮಿ ತುದೆಕ್ ಬೋದು ಆರು ಸರ್ಪ ಸ್ವರೂಪದೇ ತೊಂಡು ಬೇರ ಅತ್ತಂಡ ಕೂಡ ಪಾತಾಳುಗಾರನ ಮೂಲೋಗ ಪೋಪೇರ ಒಲ್ತು ಬತ್ತಿರಿಂದ ನಂಗೆ ಗೊತ್ತುಚ್ಚಿ ನಿಜ್ಜಿ ಆರು ಬತ್ತಿನ ಈರಿಗೆ ಹಾಕಲ್ನ ರಡ್ಡು ಪುದರ್ ಬರ್ಕೊಂಡು ಅಪಂಡ ವಂಶೋರ್ದು ಬತ್ತಿನ ಉಂಡು ಒಲ್ತು ಬತ್ತಿರು ದೇಯ್ಯರು ವಂಶೋರ್ದು ಬತ್ತಿರು ಬಂದ್ಪೇರು ಆರು ಪಾತಾಳದ ಸರ್ಪಲೋಕರದೆ ಬತ್ತುನಾರ ಸರ್ಪುಳಿನ ಆರಾಧನೆ ಮಲ್ಪುನಾರ ಕಟ್ಟಗಳಿಗೆ ಸರ್ಪೋಗೆ ಲೋಕಗೆ ಸೇರಿ ಈ ಬಗೆಟ್ಟು ಕೊಡೊಂಜಾತಿ ಇಲ್ಲ ನೆತ್ತ ಬಗ್ಗೆ ತೀರಿಡ ಯಾಕೆಂಡ ಯಾನ್ ಬಂದ್ಪೇನೆ ಕಣ್ಣಿ ಉಳ್ಳಾಲ್ತಿನೇ ಇತ್ತೆ ಪ್ರಸ್ತುತ ನಾಗಯಕ್ಷಿ ನಾಗಲಕ್ಕೇಸಿರಿ ಇಂಚಿನ ಹೊರಟು ಪುರ ಆರಾಧನೆ ಮಲ್ತೊಂದುಳ್ಳೆರಿ ಪಣಪನವೇನು ಯಾನ ಬೇತೆ ಬೇತೆ ರೀತಿ ಕೇನ್ ನೆಟ್ಟೋಸ್ಕರ ಯಾನಿರಡ ಪ್ರಶ್ನೆ ಪಾಡ್ನು ದಯಕಂಡ ತೆರಿಯಂದಿನವೇ ನಮ್ಮ ಪನೆರವಲ್ಲ ಅವು ತೆರಿದು ವಾಸ್ತವತೆಗೆ ಬೊಳ್ಪು ಬರಡು ಭಾರಿ ಖುಷಿಯಾನ ದಯಕೆಂಡ ಇನಿ ಸಾರ್ಥಕಾಂಡ ನಮ್ಮ ದೈವದ ಕಲಾ ಕಾರ್ಯಕ್ರಮ ದಯಕೆಂಡ ಪ್ರತಿ ಒಂಜಿ ದಿನ ಪ್ರತಿ ಒಂಜಿ ಸಮುದಾಯದ ಲೆಪುಡಾದು ಆ ಸಮುದಾಯದ ಪಿರ್ಮೆನ ತೆರಿಪವನ ವಿಶೇಷತೆ ಹೊರತಾದು ಬೇತೆ ದಾಲ ನಮಕ್ ಐತ ಒಂಜಿ ಅಕ್ಲೆಗೆ ಬೇನೆ ಮಲ್ಪುನ ಇಂಚಿತ್ತಿನ ಕ್ರಮನ ಮಡಚ್ಚಿ ದಯಕೆಂಡ ಪ್ರತಿ ಒಂಜಿ ಸಮುದಾಯಗುಲ ಐತವೇ ಆಯಿನಂಚಿತ್ತಿನ ಮಹತ್ತಿಕೆಂಡು ಇನೇ ಬೈಲಬಾಕುಡ ಸಮುದಾಯರು ತುಳು ನಾಡು ಭೂಮಿನ ಗರ್ತದು ಪಂಡ ನಾಯರು ಪಾರ್ದು ಬೆನ್ನಿಗೆ ಬೆರಿ ಕೊಡ್ತೀನಿ ಅಕಲು ಅತೆ ಆರಾಧನೆಗೆ ತನು ಕೊಡ್ತೇನೆ ಇತ್ತಲ್ಲ ಈ ಒಂದು ನಾಗಾರಾಧನೆ ದೈವಾರಾಧನೆ ಬಕ್ಕ ಒಂದು ಮಾತು ಅತ್ತಂದೆ ಪೂಕರೆ ಪಾಡುನ ಮಂಜ ಕರಿಪುನ ಒಂದು ಮಾತ ಬಾಕುಡ ಸಮುದಾಯ ತುಂಬುದೇ ಆ ಕಾಸರಗೋಡು ಜಿಲ್ಲೆ ಅವಿಭಜಿತ ಕಾಸರಗೋಡು ಜಿಲ್ಲೆಡೆ ಒಂದು ಮಾತ ಬಾಕುಡರೇ ಮಂತೊಂದಿತ್ತೀನಿ ಇತ್ತೆಲ್ಲ ಅವು ಇತ್ತೆಲ್ಲ ಮಂತೊಂದು ಪುನಃ ಬಾಕುಡರೆ ಪೂಕರೆ ನಾಗನ ಕಲ್ಲು ಒಂತೆ ಪೊರ್ತು ಒಂತೆ ಒಂದೇ ಪ್ರಶ್ನೆ ದುಂಬುಕೊನೊಂದಲ್ಲ ಇತ್ತೆ ನಾಗಗ ತನು ಐಪುನಂಚಿತ್ತನ ಪ್ರಕ್ರಿಯೆ ಅವು ನಿಕುಲು ಆ ರೀತಿ ಮಾಹಿತಿ ಹಿರಿಯರ್ ನಕಲು ನಾಲ್ ಹಕ್ಕದ ಹಿರಿಯ ಕಲ್ನೆಟ್ ಎಕಡೆ ಪಣಲಕ್ಕನ ಯಾನು ಒಂದು ಯಜಮಾನಿ ದುಪ್ಪೆ ಒಂದು ನಾಲ್ ಹಕ್ಕಡ ಒಂದು ಯಜಮಾನಿ ಮುಖ್ಯ ಕಾರಣ ಮೇನ್ ಕಾರಣ ಇವನ್ನಾಗ ಆ ದೈವದ ಖಾತ್ರಿ ಕೊಂಚ ಉಳ್ಳಾಲ್ತಿಗೆ ಕೆಲವು ಪಾತ್ರೆಯಿಂದ ಉಪ್ಪು ಕೆಲಗಡೆ ಮೈಸಂದಾಯ ಕೊಂಚ ಪಾತ್ರೆಯಿಂದ ಅಥವಾ ಮೈಸಂದಾಯ ಪ್ರಶ್ನೆ ಮೈಸಂದಾಯ ನಿಖಲ್ನ ಕುಲದೈವನ ಅತ್ತ ಮೈಸಂದಾಯ ಬಕ್ಕ ಪಿಲ್ಚಾಮುಂಡಿ ಪರಿವಾರ ದೈವ ಒಂದು ನಮ್ಮ ಒಟ್ಟಿಗೆ ತುಂಬ ಇತ್ತಿನವು ಕೋಮಾರ ಚಾಮುಂಡಿ ಬಕ್ಕ ಮತ್ತ ಅವಕ್ಕ ಸೇರ್ನಾಕ್ಲ ಅಂಚಾದ ಕುಲದೈವ ಅಂದತ್ತು ನಮಕ್ ಕುಲದೈವ ನೆಕ್ಕಿಯಾನಿರಿಗೆ ಅಧ್ಯಯನ ಎಲ್ಲಿ ಸಾಧಿ ಕೊರಪೆ ಯಾಕೆಂಡ ಭೂಮಿನ ದಪ್ಪುಡಂಡ ಮೈಷೆ ಬೋಡೆತ್ತ ಪಂಡ ಎರುಬೋರಿ ಬೋಡತ್ತೆ ನಂದಿಗೋಣೆಲ ಮೈಸಂದಾಯಲ ಪಣಪನವು ನಂದಿಗೋಣೆ ಮೈಸಂದಾಯ ಪಂಡ ಏರು ಒಕ್ಕ ಬೋರಿದ ಸಂಕೇತ ಬೆನ್ನಿ ಮೂಲ ಆಯ್ನೆಟ್ಟ ಆತರ ನಿಕ್ಲೆಗ ಅಪ್ಪೇನೆ ದೇವರಿಗೆ ಸರಿ ಸಮಾನನೆ ದಯಪಂಡ ನಮಕ್ ಭೂಮಿ ಉಡೆತ್ತದ ನಂಗೆ ನುಪ್ಪು ಕೊರ್ರೆ ಕಾರಣ ಅವ್ಯತ್ತೆ ಅಂಚದ ಆ ರೀತಿ ದೆತೋನೆಲ್ಲ ಸಾಧ್ಯತೆ ಉಂಡು ಮೈಸಂದಾಯ ಎಲ್ಲ ಮೈಸಂದಾಯ ಆರಾಧನೆ ಮಾತಾ ದೈವಸ್ಥಾನದ ಆರಾಧನೆ ಮೈಸಂದಾಯ ಕೋಮರಾಯ ಅನ್ನಪ್ಪ ಪಂಜು ಅವು ಮೂಜಿ ದೈವಲೇನೆ ನಿಕ್ಲೆಗು ಏತೆ ಕೋಮರಾಯ ಚಾಮುಂಡಿ ಮೈಸಂದಾಯ ನನಂಜು ಬಕ್ಕೊಂಜಿ ಇತ್ತುಂಡಲ
ನಿಕ್ಲೆಗ್ ಕುಲಕ್ಕು ಬಂಗಾರ ಸಿರಿಕ ಸಿಂಗಾರ ಆಯ್ನಂಚಿತ್ತನ ಶಕ್ತಿ ಏರಿಕೆಂಡ ಅಣ್ಣಪ್ಪ ಪಂಜಿಲಿ ಆಯೇ ಬುರ್ದು ಕೊರಣ ಮಾತ್ರ ನಿಕ್ಲೆ ಪಾತ್ರೆ ಯಾರೆ ಇಪ್ಪು ನಾವು ಅತೆ ಕುಲದೇವ ನಿಖಲ್ನ ಕುಲತ ಅಪ್ಪೆ ಬೈಲ ಉಳ್ಳಾಲ್ತಿ ನಾಗೆ ಬೇರೆ ಮೇರೆ ಅಕಲ್ಪುರ ದೇವರನ್ನ ಅಂದ್ಲ ನಿಕ್ಲೆ ಕುಲ ಜನ್ಮದ ಶಕ್ತಿ ಏರಿಕೆಂಡ ನಿಕ್ಲೆ ಕುಲಕು ದೈವ ಮಾತ್ರೆಗಳಿತ್ತಿನಕ್ಲೆ ಅಣ್ಣಪ್ಪ ಪಂಜಿಲಿ ಅತೆ ಅಪ್ಪಗ ಇತ್ತೆ ಅಕೇರಿದ ದಾದ ಖಂಡಿತ ಮೈಸಂದಾಯನ ಬಗ್ಗೆ ಇಟ್ಟು ಪಂಡರೆ ಈ ನಾಗಗ ತನ್ವೈಪನ ಒಂದು ನಿಮಿಷ ಈ ದೇವಸ್ಥಾನದ ನೇಮ ಕರಿಪನಾಗ ಸುರೂಕು ಉಳ್ಳಾಲ್ತಿ ಆಪ ನೆಲ್ಲಿಯಕ್ಕೇರಿ ಆಯ್ತಾ ಒಟ್ಟಿಗೆ ಆಪಿನ ಮೈಸಂದಾಯ ಒಂದು ಒಟ್ಟಿಗೆ ಒಂಜೆ ಎಣ್ಣೆ ಕೊರಪಲ್ಲ ಒಂಜೆ ಅವು ಒಂಜೆ ಕಟ್ಟಿನೇ ಮಾಡಲ ಆಪುಂಡು ಇತ್ತೆ ನೆಲ್ಲಿಯಕ್ಕೇರಿ ಕಾಯಿ ಬಕ್ಕ ಮೈಸಂದಾಯ ಗಾವಡಿ ಇತ್ತೆ ನೆಲ್ಲಿಯಕ್ಕೇರಿ ಉಳ್ಳಾಲ್ತಿ ಈ ರಡ್ಡ ಪಲ್ಲಿ ತೋಕರು ಬಾಕುಡಿದಿ ಪಲ್ಲು ತೋಕರು ಬಾಕ ಅಲ್ಪ ನೇಲೆಕೆರೆ ಪಂಡ ಈ ಕರಿಯ ಸಂಕಪಾಲ ಬೊಲಿಯ ಸಂಕಪಾಲ ನಕಲ್ನ ಅಪ್ಪೆ ಕರಿಯ ಸಂಕಪಾಲ ಬೊಲಿಯ ಸಂಕಪಾಲನ ಅಪ್ಪೆ ದೆಯ್ಯಾರು ಈ ದೆಯ್ಯಾರುನೇ ನೇಲೆಕೆರೆ ಎಂದು ನಮ್ಮ ಅಪ್ಪಂಡ ದೆಯ್ಯಾರುಲ ದೇಯಿಲ ಮುಕುಲು ರಡ್ಡು ಜನ ಆದಿ ಅಪ್ಪಂಡ ಸರ್ ಕೊಡಂಚೀರದ ಕಂಡದ ಪುನಿ ದೆಯ್ಯಾರು ಬಂಡ ಅಪ್ಪೆ ಅಪ್ಪೆ ದೇಯಿ ಬಂಡ ಅಮ್ಮೆ ಅಂಚ ಆದಿಪ್ಪ ಅಕಲ ರಡ್ಡು ಸಂತಾನ ಆದಿಪ್ಪ ಅತ ಐತ ಬಗ್ಗೆ ಇರ್ ತೆರಿಯೋ ನಡಾಪ ದೇಯಿ ದೆಯ್ಯಾರು ವಂಶದಕಲು ಬಂಡ ಆ ರೀತಿ ಒಂಜಿ ತೆರಿಯೋ ನಡ ಮೆತ್ತ ಬಗ್ಗೆ ನಲ್ಲಾತೆ ತೆರಿಯೋ ಆಶೆ ದುಂಬುದ ದಿನ ಕುಡಂಜಿ ನಮ್ಮ ಈ ದೈವರಾಧನದ ಕಲ ಮಲ್ಪಗ ನಾಗಗ ತನುವೈಪ ನಲ್ಕ ಬಾಕಿದತ್ಲೇನೆ ಪಿಂಗಾರ ಗಲಸುವರೆ ತನುವೈಪರೆ ಪಂಡ ಪೇರು ಬೊಂಡ ಪಾಡುವರೆ ಅಂಚೆನೆ ನಿಕುಲು ತಂಬಿಲ ಬಳಸುವ ಒಂದು ಒಂದುವೇ ಕ್ರಮಟು ಬಳಸುವರೆ ಕಲ್ಲದ ಸ್ವರೂಪ ಎಂಚಿನ ಇತ್ತೆ ಜಿಡೆಬತ್ತಿನ ಕಲ್ಲ ಅತ್ತನ ದುಂಬುದ ಲೆಕ್ಕ ಪ್ರಾಕೃತಿಕವಾಗಿ ಮುರಕಲ್ಲದ ಕಲ್ಲ ಮೂಲತವಾದ ನಂಗೆ ಮುರಕಲ್ಲದ ಕಲ್ಲನ ನಮ್ಮ ತೂಪ ಐದೊಕ್ಕ ಪರಿವರ್ತನೆ ಆದ ನಮ್ಮ ಶಿಲಕಲ್ಲದ ಬತ್ತಂಡು ಇತ್ತೆ ಜಿಡೆಬತ್ತದ ಕಲ್ಲಲು ಬರ್ಕೊಂಡು ಐಟಿತ ಬೇತೆ ಬೇತೆ ಸ್ವರೂಪಲು ಬರ್ಕೊಂಡು ಇತ್ತೆ ನಿಖಲ್ ಅಂಚ ವ್ಯತ್ಯಾಸಲು ಮಾತ ಕಡೆ ಉಂಟು ಅಂತ ನಾಗಗು ನಿಖಲ್ನ ಬನಕುಲೆಡ್ ನಾಲು ಗುರುಕಾರಿರ್ನಕಲು ನಿಖಲು ಸೇರಿದ ಕೊಡಂಚಿರಡು ಇತ್ತಲ ಉದ್ಭವ ಆಯ್ನ ಕಲ್ಲೇ ಪೋನು ಆ ಭೂಮಿ ಅಲ್ಲಿ ಉದಿಪು ಅನ್ಪಿನಿ ಉದಿಪು ಆಯ್ನ ಅವಳು ಕೊಡಂಚಿಡು ಉದ್ಭವ ಆಯ್ನ ಕಲ್ಲಿಡ್ದಲ್ಲ ಜಿಡೆ ಉಂಡು ಅವು ಜಿಡೆ ಉಂಡು ಕೆತ್ತಿನ ಜಿಡೆ ತಾವು ಬತ್ತಿಲ ಕಾನೆ ತೋಜುಂಡು ಖಂಡಿತ ಒಂಜಿ ಸರ್ತಿ ಯಾನಲ ಬರ್ರೆ ಅವಕಾಶ ದೇವರು ತೂಕವೇನು ಸೊಲ್ಮೇಲು ಈನಿತ ಈ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮಗೂ ನಮಕ್ ಬಾರಿ ವಿಶೇಷವಾದ ಗಣೇಶಣ್ಣ ದೈವದ ಕೋಮರಾಯ ಚಾಮುಂಡಿನ ಪಾತ್ರಿಯಾದ ನಮ್ಮ ಈ ಕಾರ್ಯಕ್ರಮ ಬೈದರು ದುಂಬು ದಿನ ಖಾಲಿ ಕೋಮರಾಯ ಚಾಮುಂಡಿನ ಬಗೆಟ್ಟೆ ನಮ್ಮ ಒಂಜಿ ಕಾರ್ಯಕ್ರಮ ಮಲ್ಪೆರಂಡು ಲೆಪ್ಪಯ್ಯನೇರನ ಬತ್ತದ ಈ ಕಾರ್ಯಕ್ರಮ ಪೊರ್ಲು ಕೂಟಾಯರು ಎಡ್ಡೆಡ್ಡೆ ವಿಚಾರದ ಬಗ್ಗೆ ಪ್ರಶ್ನೆಗಳಿಗೆ ಸರಿಯಾದ ಉತ್ತರ ಕೊರಿಯರು ಇರೆಗೆ ನಮ್ಮ ಟಿವಿದ ಮಾತ ವೀಕ್ಷಕ ಬಂಧುಳವತ್ತಿರದು ಸೊಲ್ಮೆ ಸಂದೇಹ ಮಾಡ್ತಿಲ್ಲ ಸುರೇಶ್ ಅಣ್ಣ ಈರ್ನ ಬಗೆಟ ಮಸ್ತ್ ಅಭಿಮಾನಿಗಳು ಈರ್ನ ಭಾಷಣ ಬಾರಿ ವೈರಲ್ ಆದಿತ್ತಲ್ಲ ಈ ಬಗ್ಗೆ ಪಾತ್ಯರ ದಿನ ಸಾಧಾರಣ ದಾಲಜಿ ನಿಖಿಲ ಆಶೀರ್ವಾದ ಎಂಕ್ಲೆಗೆ ಈರೊಂಜಿ ಶಿಕ್ಷಕ ಆದಿತ್ತೊಂದು ಇನ್ನೇ ಭಾರಿ ಪೊರ್ಲುಡು ಈ ಸಮುದಾಯದ ಬಗ್ಗೆ ತೆರಿಪದಿನ ಯಾನ ಆತ ಮಾತ ಪಾತ್ಯರನಕ್ಕೇನು ಈರ್ನೇನು ಪೂರ ಅವೇನು ಕೇಳುತ್ತೆ ಅಂಚಾದಿ ನಿಖಿಲ್ನಟ್ಟಿಗಿತ್ತೆ ಪಾತ್ಯರಂಕ ಆಯ್ತ ಬಗೆಟ್ ತೆರಿದು ಪಾತ್ಯರೆ ಕೆಲವು ಪ್ರಶ್ನೆ ಮಲ್ತೈತೆ ಅವು ತೆರಿ ನೆಟ್ಟಿಂಗೆ ನಿಖಿಲ ಪ್ರಶ್ನೆ ಮಲ್ಪರೆ ಆಂಡು ಹೊರತಾದ ಎಲ್ಲ ಪುಟ್ಟುನಾಗೇನೆ ಕಲ್ತಂದು ಬರ್ಪುಜೇನು ಇರು ಭಾರಿ ಪೊರ್ಲುಡು ಈ ಬಗೆಟ್ ದಾಖಲೀಕರಣ ಮಲ್ತದ ಈ ಪೊರ್ಲ ಕಂಠದ ಈ ಕಾರ್ಯಕ್ರಮ ಬರ್ತದೆ ಮಾತೆರೆಗಳ ಸಂದೇಶ ಕೊರಿಯರೆ ವೀಕ್ಷಕ ಬಂದುಳೆ ಸುರೇಶ್ ಮಂಗಲ್ಪಾಡಿನವ ತೀರ್ದು ಯಾನಿಕಲ ಭಿನ್ನಪ್ಪ ಮಲ್ತೊಂದುಳ್ಳೆ ಇನೇ ತುಳುನಾಡದ ಬೈಲ ಬಾಕುಡೆರ್ನ ಮಾತ ಆರಾಧನೆ ಶಕ್ತಿಲ್ನ ಬಗೆಟ್ಟು ಬಾಕುಡ ಸಮುದಾಯದ ಬಗೆಟ್ಟು ಈ ಪೊರ್ಲ ಕಂಠದ ಸಿರಿಮುಡಿ ಪಣಪುನಂಚಿತ್ತನ ಪುಸ್ತಕಡು ಅಕ್ಷರದ ಒರಟು ಕನತ ಕುಲ್ಲಾದಿರು ಬಾರಿ ಪೊರ್ಲುದ ಕಾರ್ಯಕ್ರಮದ ನಿಕಲ್ ಮಾತೆಲ್ಲ ತೂವಡು ಪಣದ ವಿನಂತಿ ಮಲ್ತೊಂದುಳ್ಳೆ ಅಂಚನೆ ಎಂಕ್ಲ ಪ್ರೀತಿದ ಅಕ್ಕ ಸುಜಾತಕ್ಕ ಈರ್ಲ ಬಾರಿ ಪೊರ್ಲುಡು ಎಂಕ್ಲೆಗೆ ಸ್ಪಂದನ ಕೊರಿಯರು ಎಡ್ಡೆಡ್ಡೆ ವಿಚಾರ ಪ್ರಶ್ನೆಗಳಿಗೆ ಉತ್ತರ ಕೊರಿಯರು ಇರೆಗ್ಲ ಮಲ್ಲ ಸೊಲ್ಮೇಲಿನ ಸಂದೇಶ ಮಾಡ್ತೊಂದುಳ್ಳೆ ಮೂಜಿ ಜನಕಲ ಎಂಕ್ಲ ಇಡೀ ಕಾರ್ಯಕ್ರಮದ ಶೋಭೆನ ಹೆಚ್ಚಿಸೈನಕ್ಕೆ ನಲ್ಲ ದುಂಬುದ ದಿನದ ಕಾರ್ಯಕ್ರಮ ಬರಡು ಪಣಪನಂಚಿತ್ತನ ಓಲೆದೊಟ್ಟಿಗೆ ಇಡೀ ಎಂಕಲ್ನ ನಮ್ಮ ಟಿವಿದ ತಂಡದ ವತ್ತಿರದು ಮಲ್ಲ ಸೊಲ್ಮೇಲಿನ ಸಂದೇಶ ಮಾಡ್ತಾ ಅವೇ ಪ್ರಕಾರ ಈ ಬೈಲ ಬಾಕುಡು ಸಮುದಾಯ ಇಡ್ತಿರಂಜನ ನಾಗಾರಾಧನದ ಪೊರ್ಲು ನಾವಡು ಪೊಲಬು ನಾವಡು ಐತ ಕಲೆ ಆವಡು ಕಾರ್ಮಿಕ ಆವಡು ತಿರ್ಲುನು ಪೊರ್ಲುನು ಮಾತ 400 ಪಟ್ಟೆರೆ ಬೋಡಾದ ಅವಕಾಶ ಮಲ್ತುಕೊರ್ನಂಚಿನ ಗುರುಕುಲ ಏನ ಸರ್ ಇರೆಗ್ಲ ನಮ್ಮ ಚಾನೆಲ್ದ ಮಾತ ವೀಕ್ಷಕರ್ನಕ್ಲೆಗ್ಲ ಸಿಬ್ಬಂದಿ ವರ್ಗಗ್ಲ ನಿಖಲ್ನ ಪಾದ ಮುದೆಲ್ಗೆ ಅಡ್ಡ ಬುರ್ದು ಸೋಲೈತ ಸೊಲ್ಮೆ ಸಂದಾಯ್ತ ಮಲ್ತೊನ್ವೆ ಇಡೀ ಸಮುದಾಯದ ಪರವಾದ ನಿಖಲೆಗೆ ಸೊಲ್ಮೆಲು ವೀಕ್ಷಕ ಬಂಧುಗಳೇ ಬಾರಿ ವಿಶೇಷವಾದ ನಮ್ಮ ದೈವದಗಳ ಕಾರ್ಯಕ್ರಮ ಇನಿ ನಮ್ಮ ತುಯಿನಂಚಿತ್ತಿನ ಈ ಬಾಕುಡ ಸಮುದಾಯದ ಬಗ್ಗೆ ನಾಗಾರಾಧನದ ಬಗೆಟ್ಟು ವೈಶಿಷ್ಟ್ಯಪೂರ್ಣವಾಗಿ ನಂಚಿತ್ತನ ಕಥೆಕಲಿನ ಚರಿತ್ರೆಯನ್ನು ಪೂರ ತೆರೆಯೊಂಡ ದುಂಬುದ ದಿನೋಕ್ಲೆಡ್ಲ ನಮ್ಮ ಬಾರಿ ವಿಶೇಷವಾದ ಈ ಬಗೆಟ್ಟು
ನಮ್ಮ ಕುಡೋರ ಮೊಕಲಿನ ಲೆಪ್ಪುಡಾದ ಮೂಲಕ ಆರಾಧನೆದ ದೈವದ ಕಟ್ಟುಪಾಡು ಪುಟ್ಟು ಪುರಾಪದ ಬಗ್ಗೆ ತೆರೆಯೋನುಗ ಎಲ್ಲದ ದಿನ ಮಮ್ಮಾಯಿ ಅಪ್ಪೆನ ಆರಾಧನೆದ ಬಗೆಟ್ಟು ವಿಶೇಷವಾದ ಮಮ್ಮಾಯಿನ ಆರಾಧನೆ ಮಲ್ಪನ ಪೂಪೂಜನೆ ಕರಿಪನ ಚಿತ್ತಿನ ಒಂಜಿ ಹಿರಿಯ ವ್ಯಕ್ತಿನಿ ಚಾವಡಿಗೆ ಲೆಪ್ಪುಡ ಒಂದುಳ್ಳ ಆರು ಈ ಕಾರ್ಯಕ್ರಮಕ್ಕೂ ಬರ್ಪೇರಿ ನಿಖಲು ಮಾತಿರ್ಲಿ ಈ ಬಗೆಟ್ ನಿಖಲ್ನ ಸಂಶಯಗಳನ್ನು ಪೂರ ನಿರಶನ ಮಲ್ತೊಂಡು ನಿಖಲಿಗೆ ತೆರಿದಿತ್ತಿನವೇನು ತೆರಿಪವಡು ಪನ್ಪನ ಪಾತೆರೆ ಪಂಡೊಂದು ಎಲ್ಲಂಜಿದ ದಿನ ಸೋಮವಾರ ದಿನ ತಾನೇ ಮಠಮಾನ್ಯಲು ಬೊಕ್ಕ ದೈವಾರಾಧನೆ ಪನ್ಪನ ಬಗೆಟ್ ಗುರುಪುರ ವಜ್ರದೇಹಿ ಮಠದ ಪರಮ ಪೂಜ್ಯ ರಾಜಶೇಖರಾನಂದ ಸ್ವಾಮಿಲು ಈ ನಮ್ಮ ಚಾವಡಿಗೆ ಬರ್ಪೇರೆ ನಿಖಲು ಮಾತಿರ್ಲಿ ಕಾರ್ಯಕ್ರಮ ನಿರಂತರವಾದ ತೂವೊಂದಿಪ್ಪುಲೆ ಪಣದ ಪಂಡೊಂದು ಇನಿತ ದೈವದಗಳ ಕಾರ್ಯಕ್ರಮಗೂ ಏಪಲ ಪನ್ಪಿನ ಪಾತ್ರೆದೊಟ್ಟಿಗೆ ಮಾಸ್ಕ್ ಬಾಡ್ಲೆ ಸಾಮಾಜಿಕ ಅಂತರದಿಡ್ಡೊನ್ಲೆ ಅಂಚನೆ ಅನವಶ್ಯಕವಾದ ಪಿದೆ ತಿರುಗಡೆ ಬೊಕ್ಕೊಂಜಿ ನಿಖಲ್ಡೊಂಜಿ ಪ್ರಕಟಣೆ ಮಾತ ಈ ತುಳುನಾಡದ ಕಲಾವಿದರು ಪೂರ ಏರುಳ್ಳರ ನಿಖಲ್ನ ಅಕೌಂಟ್ಲೇನು ಪೂರ ಎಂಚಿನ ಅಕೌಂಟ್ಲನ ಅವೇನು ಆಧಾರ್ ಲಿಂಕ್ ಮಲ್ಪಲೆ ಆತು ಮಾತ್ರ ತಂದೆ ನಿಖಲು ಆ ಅಕೌಂಟನ್ನು ಚಾಲನೆ ದಿಡ್ಡೊನ್ಲೆ ದುಂಬದ ದಿನೊಕ್ಕಲಿಡ ಪಂಡ ಪ್ರಸ್ತುತ ಸರ್ಕಾರ ಘೋಷಣೆ ಮಲ್ತನಂಚೊತ್ತನ ಕಲಾವಿದರೆ ಕೊರಪನಂಚೊತ್ತನ ಸಂಭಾವನೆದ ಬಗೆಟ್ ಎಂಕುಲು ಅಕಾಡೆಮಿಲು ಮಾತ ಕೋಡದ ದಿನ ಚರ್ಚೆ ಮಲ್ತದ ಈ ಬಗೆಟ್ ವಾ ರೀತಿ ಎತ್ತವಲು ಪನ್ಪನ ಚರ್ಚೆ ಆತಂಡು ಐತ ಬಗೆಟ್ ನನ ಸರ್ಕ್ಯುಲರ್ ಬರಡು ಉದೇನು ಬರುಡ್ಡ ತುಂಬ ನಿಖಲಿಗೆ ಒಂಜಿ ಜಾಗೃತಿದ ವಿಷಯ ಪನ್ಪನೆ ನಿಖಲ್ನ ಅಕೌಂಟನ್ನು ಕರೆಕ್ಟ್ ದಿಡ್ಡೊನ್ಲೆ ಈ ಬಗೆಟ್ ಒಂಚ ಅದು ಎಚ್ಚರಿಕೆ ಕೊರ್ಲೆ ಆಧಾರ್ ಲಿಂಕ್ ಆದಿಪ್ಪಡು ಪಣಪನ ಪಾತೆರೆ ಪಂಡೊಂದು ಇನಿತ ದೈವದಗಳ ಕಾರ್ಯಕ್ರಮಗೂ ಮುಗಿತರದ ಚುಕ್ಕಿದಿ ಒಂದುಳ್ಳ ಮಾತೆರೆಗಳ ಸ್ವರ್ಮೆ